ನಮಸ್ಕಾರ. ಕಡಲಿಡು ಪುಟ್ಟೋಡು ಗಾಳಿ ಉಡಲಿಡು ಪುಟ್ಟೋಡು ಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಪಂಡನಲ್ಕ 10 ಮಂದ ಒಟ್ಟಾದ ಏಪನಮ ಎಡ್ಡೆ ಕಜ್ಜೋ ಬೆನ್ಪನ ಅವಳು ಎಡ್ಡೆಪ್ಪು ನೆಗತ್ತೆ ಬರ್ಪುಂಡು ಅವೇ ಹಾಳು ಕಜ್ಜಾಂಡೋ ಅವು ಹಾಳೆ ಅಂಚಾಯ ನಿರ್ದಾವರ 10 ಮಂದಿಗೆ ಬಾರಿ ವಿಶೇಷ ಬಾಯಿನಂಚೆತ್ತಿನ ಸ್ಥಾನಮಾನ ನಮ್ಮ ಪಿರಿಯಾಕಲು ಕೊಡ್ತೇವೆ. ಅಂಚಾಯ ನಿರ್ದಾವರ ನಮ್ಮ 10 ಕೂಡಿ ಕಲಟು ಮುತ್ತು ನೆಗಪೋಡ ತಂದೆ ಅವಳು 10 ಕೂಡಿ ಕಲ ಅವು ಕುತ್ತುಗಾಯರಬಲ್ಲಿ ಅಂಚಾಯ ನಡೆದಾವರ ಆ ನಡಿಟ್ಟು 10 ಕೂಡಿ ಕಲಟು ಮುತ್ತು ನೆಗಪೋಡೊಂದಂಡ ಐಕ್ ಭಯಬೋಡು ಅವಳು ಭಕ್ತಿ ಬೋಡು ಈ ಭಯಭಕ್ತಿ ಉಂಡಾವಡೊಂದಂಡ ದಾದ ಮಲ್ಪೋಡು ಅವ್ಯಕ್ತವಾಯಿನಂಚಿತ್ತಿನ ಒವೋ ಒಂಜಿ ಶಕ್ತಿ ನಮ್ಮನ್ನು ಕಾಪುಂಡು ದೊಂಬುಡು ಉನುಗಂದಿನ ನೀರಿಡು ಬೊದುಲಂದಿನ ಗಾಳಿಡು ರಾವಂದಿನ ಅಗ್ಗಿಡು ಕರಂಚಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಒವೋ ಒಂಜಿ ಶಕ್ತಿ ಉಂಡು. ಆ ಶಕ್ತಿ ನಮಕ್ ಭಯತೊಟ್ಟಿಗೆ ಭಕ್ತಿನುಂಡು ಮಲ್ತದು ಸಚ್ಚಾರಿತ್ರ್ಯದ ತಾದಿನ ತೋಜಪಾವಡು ಅಪ್ಪಂಡ ಅಂಚಿತ್ತಿನ ಶಕ್ತಿನ ನಮಕ್ ಮೈಯಾರಿಗೆ ಬರ್ಪೋಡು ಪಣಪನ ನಿಲೆಟ್ಟು ಅತ್ತಂಡ ನಂಗೆ ಮಾನಸಿಕವಾಯಿನ ದೈಹಿಕವಾಯಿನ ರಡ್ಡು ಒರುತ ಸೀಕಗೆ ಮರ್ದು ಮೂಲಿಗೆ ನಾಡು ಬತ್ತೋಡು ಪಣಪನ ನಿಲೆಟ್ಟು ನಮ್ಮ ಹಿರಿಯಾಕುಲು ಕಟದು ಕೂಡ ನಂಚೆತ್ತನ ಪೊರ್ಲ ಕಂಟದ ಕಲನೆ ದೈವದ ಕಲ ಕಾರ್ಯಕ್ರಮ ಬಂದುಳೆ ಅಂಚಿತ್ತಿನ ದೈವದ ಕಲಟ್ಟು ನಮ್ಮ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲಕ್ಕಿತ್ತೊಂದು ಆಯನಾಯನ ಆಚಾರ ಧರ್ಮಗೂ ಅನುಸಾರವಾದ ಆಯನಾಯನ ಶಕ್ತ್ಯಾನುಸಾರವಾದ ಆಯನಾಯನ ಭಕ್ತ್ಯಾನುಸಾರವಾದ ಆಯನಮ್ಮಿನಂಚಿತ್ತನ ಶಕ್ತಿಲಿನ ಆರಾಧನೆ ಮಲ್ತೊಂದು ಬತ್ತೆ ಬಂದುಳೆ ಬಾರಿ ವಿಶೇಷವಾದ ಇಂಚಿತ್ತಿನ ಆಯನ ಶ್ರದ್ಧೆಗೆ ಆಯನ ಭಕ್ತಿಗೆ ಆಯನ ನಿಯಮಗೂ ಆಯನ ನಿಷ್ಠೆಗೆ ಆ ಶಕ್ತಿ ಒವಾವಂಜಿ ರೀತಿಯ ಒಲಿದು ಬತ್ತಂಡು ಇನಿಕ್ಕಲ ತುಳುವ ನೆಲನ ಜಗತ್ತು ಕಣ್ಣರಲಿಸದು ತೂಪುನ ಸ್ಥಿತಿಯಾಂಡು ಈ ನೆಲತ ಶಕ್ತಿ ಇನಿಕ್ಕಲ ನಂಕು ಈ ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನಮ್ಮನ್ನು ಕಾಪುದಿದು ಕಾತೊಂದು ಬರ್ಪುಂಡು ಐಕ್ಯ ಬೋಡಾದು ದೈವದ ಕಲಟಿತ್ತಿನಂಚೆತ್ತಿನ ಜನಮಾನಿ ಮಂದೆಲಿನ ಪ್ರಾಜ್ಞರೆನು ಅಕ್ಲಿನ ಲೆತ್ತೊಂದು ಬರಡು ಆ ದೈವದ ಕೊಡಿಯಡಿತ್ತಿನ ದೈವದ ಕಲಟಿತ್ತಿನಂಚೆತ್ತಿನ ವಿಶೇಷತೆಲು ದಾದ ಒಂದೇನಂಜಾತು ತೆರಿಯೋನಡು ತೆರಿಯಂದಿನ ಅಕ್ಲಿಗೆ ಹೊಸ ಪೀಳಿಗೆಗೆ ಒಂದೇನ ಪಟ್ಟೋಡು ತನ್ಮುಖೇನ ತುಳುವನಾಡದ ದೈವಾರಾಧನೆಗೆ ಬುಳುಪು ಪರಡಾದು ಒಂದು ಅಜತಪ್ಪನ್ನೆಲಕ ತೂವಡು ಪಣಪನ ನಿಲೆಟ್ಟು ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಈ ದೈವದಗಲ ಕಾರ್ಯಕ್ರಮಗೂ ನಮ್ಮ ನಿಕ್ಲಿನ ಮಾತಿರೆಲ್ಲ ಮೋಕಿಡಿ ಎತ್ಕೊಳೋದಿಲ್ಲ ಬಂದುಳೆ ನೀ ಬಾರಿ ವಿಶೇಷವಾದ ಸತ್ಯ ಸಾರಮಾನಿ ಕಾನದ ಕಟ್ಟದೇರು ಮುಖಲ ಬಗಿಟ್ಟು ರಡಮೂಜಿ ಎಗ್ಗೆಡ್ ನಮ್ಮ ಪಾತ್ರೆಗತೆ ಮಲ್ತ ಆಂಡಲ ಒಂಜೊಂಜಿ ಮರ್ಗಿಲ್ಡು ಒಂಜೊಂಜಿ ಒರುಟು ಆ ಚಿತ್ತೊಳನ ಆರಾಧನೆ ಹಾಕೊಂಡು ಆ ಸತ್ಯ ಚಿತ್ತೊಳಗೆ ಸಂಬಂಧಪಟ್ಟದು ಬಾರಿ ವಿಶೇಷವಾದ ಒಂಜಿ ತುಳುನಾಡದ ಜನಪದ ನೃತ್ಯ ಪ್ರಕಾರ ದೆತ್ತೊಂದನಂಚಿತ್ತಿನ ಒಂಜಿ ನೃತ್ಯ ಪ್ರಕಾರ ಉಂಡು ಒಂದು ಪುರ ದಾದ ನೆತ್ತ ಬಗೆಟ್ ನಮ್ಮ ತೆರಿಯೋನುಗ ಕರಂಗೋಲು ಪಂಡದಾದ ಕರಂಗೋಲು ಏಪ ಉಂಡಾಯಿನಿ ಸತ್ಯ ಸಾರಮನಿ ಒಕ್ಕ ಕರಂಗೋಲು ನಲಿಕೆದ ಸಂಬಂಧದಾದ ಆತ ಮಾತ್ರ ತೊಂದೆ ಸತ್ಯ ಸಾರಮನಿ ಕ್ಷೇತ್ರ ಮುತ್ತೂರು ಮೂಲು ಮುತ್ತುದಲ್ಕ ನೆಗಪುನಂಚಿತ್ತಿನ ಆ ಕಾರಣಿಕದಾದ ಒಂದೇನು ಪೂರ ತೆರಿಯರಬೋಡದೆ ಪಾತ್ರೆಕತೆ ಮಲ್ಪೆರಬೋಡದೆ ಆ ಸತ್ಯ ಸಾರಮನಿ ಕ್ಷೇತ್ರ ಮುತ್ತೂರುದ ಗೌರವಾನ್ವಿತ ಒಂಜಿ ಹಿರಿಯರು ಅನುಭವಿ ಆತ ಮಾತ್ರ ತಂದೆ ಒಂಜಾತು ಸಂಘಟಕ್ಕೆ ಗೌರವಾನ್ವಿತ ಹರಿಯಪ್ಪ ಮುತ್ತೂರು ನಮ್ಮಟ್ಟಿಗಳೇ ಅರಣಿ ಲೇಸಿಗೆ ಅರ್ತಿಪಿಡ್ತಿದ್ದು ಮೊಕ್ಕಿಡಿ ಎತ್ಕೊಳೋದಲ್ಲ ಅಂಚನೆ ಒಂಜಿ ನಿರೂಪಕೆ ಕಲಾವಿದೆ ಇನಿ ಕಾನದ ಕಟದೇರ್ನ ಪಾತ್ರ ಮಲ್ತದ್ದು ಯಕ್ಷಗಾನಡು ಮೆನ್ಕಿನಾರು ಗೌರವಾನ್ವಿತ ರಾಜೀವ್ ಕಕ್ಕೆ ಬದವು ಆರ್ಲ ನಮ್ಮಟ್ಟಿಗಳೇ ಅರಣ್ಯ ಲೇಸಿಗೆ ಮೊಕ್ಕಿಡಿ ಎತ್ಕೊಳೋದಲ್ಲ ಅಂಚನೆ ಹಿರಿಯರು ಆ ಜಾತಿ ಜನಾಂಗಡು ಪುಟುದು ಸತ್ಯ ಸಾರಮನಿನ ಕಲಾಕಾರ್ಣಿಕನು ತಿರಿಯೊಂದು ಆ ಕಾರ್ಣಿಕದ ಸತ್ಯ ಸಾರಮನಿಕ್ಲೆಗೆ ಸಂಬಂಧ ಇತ್ತಿನಂಚೆತ್ತನ ಕರಂಗೋಲದ ಬಗೆಟ್ ವಿಶೇಷವಾದ ಜ್ಞಾನ ಇತ್ತಿನಂಚೆತ್ತನ ಗೌರವಾನ್ವಿತ ವೆಂಕಣ್ಣ ಕೊಯ್ಯೂರು ಆರ್ಲೋಲ್ಲರೆ ಇರೆಲ್ಲ ಈ ಲೇಸಿಗೆ ಮೊಕ್ಕಿಡಿ ಎತ್ಕೊಳೋದಲ್ಲ ಜೈ ಭೀಮ್ ಸೋಲಮೇಲು ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತ್ರೆಗತೆ ಮಲ್ಪೊಡು ಇನಿ ಸತ್ಯ ಸಾರಮನಿ ಬೊಕ್ಕೋ ಕರಂಗೋಲು ನಲಿಕೆದ ಸಂಬಂಧ ಆತ ಮಾತ್ರ ತಂದೆ ಸತ್ಯ ಸಾರಮನಿ ಕ್ಷೇತ್ರ ಮುತ್ತೂರುದ ಬರೀ ವಿಶೇಷತೆ ಬಗ್ಗೆ ನಮ್ಮ ಪಾತ್ರೆಗತೆ ಮಲ್ಪೊಲಗ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆನಪುದಿಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಫೇಸ್ಬುಕ್ಡು ಯೂಟ್ಯೂಬ್ಡು ನಿಖಲು ಒಂದೇನು ವೀಕ್ಷಣೆ ಮಲ್ಪಲೆ ಲೆಪ್ಪು ಕೊರ್ದು ಪಾತಿರ್ಲೆ ನಮ್ಮೊಟ್ಟಿಗೆ ಬಿನ್ನೆರುಲ್ಲೆರೆ ನಿಖಲ್ನ ಲೆಪ್ಪುಗೂ ಎಂಕುಲು ಕೆಬಿಯಾಪ ಆ ಮುಖೇನ ಐಕ ಬಡಾಪ ನಂಚಿತ್ತನ ಉತ್ತರ ಕೊರ್ಪ ನಂಚಿತ್ತನ ಪ್ರಯತ್ನ ಮಲ್ಪ ಹರಿಯಪ್ಪಣ್ಣ ಸತ್ಯ ಸಾರಮನೆ ಸಾರ ಮುಪ್ಪಣ್ಣೇರೆ ಒಂಜೊಂಜಿ ಶಬ್ದ ತುಲೆ ಏತು ಸೋಕುಂಡು ಕೇಂಡ ಸತ್ಯನೇ ಸುರು ಬರ್ಪನೆ ನೆಟ್ಟು ಸುಳ್ಳು ನಗೆ ಪರೆಚ್ ದಯಕೆಂಡ ತುಳುವೆರು ಸತ್ಯಾದಿಗೆರು
ಆ ಸತ್ಯನೇ ಗೆಂದ ಉಂಡು, ಸತ್ಯ ಮೆರೆಪ ಉಂಡು, ಸತ್ಯ ನಡಪ ಉಂಡು, ಸತ್ಯ ತೂಪುಂಡು, ಸತ್ಯ ಕಾಪುಂಡು ಅತೆ ಇಂಚಿತ್ತಿನ ಪಾತ್ರ ಕತೆ ಉಂಡು. ಅಪಗ ಈ ಸತ್ಯ ಬದಿನಾಜಿ ವಾಲಗಾಯಿ ನಂಚಿತ್ತಿನ ಮುತ್ತೂರದ ಮುತ್ತುದ ನೆಲೆ ಈ ನೆಲಟ್ಟು ಹರಿಯಪ್ಪಣ್ಣ ಈರೊಂಜಿ ಗುರುಕರ್ಮೆನ ವಹಿಸೊಂದರು ಬೊಕ ಇರು ಶಿಕ್ಷಕರೇ ಆದಿತ್ತರ ಇಜ್ಜತೆ ಐತ ಬಗೆಟ್ ಬಾರಿ ಸಮಾಜಗೂ ಆಕಲ್ನ ಲಗ್ನದ ಬಗೆಟ್ ಅತ್ತಂಡ ಕೂಡು ಕುಟುಂಬದ ಬಗೆಟ್ ಮಸ್ತ್ ತಿರುನಾರು ಪಣಪನಂಚಿತ್ತನ ಪಾತ್ರ ಕತೆ ಕೇಳಿದೆ. ಇತ್ತೆ ನಮ್ಮ ಸತ್ಯ ಸಾರಮನಿ ಕ್ಷೇತ್ರ ಮುತ್ತೂರದ ವಿಶೇಷತೆ ದಾದ ಸರ್ವೇರೆಗಳ ಜೈ ಭೀಮ್ ಸುಲ್ಮೇನ್ ಸಂದ ಒಂದು ಇನಿ ಕಡಲ ಬಾರಿ ಹಿಡಿದು ಘಟ್ಟದ ತೆರೆಮುಟ್ಟ ದೈವದ ಕಳ ಈ ಒಂಜಿ ಕಾರ್ಯಕ್ರಮಡು ದೈವ ಭಕ್ತಿರಾಯಣ ಚಿತ್ತನ ಕಾಣದ ಕಡದೇರ್ನ ಆರಾಧಿಕ ರಾಯಣ ಚಿತ್ತನ ಮಾತ ಎಂಕಲ್ನ ಮನ್ಸ ಸಮಾಜದ ಜನಕುಲೆಲ್ಲ ಈ ಪುರ್ತುಡು ಸೋಲೋಯ್ತು ಸೊಲ್ಮೆ ಸಂದ ಒಂದು ಮಾತ ತುಳುನಾಡದ ದೈವಾರಾಧನೆ ಮಲ್ಪನ ಚಿತ್ತನ ಪ್ರತಿ ಒಂಜಿ ಬಂಧುಲೆಲ್ಲ ಮೋಕೆಡು ಈ ಜಾಗಡು ಮನವರಿಕೆ ಮಲ್ತೊಂದು ಅಕ್ಲೆಗೆ ಇನಿ ನಮ್ಮ ಓಯೋ ಒಂಜಿ ಗೊಂದಲಗು ಪವಂದ ಇರು ಮುತ್ತೂರದ ಸತ್ಯಸಾರಮಣಿ ದೇವಸ್ಥಾನದ ವಿಶೇಷತೆ ದಾನಕ್ಕೆ ಅನ್ನಗ ಹರಿಯಬಣ್ಣ ಏನ ಪಾತ್ರ ದಡ್ಡ ಮಾತ ವೀಕ್ಷಕ ಬಂಧುಳೆ ಅತ್ತ ನಿಕಲ್ಲೆಲ್ಲ ಪಂಪನೆ ಮೂಲು ಬರಪುನಂಚಿತ್ತಿನ ಒವೇ ಶಬ್ದ ಇಪ್ಪಡೆ ಐಕ್ ಜವಾಬ್ದಾರಿ ಏರ್ಗೆಂಡ ಪಾತೆರೆಗತ್ತೆ ಮಲ್ಪನಕ್ಕಲು ಹೊರತಾದ ನಮ್ಮ ನಿರೂಪಕರಾದಿಪ್ಪು ಅತ್ತಂಡ ನಮ್ಮ ಟಿವಿ ಐಕ್ ಹೊಣೆಗಾರಿಕೆ ಆಪಜಿ ಖಂಡಿತ ಆತ ಮಾತ್ರ ತಂದ್ರೆ ದಾಯಗೆಂಡ ಮೂಲು ನಿಖಲ್ನ ಸತ್ಯನು ನಿಖಲು ಪ್ರಕಟ ಮಲ್ಪನು ಹೊರತಾದ ಬೇತೆದಾಲತ್ ಅಂಚಾದ ಆ ಸತ್ಯ ಸಾರಮಣಿ ಕಥೆತ ಚರಿತ್ರೆಗೊಂಜಿ ದುಂಬು ಪಜ್ಜದ ಮುತ್ತೂರು ಕ್ಷೇತ್ರದ ಬಗ್ಗೆ ತೇರಿಪವಡನ್ನು ಕೇಳ ಇನಿ ಮುತ್ತೂರುಡು ವಿಶೇಷ ದನಕ್ಕೆ ಅನ್ನಗ ಸತ್ಯಸಾರಮಣಿ ದೇವಸ್ಥಾನಡು ಮುತ್ತೂರುದ ವಿಶೇಷ ಕಾಣದ ಕಡದೇರನ್ನ ಅಪ್ಪೆ ಸತ್ಯದಪ್ಪ ಬಲ್ಲೇನು ಇನಿ ಅಲ್ಪ ಅರೆಲ್ಲ ಒಂಜಿ ಗುಡಿ ಮಾಡ ಮಲ್ಪೋಡು ಪನ್ಪುಣಂಚಿತ್ತಿನ ಸುರುತ್ತ ಮಲ್ಲ ಕಜ್ಜೆಂಕಲ್ನ ಮುತ್ತೂರದ ಇನ್ನು ಅಲ್ಪ ಅರೆಣ ನೆನಪುನು ಇನಿ ತುಳುನಾಡದ ರೆಡ್ಡು ಅಮರು ಬಲಿಲು ಕಾಣದ ಕಟ್ಟದಿರ್ನ ಈ ಕುಲಕ್ಕೂ ಕುಲದೈವಲಾದ ಒರಿತಿರ್ನಂಡ ಅಪ್ಪೆ ಬಂಜಿರ್ದು ರೆಡ್ಡು ಗರ್ಭದ ಕೊಡಿಕುಲಿ ಮನ್ನಡು ಬತ್ತೇರು ಅಪ್ಪಗಂದಂಡ ಅಪ್ಪೇನ ಆ ಜಾಗ ನೆನಪಲ್ಪಡು ಇಂಕಲ ಸುರುತ್ತ ಮಲ್ಲ ಉದ್ದೇಶ ಅದು ಬರ್ತದೆ ಅಲ್ಪ ಅರೆಗೆ ಬಾಡ ಪುನಃ ಗುಡಿ ಮಾಡೋನು ಮತ್ತೆ ತುಳುನಾಡು ಓಲ್ಲ ಬೊಲ್ಲೆ ಅಪ್ಪೆಗೆ ಸಾನ್ನಿಧ್ಯ ಪಣಪನ ವಿಚ್ಛತೆ ಓಲ್ಲ ಆ ಜಾಗಡೊಂಜಿ ಮುತ್ತೂಡು ಮಲ್ತಿನೊಂಜಿ ವಿಶೇಷ ಎರಡನೇ ವಿಶೇಷ ದಾನಕ್ಕೆ ಎನ್ನಾಗ ನೇಮದ ಎಂಕ್ಲು ನಮ್ಮ ನಿತ್ಯದ ಕರಿಪು ಕರ್ತೊಂದು ಸಂಕ್ರಮಣದ ಸೇವೆಯನ್ನು ಸಂದೈತ ಮಲ್ಪ ಒಂದು ಕಾಲದ ಕರಿಪುಗೆ ಬಣ್ಣಗ ನೇಮದ ಕರಿಪೆಂಚ ಅಂದು ತಿರಿಯೊಂದು ಬರ್ತನ್ನ ಮುಂಚಿ ಆ ಪಜ್ಜೆಗೆ ಪೋಣಗ ಇನಿ ಕಾಣದ ಕಟ್ಟದರ್ನ ಕರೆಕ್ಟ್ ಧರ್ಮದ ಅಲರೆ ಪಂಜಿರ್ಲಿಗೆ ನೇಮದ ಕಟ್ಟನ್ನು ನೇಮದ ರೂಪಡು ಕೋರುಡು ಒಂದು ಎಂಚ ಕೋರುಡು ನನಗ ಆ ಚಾಕಿರಿ ಮಲ್ಪನ ಚಿತ್ತನ ಸಮಾಜ ಎಂಚಿನ ಉಂಡ ಅವೇನು ಪರವ ಸಮಾಜವ್ರದ್ದು ನೇಮದ ಕಟ್ಟಿನ ಕಾಣತ್ತಿನ ಚಿತ್ತನ ವಿಶೇಷತೆ ಮುತ್ತೂರುಡು ಅಲೇರ ಪಂಜುರ್ಲಿಗೆ ಕಟ್ಟುನು ಪರವ ಸಮುದಾಯದ ಅಂತ ರೆಡ್ಲೆ ಮೂಜಿನತ್ತ ಆ ನೇಮದ ಕಟ್ಟಿನ ಇಂಚನೆ ಪೋಡು ಬಂದ್ಪು ಯಾಕೆಂಡ ಮೂಜಿನ ವಿಶೇಷತೆ ದಾನಿಕೆ ಎನ್ನಗ ಆ ನೇಮದ ಕಟ್ಟಿಡು ಬದಿಕಾರ ದಿರ್ಪುಣಂಚಿತ್ತನ ಕಜ್ಜೋನು ಮುತ್ತೂರು ಇತ್ತೆ ಐಗ ಅಲೇರ ಪಂಜುರ್ಲಿಗೆ ಬದಿಕಾರದ ಕಟ್ಟ ಬದಿಕಾರದ ಒಂಜಿ ಸುತ್ತು ಬಲಿಯಾದ ಮಲ್ಪುಣಂಚಿತ್ತನ ಈ ಬದಿಕಾರ ಮಲ್ತಂಡ ಬದಿಕಾರದ ತಾರ ಏನು ತಿಪ್ಪುಂಡು ವಜ್ರನ ಒಡೆತದ ಮಾಣಿಕ್ಯದ ಕಲ್ಲನ್ನು ದುಂಬು ನುಡಿಕಟ್ಟು ಗನಗೋಟಿ ಗುತ್ತುಗು ಕೊರ್ಪನೆ ಆ ಬದಿಕಾರದ ತಾರ ನಮ್ಮ ಅವಳು ಆ ರೀತಿ ಸಂದೈತ ಐಟಿತ್ತಿನ ಬದಿಕಾರದ ಸಂದಾಯ್ತವನು ಎಂಕಲ್ನ ಗುಡಿಗುತ್ತು ಕೊರ್ಪಣವು ಎತ್ತು ಚಾಕಿರಿ ಮಲ್ಪನಂಚಿತ್ತಿನ ಒರಿ ಗುರ್ಕಾರೆ ಏರುಳ್ಳೇರ ಅರೆಗೆ ಸಂದಾಯ್ತ ಮಲ್ತೊಂದಲ್ಲ ನಿಖಲ್ನ ಆ ಒಂಜಿ ಕೂಟದ ಉಳೈ ಆ ಕಲತ ಒಂಜಿ ಗುರ್ಕಾರಗವಿನ ಸಂದಾಯ್ತ ಮಲ್ತೊಂದುಳ್ಳರು ನಿಖಲ್ನ ಮುತ್ತೂರ ಕ್ಷೇತ್ರುಡು ನಿಖಲ್ನ ಸಮುದಾಯದ ಗುರುಕಾರೆ ಆಯಗವಿನ ಅರೆಗ ಸಂದಾಯ್ತ ಮಲ್ತೊಂದುಲ್ಲ ಸರ್ ಬೊಕ್ಕ ಇಂದು ಎಂಕಲ್ನ ಸಮಾಜಗತ್ತ ಎಂಕಲ್ನ ಸಮುದಾಯಕ್ಕೆ ಸಂಬಂಧಪಟ್ಟದ್ದು ಅತ್ತಂದ ಎಂಕಲ್ನ ಕೊಂಚ ಕೂಡು ಕಟ್ಟಿಗೆ ಆವಡನಂಜ ಕಜ್ಜತ್ತು ಒಂದು ಗ್ರಾಮದೈವಲಾದ ಗ್ರಾಮದಕ್ಲೆಗೆ ಒಂಜಿ ಉಚ್ಚಯ ಆವಡ ಪಂಪಂಚಿತ್ತನಿಕ ಮಲ್ಲ ಆಸೆ ಈ ರೀತಿ ಪೋನ್ ಬತ್ತಿನ ಆಯ್ತು ಬೊಕ್ಕ ಅವಳು ನಮ್ಮ ಖಾಲಿ ಧಾರ್ಮಿಕಗೆ ಸಂಬಂಧಪಟ್ಟೊಂದು ಪೋಯಿನ ಹೊತ್ತು
ಖಾಲಿ ಅವಳು ದೈವದ ನೇಮಕೋಲೋಲೆ ಅವಿನೇ ನಡಪುಣವತ್ತು ಐತೊಟ್ಟಿಗೆ ಎಂಕಲ್ನ ಜೋಕ್ಲೇನ మన ಸಮಾಜವನ್ನ ಇನ್ನು ಜಾಗೃತಿ ಮೂಡಿಸೋಣ ಚಿತ್ತನ ಮಲ್ಲ ಕಜ್ಜನ್ನು ಮಲ್ತೊಂದು ಆಕಲಿಗೆ ಸಮುದಾಯದ ಬಗ್ಗೆ ಜಾಗೃತಿ ಆಕಲಿಗೆ ಪ್ರಶಿಕ್ಷಣ ಕೊರ್ಪುನಂಚಿತ್ತನ ಕೆಲಸ ನಿಕುಲ ಆ ಕ್ಷೇತ್ರಡು ಮಲ್ಪರು ಧಾರ್ಮಿಕ ಕ್ಷೇತ್ರ ಖಾಲಿ ದೈವಾರಾಧನೆದ ಬಗ್ಗೆ ತೆರಿವುನತ್ತು ಅಕುಲು ಸಮಾಜೋಡು ಸರಿಯಾದ ಶಿಕ್ಷಣ ಕಲ್ಪೊಡು ಅಕುಲು ಅಕಲ್ನ ಕಾರ ಮಿತ್ತುಂತೊಡು ಸಮಾಜೋಡು ಒಂಜಿ ಸ್ಥಾನಮಾನ ಪಡೆಯೋಡು ಬಂದ್ಚಿತ್ತನ ಶಿಕ್ಷಣ ಇಕ್ಲು ಆ ಕೊಡಿಯೇಟಿ ಕೊರಂದಲ್ಲ ಇನಿ ಅಲ್ಪ ಎಂಕಲ್ನ ಜೋಕ್ಲೆಗ್ ಈ ಕೊರೋನಾ ಬರ್ಪಣಂಚಿತ್ತ ಒಂಜಿ ಗಂಡಾಂತರದ್ದು 2 ವರ್ಷೋಡು ಜೋಕಲ್ನ ವಿದ್ಯಾಭ್ಯಾಸಕ್ಕೆ ಬಾರಿ ಮಲ್ಲ ತೊಡಕುಪೂರ್ಣ నేను ದೇವಸ್ಥಾನ ಸಮಿತಿ ಮಲ್ಲ ಜವಾಬ್ದಾರಿನಿಗೆ ತಂದು ಅವು ಮಾತ ಆ ಜೋಕ್ಲೇನು ಒಂಜಿ ಟೀಚರ್ ಕಾರಣ ಹೊರೆ ಎಂಜನವನ್ನು ತಿಂಗಳದ ಅವೇನು ಸಮಿತಿ ಕೊರದು ದಿನತ್ತ ಆ ಜೋಕ್ಲೆಗ್ ಟ್ಯೂಷನ್ ಕ್ಲಾಸ್ ಮಲ್ಪಂಚಿತ್ತನ ಒಂದು ಸತ್ಯಸಾರಮಣಿ ದೇವಸ್ಥಾನದ ಮಲ್ಲಕ ಇದು ಖಾಲಿ ನಿಖಲ್ನ ಸಮುದಾಯದ ಮಾತ್ರನ ಮಾತ ಜೋಕ್ಲೆ ಲೆತ್ತು ರೆಡ್ನೆ ಪೋದು ಮೂಜಿನ ಬಣ್ಣಾಗ ಎಂಕ್ಲಿಗಲ್ಪ ಕರ್ನ 10ನೇ ವರ್ಷಗೂ ಮದಿಮೆದ ಕಜ್ಜನೊಂಜಿ ಮಲ್ಪೋಡು ಬನ್ಪುನ 1ನೇ ವರ್ಷದ ಪಿರೌಡು ಬತ್ತಿನಂಚಿನ ಆಲೋಚನೆ 10ನೇ ವರ್ಷದ ಕಜ್ಜೋಗು ನಮ್ಮ ದಾನೆ ತಾಯಿರವಡು ಬಂದು 1ನೇ ವರ್ಷದ ದುಮ್ಮುಡು ಆಲೋಚನೆ ಮಾಡ್ತಾನೆ ನಮ್ಮ ಸಮಿತಿ ದಶಮಾನ ಉತ್ಸವ ಇನಿ ಬೇತೆ ಬೇತೆ ರೀತಿ ಆಡಂಬರ ರೀತಿಡು 10ನೇ ವರ್ಷಕ್ಕೂ ದಶಮಾನ ಉತ್ಸವ ಮಲ್ಪುಗ ಬೊರ್ಚಾಂದಿನ ಖರ್ಚು ಮಲ್ತದ್ದು ಮನರಂಜನೆಗೆ ಬೋಡಾದು ನಾಟಕನ ನನೊಂಜ ಕುಡೊಂಜ ಮಾತ ಮಲ್ಪನಂಚಿತ್ತಿನ ವಿಚಾರಗಳು ಅವು ಏತೋ ನಮ್ಮ ತೂತ ಆ ಒಂದುಲ ಉಂಡು ಎಂಕ್ಲೈನ್ ಕೆಲವೊಂದು ಕಾರ್ಯಕ್ರಮಗಳು ಭಾಗವಹಿಸುವ ನಮ್ಮ ಸೇರೋದು ಮಲ್ತು ಅಂತ ಅಂಡ್ ಸತ್ಯಸಾರಮಣಿ ದೇವಸ್ಥಾನೋಡು ಅಲೊಂಚೂರು ತಿದ್ದುಪಡಿ ಮಲ್ಪಡಾಪಂಡು ನಮ್ಮ ಆಟದಾರಲ್ಲೇ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರ್ಚಾಪ್ತಿನತ್ತು ಕಾಸಿತ್ತಿನಗಳು ಮತ್ತೆ ಕಲಾವಿದರ ಗೊಂಜಿ ಬದುಕಾಪ ಸರ್ ಅಂಡ್ ಆ ಕ್ಷೇತ್ರಡು ಒಲ್ಪ ಎಂಚ ಅಂದ ಬಣ್ಪನ ಉಂಡು ಆಯ್ತಾ ಸುರುತ್ತ ಉದ್ದೇಶ 1ನೇ ವರ್ಷೋಡು 10ನೇ ವರ್ಷಕ್ಕೆ ದಾನೆ ಮಲ್ಪೋಡಕ್ಕೆ ಏನಾಗ 10 ಜೊತೆ ಮದುವೆ ಮಲ್ಪೋಡು ಸಾಮೂಹಿಕ ಮದ್ಮೆ ಸಾಮೂಹಿಕ ಮದ್ಮೆ ಎಂಕಲನೇ ಸಮುದಾಯದ ಆನುಪನ್ನ ಒಟ್ಟು ಪಾಡೋ ನೋಡು ಐಟ್ಲ ಮದಿಮೆ ಸಾಮೂಹಿಕ ಮದ್ಮೆ ಪಣ್ಣಾಗ ಮನಸ್ಸಿಡು ಬಾರಿ ಚೀಪ್ ಅನ್ಪಣಂಚಿತ್ತಿನ ಒಂಜಿ ಪದ ಉಂಡು ಇಂಕ ಗತಿ ಗೋತ್ರದ ಅಂತಿನ ಅಂಚಿತ್ತಿನ ಮದ್ಮೆ ಸಾಮೂಹಿಕ ಮದ್ಮೆ ಆಪಣ ಇಂಕ ದಾಲ ಬಂಗೊಂಡು ಅಂಚಿತ್ತಿನ ಜಾಗಡಿನ ಮಗಲೇಗ ಮದ್ಮೆ ಮಲ್ತೆ ಬನ್ಪಣ ಮನಸ್ಸಿಡು ಮಾನಸಿಕವಾದ ಒಂಜಿ ಕೀಲರಿನ ಬರಂದಿನ ಅಂಚಿತ್ತಿನ ಮದ್ಮೆ ಆಡ್ ಬನ್ಪಣ ಒಂಜಿ ಎಂಚ ಮಲ್ತ ಪಣ್ಣಾಗ ಅವಳು ಒವೇಕಲ ಕಡಿಮೆ ಮಲ್ತೆ 2 ಪವನ್ ಬಂಗಾರದಲ್ಲ ಒಂಜಿ ಕರಿ ಪಣ್ಣಾಗ 2 ಪವನ್ದ ಕರಿಮಾಣಿ ಬಂಗಾರದ ಕರಿಮಾಣಿ ಪಾಂಡು ಅಂದಿಟ್ಟು ಮದಿಮೆದ ಲೇಸಿಡು ಸುರುಕಾದು ಬತ್ತಿ ಬಿನ್ನೆರಿನ ದೊಂಪಲೆಪ್ಪು ಅಂಚಿದನ ಕಜ್ಜ ಮಾಕಿದ ಮದಿಮೇಲೆ ವಾಲಡು ಜ್ಯೂಸು ನನಂಜಿ ಕೊಡಂಜಿ ಬಾಜಲ್ ಕೊರ್ಪು ನಲ್ಪತ್ತ ಬದಲಿಗೆ ಬೆಲ್ಲ ನೀರು ಕೊರ್ಪು ಅಂಚಿದನ ಕಜ್ಜ ಚಪ್ಪರಗಳು ಮಾತ ದುಂಬದ ಮಡಲದ ಚಪ್ಪರನ್ನು ಪಾಡನಂಚಿತ್ತಿನ ಕಜ್ಜ ಒಣಸ್ತಲ್ಪ ಒಣಸಕ್ಕೆ ಬೋಡಪ್ಪನಂಚಿತ್ತಿನ ವ್ಯವಸ್ಥೆ ಅಡಿಗೆಗೆ ಸಂಬಂಧಪಟ್ಟ ಕೆಲ 90 ಆ ಅಡಿಗೆಡು ಒರಿ ಶ್ರೀಮಂತ ವರ್ಗ ಮದುವೆನ ಇಂಚ ದಿಪ್ಪುಂಡ ಅಂಚಿತ್ತಿನ ಒಣಸಲ್ ಅಲ್ಪ ಕೊರ್ದು ಎಡ್ಡೆ ರೀತಿಡು ಸಹಕಾರ ಮಲ್ದ ಮದಿಮೆದ ವನಸು ಬಂಜಾರ ಮದಿಮೆದ ವನಸು ಬಂಜಾರ ಬನ್ಪುನು ಇಂದುಲ ಒಂಜಿ ನಮ್ಮ ಆಲೋಚನೆ ಮಲ್ತಿನ ಚಿತ್ರ ಒಂಜಿ ಅವೇ 10 ಜನ ಪೊಣ್ಣು ಜೋಕಲೆಗೆ ಮಾಂಗಲ್ಯ ಭಾಗ್ಯ ನಿಕ್ಲೆಟ್ಟು 2 ಪವನ್ ಬಂಗಾರದ ಕರಿಮಾಣಿ ಪಾಡ್ದು ಈ ಮದಿಮೆದ ಪ್ರಕ್ರಿಯೆಯಲ್ಲಿ ಎಂಚಲಂತ ಮದ್ಯದ ಪ್ರಕ್ರಿಯೆಯಲ್ಲಿ ಪಣ್ಣಾಗ ಇಂಕ್ಲು ಊಲ ಒಂಜಿ ಎಂಕಲ್ನ ಹಿರಿಯಾಕಲು ಮಲ್ತೊಂಬತ್ತಿನ ಚಿತ್ರ ಮದ್ಯದ ಕಜ್ಜೋಲಿತ್ತು ಕೂಡುಗಟ್ಟು ಗೋರಿ ಗುರ್ಕಾರಿ ಕುಟುಂಬ ಗೋರಿ ಯಜಮಾನಿ ತಮ್ಮಲೇನ ದಿವೊಂದು ಅಲ್ಪ ಯಾನ್ಲ ಒಂಜೈತ ಪ್ರಧಾನ ಚಾಕಿರ್ದೆ ಆ ಒಂದು ಆ ಮದಿಮೆದ ಕಜ್ಜನು ಯಾನ ಬೊಕ್ಕ ಎನ್ನ ಒತ್ತು ಚಾಕಿರ್ದಕ್ಕಲು ಸೇರೊಂದು ಏನೇ ವಾಲಡ ಎಂಚಿನ ಸಾಂಪ್ರದಾಯಿಕ ಮದ್ಮೆಲು ಏನೇ ನನ್ನೊಂಜಿ ವರ್ಗೋನು ವಿರೋಧ ಮಲ್ಪನತ್ತು ಇನ್ನಿತ ಎಂಕಲ್ನ ಹೊಸ ಮೇಕೈಕ್ ಆಪನಂಚಿನ ಮದಿಮೆಲತ್ತು ಎಂಕಲ ದುಂಬದ ಹಿರಿಯಾಕಲ್ನ ಕಜ್ಜದ ಮದಿಮೆನು 10 ತಡಪೇಡು 10 ಸೇರಾರಿ 10 ತಾರಾಯಿ 10 ಕಲಸ ಚೊಮ್ಮಂತಿ ಒಂದು ಊರು ಪರ ಊರದಾಗಲಿ ಒಟ್ಟು ಪಾಡೊಂದು ಆನನ ಅಪ್ಪೆ ಅಮ್ಮೆ ತಮ್ಮಲ್ಲಿ ಅಡ್ಕಲೇನು ಅಕಲ್ನ ಗುರ್ಕಾರನ್ ಮಾತ ದಿಡ್ಡೊಂದು ಏನೇ ಆ ಮದಿಮೆದ ಕಜ್ಜನು ಯಾನು ಇತ್ತೊಂದು ಎನ್ನ ಕೈಟ್ ಎನ್ನ ಹೆಚ್ಚಿನ ಶಾಸ್ತ್ರ ಎಂಕಲ ಹಿರಿಯಾಕಲ್ನ ಭಾಷೆಡು ಬರ್ತೀನಿ ಎಂಚ ಜಾತಿ ಕೂಡು ಕಟ್ಟದ ಕಟ್ಟಕ್ರಮತ ಮದ್ಮೆ ಮಸಿರಿ ಎಂಚೊಂಡ ಅವು ದಾರ ಏರವನ ಕ್ರಮ ಅತೆ ಕಂಚಿಲೆಪ್ಪುನ ಕ್ರಮ ಅತೆ ಒಂದು ಈ ಕ್ರಮನೇನ ತೈಡ್ ಬೇತೆ ವ್ಯತ್ಯಾಸ ಉಂಡ
ಪಂಡ ದುಂಬದ ಮದಿಮೇಡಿ ಪಣ್ಣ ಸರಿ ಇತ್ತೆ ಕಂಚಿ ಏರವನ ಉಂಡು ಆನಾಗ ಪಣ್ಣಾಗ ರೆಡ್ ಕಂಚಿ ದೀಪಣ ಉಂಡು ಇತ್ತ ತನಕ ಎಂಡೆಂಕ್ಲಿಗೆ ನಮ್ಮ ಕಂಚಿ ದೀಪಣವನ್ನು ಕವರ್ ಕೊರ್ಪಣ ದುಂಬು 5 ರೂಪಾಯಿ ತಿಂದಲ್ಲ ಕಾಂತಾರೆ 8 ರೂಪಾಯಿ ಮುದಾರಿ 10 ರೂಪಾಯಿ ಬಣ್ಣದಲ್ಲಿ ಎತ್ತು ಬಂದ್ಪಣ ಕೊಡುವರಿ ಅಕ್ಷರ ಜ್ಞಾನ ಎತ್ತನೆ ఆయన ಬರೆದು ಎಂಟು ಮಲ್ತು ತಯಾರು ಮಲ್ತು ಅಂಚ ಐದು ಬೊಕ್ಕ ಇತ್ತೆ ಈ ಮದುವೆದಲ್ಲಿ ಕಂಚಿಲೆಪ್ಪನ ಕ್ರಮ ಮಲ್ಪೆರೆ ಆತಿ ಕವರ್ದ ವ್ಯವಸ್ಥೆ ಯಾಕಂಡ ಒಂಜಿ ಸಂಪ್ರದಾಯಗಳು ಒಂಜಿ ಮಲ್ಪೆರೆ ಹೆಜ್ಜೆಗಂಡ ಖಾಲಿ ರಡ್ಡು ಜನ ಗುರುಕಾರನಗಳು ಬಾಡ್ದ ಅವೆಲ್ಲ ಮಲ್ಪೊಡಿತ್ತಂದು ದುಮ್ಮದ ಕಜ್ಜೋಲೆಡು ಆಲೋಚನೆ ದುಮ್ಮದ ದಿನಕ್ಲೇಡು ಸಂಪ್ರದಾಯ ಮಲ್ಪನಾಗ ಒಂಜಿ ಕ್ರಮ ಕೊಂಚ ಶಾಸ್ತ್ರ ಮಲ್ಪನ ಅಂಚ ಐದು ಬೊಕ್ಕ ವಿಶೇಷತೆ దానికి ಎಂದಾಗ ನನಾತ್ ಇನಿ ಸತ್ಯಸಾರಮಣಿ ದೇವಸ್ಥಾನಗಳು ಅವು ನಮ್ಮ ಏತೋ ಐಟು ಮುತ್ತೂರುಡು ಈ ವಿಶೇಷ ದಾನಕ್ಕೆ ಎನ್ನಾಗ ಯಕ್ಷಗಾನದ ಸತ್ಯಸಾರಮಣಿ ಯಕ್ಷಗಾನ ಕಲಾಮಂಡಳಿ ಪನ್ಪುಣೊಂಜಿ ಯಕ್ಷಗಾನ ತಂಡವನ್ನು ಕಟ್ಟೊಂದು ಯಕ್ಷಗಾನ ತರಬೇತಿನ ಕೊರೊಂದು ಕಾಣದ ಕಟ್ಟದೇರು ನಾವು ಹೊರ ಪೆಂಚನ ಉಂಡ ಕಾರ್ಣಿಕದ ಕಾಣದ ಕಟ್ಟದೇರು ಪನ್ಪುಣಂಚಿನ ಪ್ರಸಂಗನು ತಯಾರು ಮಲ್ತದು ರಾಜೀವ್ ಕಕ್ಕೆ ಬದವು ಶ್ರೀನಿವಾಸ್ ಮಿಜಾರ್ ಇಂಚಿತ್ತಿನ ಎಂಕಲನ ಸಮುದಾಯದ ಕಲಾವಿದರೇನು ಅವು ಏತೋ ಒಟ್ಟುಪಾಡೊಂದು ಜನಕುಲಿಗೆ ಕಾಣದ ಕಟ್ಟದೇರು ನನ್ನ ಸಂದೇಶವನ್ನು ಯಕ್ಷಗಾನದ ಮುಖಾಂತರ ಮುತ್ತೋಡು ಕೊರ್ಪುಣಂಚಿತ್ತೇನ ಕಜ್ಜ ಬಾರಿ ಪೊರ್ಲುಡು ಅಂಚೇನೆ ನನ್ನ ಒಂಜಿ ಕೊಡವರಿ ಎಂಕಲ ಹಿರಿಯಾರು 150 ವರ್ಷದ ಪಿರೋಡು ಮುತ್ತೂರ ಬಸ್ಸೆ ಬಂದ್ಪುಣಾರವರಿ ಬಾರಿಮಲ್ಲ ಸಾಧಕ್ಕೆ ಬಾರಿಮಲ್ಲ ಹಿರಿಯಾರು ಮುತ್ತೂರ ಬಸಜ್ಜಿ ಎಂಕಲ್ನ ಕವರ್ದಾರೆ ಒಂಜಿ 150 ವರ್ಷದ ಇತಿಹಾಸలుండు ಅರೆನ ಮುತ್ತೂರ ಬಸ ಬಂದ್ಪುಣ ಪ್ರಸಂಗಗಳ ತಯಾರು ಮಲ್ತದ್ದು ಈ ಯಕ್ಷಗಾನ ಕಲಾಮಂಡಳಿ ಸತ್ಯಸಾರಮಣಿ ನಮ್ಮ ದೇವಸ್ಥಾನ ಎಂಜಿನ ಉಂಡ ಆರ್ನ ಜೀವಮಾನದ ಸಾಧನೆ ಗೋಡಿಯಾದ ಮುತ್ತೂರ ಬಸೆ ಮುತ್ತೂರ ಬಸಜ್ಜಿ ಅರೆಲ್ಲ ಬೋಡೈನಾತ್ ಬೆನ್ನು ಪಾದು ಆರ್ಲ ಗೋರಿ ವ್ಯಕ್ತಿ ತರದಿರ್ತು ಸಮಾಜೋಡು ಪೋಂದುಲ್ಲೇರು ಪನ್ಪುಣೇನು ಸೈಸೊಂಡ್ರೆ ತೀರಂದೆ ಅರೆನಾಯನ ಅಂಚಿತನ ಕೊಲೆ ಅವೇನ ಒಂಜಿ ಎಲ್ಲ ಕಥೆಯನ್ನು ಬರೆದು ಯಕ್ಷಗಾನದ ರೂಪಡು ನಮ್ಮ ಮುತ್ತೂರು ಸತ್ಯಸಾರಮಣಿ ದೇವಸ್ಥಾನ ಕೋರಿನ ಕೀರ್ತಿನಿಕಲ್ನ ಹರಿಯಪ್ಪಣ್ಣ ಬಾರಿ ಪೊರ್ಲುಡು ಇರವೇನ ಬುಡ್ಪ ಒಂದು ಪೋಯರೆ ಒಂಜಿ ಕರೆ ಕಾತೊಂದುಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೇಳ್ತಿರೋದು ಕತ್ತಲ್ ಸರ್ ನಮಸ್ತೆ ಯಾನು ಮಧ್ಯಪ್ರದೇಶದ ಬಾತಿರಂದು ಮಹಾಬಲ್ ಬಣ್ಣದು ಮಧ್ಯಪ್ರದೇಶದ ಮಹಾಬಲ್ ಬನ್ಲೆ ಸರ್ ಮಾತಾಡಿದಲ್ಲ ನಮ್ಮ ದೈವದೇವರನ್ನ ಪುರ ಪಟ್ಟೊಂದಿಲ್ಲ ನಿಗಲು ಎಂಕಲ್ನ ಸಾರಳ ಮುಗೇರ ಪಂಜುರ್ಲಿ ಅಜಿಲ ಮುಗಿರು ಬಾತಿಕೆರೆ ಮನೆ ಬತ್ತಿರು ಮುಗಲ್ ಕಾಲ್ ತಿಕ್ಕಿಜಿ ಅಂಚಾದ ಅಲ್ತಾಲ ಒಂಜಿ ಪುರ ಪೂನಿಕಲ್ ಪಡೆದುಕೊಳ್ಳುವುದು ಕೇಂದ್ರ ಸರ್ ಅನ್ನೇರೆ ಒಲ್ಪ ಬಂಡರೊಂದು ಸಾರಳ ಮುಗೇರ ಪಂಜುರ್ಲಿ ಅಜಿಲ ಮುಗೇರ ಅಲ್ಪದಲ್ಲ ಪುರ ಯಾನು ಬೈದೆ ತೆಡೆಗೆ ಅಂದ ಸರಿ ಅಲ್ತ ಲೆಪ್ಪು ಮಲ್ಪುಗ ಈರು ಎಂಕ ದಾದ ಮಲ್ಪುಲೆಕೆ ಎಂಡ ಏರಾನ್ಲ ಆ ಬಗೆಟ್ ಪಾತೆರಗತೆ ಮಲ್ಪುನಕ್ಲಿತ್ತಂಡ ಒಂಜಿ ಗಟ್ಟಿ ಬಾಚಿಕೆರೆ ದೇಜಪ್ಪೆರುಳ್ಳಿರಿ ಅಂದೆ ಧರ್ಮದೈವ ಕೊಡಮಂದಗಾರೆ ಕಟ್ಟುನು ಬೊಕ್ಕ ಪಂಜುರ್ಲಿಗ್ ಪುದರ್ ಮಾತು ಯಾವಪ್ಪ ದೇಜಪ್ಪ ಬಾಚಕೆರೆ ಯಾವ ಕೇನ್ ಗಾರಡ ಪಾತೆರಗ ಆತಿಕ್ಕೆನ ಮಾತೆರ ದಿಕ್ಲೇಕೋನಿ ಸರ್ ಹೌ ಖಂಡಿತ ಮಲ್ಪುಗ ಬುಕ್ಕ ಅಮ್ಮಡಿ ಅಡಿಗೆಲ್ಲ ಬೈದಾರ ಗೊತ್ತಿಜಿ ಅಮ್ಮಡಿ ಅಡಿಗೆ ಬೈದೆ ಎನ್ನ ತಮ್ಮಲ್ಲಿ ಅವ್ರು ಚಾಕರಿ ಮಾಡ್ತಾನೆ ನಮ್ಮ ಈ ಬಗೆಟ್ ಪಾತೆರೆ ಉಂಡ ಕೇಂದ್ರ ಉಂಡ ಬತ್ತಿನ ಭಿನ್ನಗಳ ಸೊಲ್ಮೇಲು ಅದಾದ ಕೇಂದ್ರಜಿ ಸರ್ ಅಂದ್ರೆ ಜಿಂಜಿ ಆಸೆ ಇತ್ತು ನಂಗೆ ಸೊಲ್ಮೇಲು ಇದೆ ಮಾಬಲಣ್ಣ ಸೊಲ್ಮೇಲು ತೂವೊಂದಿಪ್ಪಲೆ ನಮಸ್ಕಾರ ಯಾನು ಸೀದಾ ಈರ್ನಡೆ ಬರಂತಲ್ಲೇ ಬನ್ನಿ ಇತ್ತೆ ನಮಕ್ ತುಳುನಾಡು ಆಟಿಕಳಂಜೆ ಕಂಗೀಲು ಕರಂಗೋಲು ಬೇತೆ ಬೇತೆ ನೃತ್ಯ ಪ್ರಕಾರ ತುಪ್ಪ ಇತ್ತೆ ನಮಕ್ ಕರಂಗೋಲು ಪಣಪನಂಚಿತ್ತನೆ ನೃತ್ಯ ಪ್ರಕಾರ ಒಂದು ಉಂಡಾಯಿನಿಯಪ್ಪ ನೆತ್ತ ಕ್ರಮ ಎಂಚ ಮೂಲ ಸಂಪ್ರದಾಯಡು ಅವು ನಿಖಿಲ್ನ ಕುಲಜನ್ಮದಕ್ಕಲ್ನೇ ಒಂಜಿ ನೃತ್ಯನ ಅತ್ತಂಡ ಸಾರ್ವತ್ರಿಕವಾದ ಮಲ್ಪಡಾಯಿನ ನೃತ್ಯನ ಒಂದು ಉಂಡಾಯಿನಿ ಎಂಚ ಅದಾದ ಸರ್ ತೂಪುಣಂಚಿನ ಮಾತೆರೆಗೆ ನಕ್ಲಿ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಈ ಒಂಜಿ ಕಾಣದ ಕಟ್ಟದೇರ್ನ ನಮ್ಮ ಕರಂಗೋಳು ಹೊಂಡ್ಪಣವು ಒಲ್ಪಾಡ್ದು ಉಂಡಾಂಡ್ ಬಂಡನಂಡ ಕಾಣದ ಕಟ್ಟದೇರು ಕಾಯೋಣ ಬಿಡ್ದು ಮಾಯ ಸೇರ್ದು ಪಂಡ ಅಕ್ಲಿ ಮಣ್ಣದ ಶಕ್ತಿದ ಒಟ್ಟಿಗೂ ಸೇರ್ನ ಇರ್ದು ಬುಕ್ಕ ಒಂದು ಸುರಾಂಡ್ ದಾಯಿ ಸುರಾಂಡದ ಬಂಡದಂಡ ಅಕ್ಲಿ ತುಳುನಾಡಿಗೆ
ಬಿದೆನ ಬತ್ತ ಬತ್ತೇರು ಅತ್ಯಾರ ಬಿದೆನಿ ಈ ತುಳುನಾಡೇ ಇಜ್ಜಾದ ನಂಚಿನ ವಿಶೇಷವಾಗಿ ನಂಚಿನ ಅತ್ಯಾರ ಬಿದೆನು ಅತಿಕಾರಿ ಪಂಪನಂಚಿತ್ತ ಅವೇ ಅತಿಕಾರಿ ಬಿದೆ ಅವ ಅತ್ಯಾರ ತುಳುನಾಡದ ತುಳು ಭಾಷೆ ಅತ್ಯಾರ ಅತ್ಯಾರ ಬಿದೆನೆ ಅತಿಕಾರ ಬಣ್ಣ ಅವು ಇತ್ತೆ ಕನ್ನಡಗೂ ಬಣ್ಣಗ ಇನ್ನೊಂತೆ ಅತ್ಯಾರ ಐನೊಂತೆ ಅತ್ಯಾರ ಬಿದೆ ಅಪ್ಪ ಅದು ಅತಿಕಾರ ಅಂಡು ಎಂಗಿಲ್ನ ಯಾ ನಾವು ದಾಯ ಬಣ್ಪೆ ಬಂಡ ನಮ್ಮ ಕಣಂತೂರ್ದ ಆತ್ ಮಲರಾಯನ ನೆಟ್ಟು ಪನ್ಪುನೆ ಅತಿಗಾರೆ ಬಣ್ಪನಂಚಿತ್ತ ಬಿದೆ ಕದಿಕೆ ಪನ್ಪುನ ಪುಲ್ಲು ಅಂಚ ಪನ್ನೆ ನಿಖಲು ಅತ್ಯಾರ ಬಣ್ಪನಂಚಿತ್ತನ ಕುಡೊಂಜಿ ಶಬ್ದ ಉಂಡು ಇತ್ತೆ ಅತ್ಯಾರ ಬಿದೇನೆ ತುಳು ನಾಡದ ತುಳು ಭಾಷೆಡು ತುಳು ತಾಕಲ್ ಪನ್ಪೇದ ನಾವು ಅಂಚಿನ ಅತ್ಯಾರ ಬಿದೆ ಆ ಬಿದೇನಕ್ಲು ಪತ ಬತ್ತದು ಈ ತುಳುನಾಡು ಬೆನ್ನಿ ಬೆಂದದು ಎಂಕುಳ್ಳ ಒಂಜಿ ಬೆನ್ನಿ ಬೆಂದದ ಎಂಕುಲ ಸ್ವಾಭಿಮಾನದ ಬದುಕನ್ನು ಕಟ್ಟುನ ಒಂಜಿ ಕೆಲಸವನ್ನು ಅಕ್ಲು ಮಾಡ್ತಾರೆ ಖಂಡಿತ ಖಂಡಿತ ಅಕಲು ಮನ್ನದ ಪುರುಷರು ಮನ್ನದ ಪುರುಷರು ಭೂಮಿ ಅಪ್ಪೆ ಜೋಕುಲು ಅಂಚ ಅಕಲು 19 ಹೋಲ್ತು ಅಂಚಾನಗ ಮೂಳು ದಾಯ್ತಾನದ ಬಂಡ ಅಕಲ ಕಾಲ ಕರಿನ ಹಿಡಿದು ಬುಕ್ಕ ಎಂಕಲ ಜನಕುಲೆಗಳ ಇತರ ಜನಕುಲೆಗಳ ಆ ವಿಷಯನ ಮುಟ್ಟವನಂಚಿನ ಅಗತ್ಯತೆ ಇತ್ತು ಅಗತ್ಯತೆ ಇಪ್ಪನಾಗ ಎಂಕಲು ವಾ ರೀತಿ ವಿಷಯನ ಮುಟ್ಟಾವಳಿ ಇಂದು ಅಲ್ಪ ಉದಾಹರಣೆ ಎಂಕಲು ಅನ್ಪಣ ಈತ ನಮ್ಮ ಸುಗ್ಗಿದ ಪುಣ್ಣವೆ ಅಂತ ಬಂದಾಗ ಪೂರ ಸಮುದಾಯದಾಗಲಿ ಬೇತೆ ಬೇತೆ ರೀತಿಯ ಮನೋರಂಜನೆ ಉಂಟು ಐತೊಟ್ಟಿಗೆ ಅಕ್ಕಲಂಚಿನ ದೈವ ಶಕ್ತಿಯ ಅಕ್ಕಲಂಬುಡಂಚಿನ ಶಕ್ತಿ ದೈವಳದ ಉದಾಹರಣೆ ಎಂಚನ ಒಂಜಿ ನಾಲಿಲ್ಲಡೆ ಪೋಪುಣಂಚಿನ ವ್ಯವಸ್ಥೆಯಲ್ಲಿ ಉಂಟು ಐತ ಮೂಲ ಈ ವಿಚಾರ ಉಂಟು ಜನಕುಲಿಗೆ ಮುಟ್ಟಾಡು ಕಾಣದ ಕಟ್ಟದೇರು ಅತಿಗಾರಿ ಬಣ್ಪನಂಚಿತ್ತನ ಬಿದೇನ ಕಂತನಂಚಿತ್ತನ ಸಾರಿ ಅತ್ಯಾರ ಬಣ್ಪನಂಚಿತ್ತನ ವಾಡಿಕೆ ಅತ್ಯಾರ ಬಣ್ಪನಂಚಿತ್ತನ ಬಿದೇನ 19 ಪೊರ್ಲಪುರಾಪುನು ಜನಕ್ಕಲೆಗೆತ್ತಾವಡು ರಂಗ ಪ್ರಕ್ರಿಯೆದ ಹೊರಟ ಮೂಡ್ದು ಬರ್ತದೆ ಅಂಚ ಮೂಡ್ದು ಬಂದಾಗ ಮೂಲ ಅಕ್ಕಲು ಮಲ್ತನಂಚ ಕೇವಲ ಅತ್ಯಾರ ಬಿದೇನ ಗುಣತ್ತದ ಮೂಲ ಬಿತ್ತನ ಮಾತ್ರ ಅತ್ತು ಕಾರಿನ ಕಬಿಲನ ಅಕ್ಲು ಜೋಡಿ ಮಲ್ತೇರು ಕಾರಿಲ ಕಬಿಲಲ್ಲ ರಡ್ಡು ಬೋರ್ಲೇನ ಅಕ್ಲು ಜೋಡಿ ಮಲ್ತದು ಸುರೂಟ ಆಡತ್ತನ ಅಕ್ಲು ನಿತ್ತಂದ ಕಾಣದ ಕಟ್ಟದೆ ಒಂಜಿ ಅದೇ ಬೊಕ್ಕ ಕಾರಿ ಕಬುಳಿ ಬಂಡ ಪೆತ್ತತ ಕಬಿಲೆ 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 ಬಂತು ಕಪ್ಪು ಮಂಗಳೆ ಕಾರಿ ಕಬಿಲೆ ನಮ್ಮ ಅಂಚಿ ಹಳ್ಳಿಗೆ ಬೋಣಾಗ ಅರ್ಥ ಹಾಕೊಂಡು ಕಾರಿ ಕಬಿಲೆ ಐಟ್ಲ ವಿಶೇಷತೆ ಐತ ಮುಂಡೋಡು ಕೊಡ್ಯೆ ಬೀಲೋಡು ಬುಲೈ ನಾಲ್ಕಾರು ಮಂಗಲೆ ಈ ರೀತಿ ಆ ಪೊರ್ಲ ಕಟ್ಟಿ ಇತ್ತು ನಂಚಿನ ರಡ್ಡು ಬೋರ್ಲಿನ ಸುಬ್ರಹ್ಮಣ್ಯೋಡು ಅಲ್ಲಿ ಕುಲ್ಕುಂದೋಡು ಕೈಕಂಜಿ ಜಾತ್ರೆ ಜಾನುವಾರು ಜಾತ್ರೆ ಆಪಣಲ್ಲಿ ಹೋತು ಜೋಡಿ ಮಲ್ತೇರು ಆ ಜೋಡಿನ ಮಲ್ಪನಾಗ ಅಲ್ಪ ಏರ್ ಘಟ್ಟದಕ್ಕಿ ಬೇರೆ ಮಲ್ಪಣಂಚಿನ ಸಂದರ್ಭಡು ನಿಕ್ಲೆಗೆ ಈ ತಾಕತ್ತುಂಡ ನಿಕ್ಲೆ ಉಂದೇನು ಪೂರ ದೆಪ್ಪಾರುಂಡ ಮುಕ್ಲೇನಂತೆ ಸುಮಾರು ಮಲ್ಪೇರು ನಿಕ್ಲೆಗೆ ಅವು ಸಾಧ್ಯ ಇಜ್ಜಿಂದು ನಿಕ್ಲೆ ಅವು ಬಡ್ಚಿ ನಿಕ್ಲೆ ತೀರ ಅಂದ ಅಪ್ಪಗ ಮಕ್ಕಳು ದಾಯ್ತ ಮಲ್ಪೇರಂಡೆ ನಿಕ್ಲೆಗೆ ಅವು ಬಡ್ಚಿ ನಿಕ್ಲು ಮಾರು ನಕ್ಲೆ ಎತ್ತ ನಿಕ್ಲ ಪಣ್ಣವೇ ಎತ್ತು ಪನ್ಲಿ ನಿಕ್ಲ ಪಣ್ಣ ಉಂಡು ಎಂಕ್ಲು ಕೊರ್ಪ ಎಂಕ್ಲು ದೆತ್ತೋನು ಬಂದು ಬಂಡೇರು ಅಂಚ ಪಣವು ಕೊರ್ದು ಅಕ್ಲು ಎರುನ ಅಲ್ಪ ಜೋಡಿ ಮಲ್ತು ಬೇರೆ ಮಲ್ತದ ಬಂದಾಗ ಅಲ್ಪ ಎಂಚಿನ ಆಪಣದಂಡ ಎಂಕ್ಲೆಗೆ ಈ ಬೇರದ ಅಕ್ಲು ಬರ್ತದೆ ಏರು ಘಟ್ಟದ ಅಕ್ಲು ಬತ್ತ ಅಲ್ಲಿ ಬೇರೆ ಮಲ್ಪೇರ ಅಕ್ಲೆಗೆ ಒಂಜಿ ಹಾಂಕಾರ ಪನ್ಪುಣ ಉಂಟು ಈ ಕಾರಿ ಕಬಳಿ ಪಣಪುನಂಚಿತ್ತನ 2 ಬೋರಿಲೆನು ಬಲು ಸಿಂಗರುಳ್ಳ ಬೋರಿಲೆನು ದೆತೊನ್ನ ಕುಲಿಯೇರು ಕಾಣದ ಕಟ್ಟದೆ ಅಕ್ಲವೇ ಚರಿತ್ರೆ ಕಾಣದ ಕಟ್ಟದೆ ದೆತೊನ್ನಾಗ ಅಲ್ಪ ಪ್ರಶ್ನೆ ಅವು ಬತ್ತನ ನಿಕ್ಲೆ ಸಾಧ್ಯ ಉಂಡ ಬಂಡ ಅಕ್ಲು ತುಂಬ ರಾತು ದುಡ್ಡುದ ಕ್ಲತ್ತು ಪಣವದ ಪಣವು ಕೊರ್ಪೇರೆ ದೆತೊಂಡು ಬೇರೆ ಅಕ್ಲೆ ಗೊಂಜ ಅಹಂಕಾರ ಇಪ್ಪುಂಡು ಅಂದ್ ಅಕ್ಲ ಅಂಚಂಡ ಮೂಲು ಒಂಜಿ ತಿಂಗಳು ಜಾತ್ರೆ ಒಂದಿತ್ತಿನಲ್ಲಿ ಅಂದ್ ಆ ಒಂಜಿ ತಿಂಗಳು ಜಾತ್ರೆ ಮಕ್ಕಳು ಇಂಚ ಮಲ್ತೇರಂದ್ರೆ ಈತ ಅಹಂಕಾರ ಬರ್ಪುಂಡಿತ್ತಂಡ ಒಂಜಿ ತಿಂಗಳ ಜಾತ್ರೆ ಇಣಿಕೆ ಉಂಟು ನಾವು 15 ದಿನ ಮಾತ್ರ ಆಗೋಡು ಅನ್ಕೊಂಡು ಅಲ್ಪ ಅಕ್ಲು ಅರ್ಧಗೆ ಬಲಿವಾಡಿ ಒಂಜಿ ತಿಂಗಳ ಜಾತ್ರೆನ ಅಕ್ಲೆಗೆ ಅರ್ಧಗ ಬಲಿವಾಡಿನಿಯರಿಗೆ ಅಂತ ಕಾಣದ ದಾಯಿಂದ ಬಂಡ ಅಲ್ಪ ಬೇರೆ ಮಲ್ಪನಾಗ ಈ ರೀತಿ ಎಂಕ್ಲೇನು ಈ ರೀತಿ ತುಯಿನ ಎಂಕ್ಲೇರ್ದಿಲ್ಲ ಪಾಪ ಎಲ್ಲೇ ಮಲ್ತೇರು ನೇಡ್ದಿಲ್ಲ ಪಾಪದ ಅಕ್ಲು ಬರ್ತಂದ್ರೆ ಎಂಚ ಮಲ್ಪೇರು ಅನ್ಕೊಂಡು 15 ದಿನ ಯಾವ ನಿಕ್ಕಲ್ನ ಅಯ್ನ ಮಲ್ತೊಂದು ಪೋಳ್ಲೇನು ಅಂಡೇರು ಮಕ್ಕಳು ಅತ್ಯಾರ ಬಿದ್ದೇನು ಕೊಂಡ್ರ ಪೋಣಾಗ ಓಡೆ ಬೇರದು ಅಂಡ ಇಕ್ಕೇರಿ ಬೂಡುಗು ಬೇರು ಇಕ್ಕೇರಿ ಬೂಡು ಶಿವಪ್ಪ ನಾಯ್ಕ ಅನ್ಪುಣ ಅರಸೇರ್ನಾಗ ಹಿಡಿದುಕೊಂಡ್ರು ಬೇರು ಅವಿಟ್ಟು ಮೂಳು ಕರಂಗೋಳ ಪಣ್ಣಗ ಉಂದೇನೆ ಪಂಡೊಂದು ಓಪುಣ ಅಂದು
ಆ ಕರಂಗೋಲು ಕೊಣವಾರ ಧನೆಂಜಾನೆ ಕೊಂಡರೊಡೆ ಆ ಕರಂಗೋಲು ಕೊಂಡ್ರೊಡೆ ಎಂಚ ಕೊಂಡ್ರೋಡು ಒಂದು ಕರಂಗೋಳು ಬಂಡ ಮುಲ್ಪದಾಯ್ತ ಅಂದ ಬಂಡಕ ಒಂಜಿ ಬುಳ್ಳೆತ್ತ ಒಂಜಿ ನನದುಂಬು ಪಿರ ಎಚ್ಚ ಬುಳ್ಳೆ ಮಲ್ಪನ ಅಂಚಿನ ಪಂಡ ಬಿತ್ತು ಆಯ್ತಾ ಬಿತ್ತು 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 ಆ ಬಿತ್ತನ್ನು ಕೊಂಡ್ರು ನಂಚಿನ ಪೊರ್ಲೆ ಕರಂಗೋಳು ಕರಂಗೋಲು ಆ ಕರಂಗೋಳು ಅಕ್ಕಳ ಎಂಕಲ ಉಂದೇಟು ಕರಂಗೋಲ್ಡ್ ಬಣ್ಣಾಗ ಮುಳು ವಾರೀತಿ ಉಂಡು ಬಂಡ ನಮ್ಮ ಆ ಕರಂಗೋಳು ಕೊಣವಾರ ಏರು ಮಾನಿ ಪಿಂಬೇರ ಪಿಂಬೇರದ ಬಂಡ ಈ ಕರಂಗೋಳು ಬಂಡ ಆ ಬಿದೇನು ಕೊಂಡ್ರ ಮಕ್ಕಳು ಪ್ರಯತ್ನ ಬರ್ತೇರು ಬಿದೇನು ಕೊಂಡ್ರು ಅಲ್ಲಿಯೇ ಏರು ನರಮಣಿ ಪಿಂಬೇರು ಏರೇ ಗೊತ್ತುಂಡು ಓಲುಂಡು ಏರೇ ಗೊತ್ತುಂಡು ಬಿದೇತ ಸಾಧಿದ ಅಂತಗೊಂತ ಏರೇ ಗೊತ್ತುಂಡು ಗೊತ್ತಾ ಅಪ್ಪಾಗ ಕಾಂತಾರೋಡು ಕರಿಯ ಕುರೋವು ಕರಿಯೆಲ್ಲ ಕುರೋವುಲ್ಲ ಅಕ್ಲು ಮಾನಿ ಪಿಂಬೇರು ಕಾಂತಾರ ಬಂಡ ಇತ್ತದ ಕಾಂತವಾರ ಕಾಂತವಾರ ಅಕ್ಲು ರಡ್ಡು ಜನ ಉಳ್ಳೇರು ಅಕ್ಲ ತೀರೊಂದು ಆ ಸಾದಿನ ಪತ್ತೊಲ್ಲಿಂದ ಬಂದು ಅಂಚಾಗ್ಲ ಹೋಪೇರು పోదు కరియ కురవ కురవుల కరియల కురవుల కరియల అక్కడ కండని పడిది మెగ్గిపల్లి మెగ్గిపల్లి కరియల కురవుల అట్లా ఖంಡಿತ ಗೊತ್ತುಂಡು ಬಂದು ಅಕ್ಲಾಡೆ పోతూ ಈ ಬಿದೆ ಓಲುಂಡು ಮಣಪನ ಪಿಂದೊಂದು ಅಲ್ಪಾಡದಕ್ಲಿ ಇಕ್ಕೇರಿ ಬುಡುಗು ಪೋಪೆ ಇಕ್ಕೇರಿ ಬುಡುದ ಶಿವಪ್ಪ ನಾಯಕನ ಕೈದ ಅಧಿಕಾರ ಮಣಪನ ಬಿದೆ ಅತ್ಯಾರ ಮಣಪನ ಬಿದೆ ಪತ್ತೊಂದು ಬರ್ಪೇರು ಪತ್ತೊಂದು ನಾಂಡ ಆತು ಸುಲಾಬೋಡು ಕೊರ್ಪಿಜೇರು ಈ ಬಿದೆನ್ನು ನಿಕ್ಲಿ ಎಂಚ ಕೊಣಪಾರು ನಿಕ್ಲೆ ಕೊಣಾರ ಸಾಧ್ಯ ಉಂಡ ಈತೆ ಎಡ್ಡೇದನ ತುಳುನಾಡು ಒಂದು ಸತ್ಯದ ಬುಲೆ ಮುಂದೇನು ಮಂತ ನಿಕ್ಲು ಒಟ್ಟಾರೆ ಕೊಣ ರಾಪುಜಿ ಬಣ್ಪಣವು ಅಲ್ಲಿ ಪನ್ಪೇರು ಖಂಡಿತ ಎಂಕ್ಲು ಕೊಣಪ್ಪ ಅಂದು ಅನ್ಪೇರು ಆ ಕೊಣಪ್ಪ ಎಂಚಾದ ಬಣ್ಣಾಗ ಅದು ನೆಟ್ಟು ಕರ್ಕೊಂಡು ಅನ್ಪುಂಡು ಬಾರೆದ ಬಲ್ಲಡು ಬಂದಿದೆ ಕೊಂಡೊರಡೆ ಕೋಟೆನ ಮುಲ್ಲುಡು ಕೂತುದೆ ಕೊಂಡೊರಡೆ ಮಾದೆರ ಮಲ್ಲ ಕಾಡ್ ಮಾದಾದೆ ಕೊಂಡೊರಡೆ ಸೀಂಬುಲ ಸಿರಿ ಕಾಡ್ ಇರ್ಗಾದೆ ಕೊಂಡೊರಡೆ ಮುಂದೆ ಪೂರ ಕೊಂಡ್ರು ನಂಚಿನ ಅವು ಆ ರೀತಿ ಬರ್ಪನಿ ಬನ್ನಾಗ ಅಡ್ಡ ತಲೆಪು ಬರ್ಪಂದು ಅವೇನು ತೆಲುಪು ಕಟ್ಟದು ಕನಪು ನಂಚಿ ಕ್ರಮ ಪಂಡ ಚಿಟ್ಟೆಯಿನ ತಪ್ಪುಡು ಪೊದ್ದಿದು ಬಾರೆದ ಬಲ್ಲಡು ಸುಂದುದು ಪಂಡ ಇಂಕ್ಲು ತಪ್ಪು ಚಿಟ್ಟೆವುನ ತಪ್ಪುಲ ಚಿಟ್ಟೆವು ತಪ್ಪು ಐದು ನೆಕ್ಕಿದ ತಪ್ಪುಡು ಪೊದ್ದಿದು ಗೊತ್ತುಂಟು ಕೆಲವು ತಪ್ಪುದ ಗುರುತ ನೆಕ್ಕಿದ ತಪ್ಪುಡು ಪೊದ್ದಿದು ಬಾರೆದ ಬಲ್ಲಡು ಬಂದಿದು ಬಂಡ ಇನ್ನು ಸುತ್ತುದು ಇತ್ತ ನಮ್ಮ ಮುಡಿ ಮಲ್ಪದು ಕುರುಂಟು ಕುರುಂಟು ಮುಡಿ ಕುರುಂಟು ಕುರುಂಟು ಬನ್ನ ಬಿದೆ ಅವೇನು ಕನಪನ ಕ್ರಮ ಅವೇನು ಕನಪನ ಕ್ರಮ ಪಾತಿರೋದಿಲ್ಲ ಅಲ್ತ ತುಂಬು ಗನಕ ನಮಸ್ಕಾರ ಏರು ಪಾತಿರೋದಿಲ್ಲ ಹೇಳ್ತಾರದು ಸರ್ ನಮಸ್ತೆ ನಮಸ್ಕಾರ ಮಾತನಾಡು ಉದಯ ಮಾತನಾಡು ಸರ್ ಪನ್ಲೆ ಉದಯರೇ ಏನು ಗೊತ್ತಿಲ್ಲ ಸರ್ ಅರಿಯಪ್ಪ ನಾಡು ಒಂಚೂರು ಪಾತಿರೋನು 4 ಜನಕ್ಕೆ ಸೊಲ್ ಮೇಲು ಏನು ಬಂದ ಸತ್ಯಸಾರ ಮಣಿ ಒಂದೆಟ್ಟು ಎಂಕ್ಲ ಆಯ್ತ ಬಗ್ಗೆ ಕೇಂದ್ರ ಅಂಚೆ ಪಂಡ ಇತ್ತು ಕೆಲವು ಎಂಕ್ಲ ಇಲ್ಲಾಡು ಕುಟುಂಬದ ಒಂದು ಅನಗ ಒಂಜಿ ದರ್ಶನ ಅನಗ ದೈವ ಬೇತ ದರ್ಶನ ಅನಗ ಕೆಲವು ಕೊಟ್ಟು ಮಲ್ತೊಂದಿಲ್ಲೇರು ಇಲ್ಲಾಡು ಸತ್ಯಸಾರ ಮಣಿ ದೈವನು ನಂಬುದು ಆಯ್ತು ಬ್ರಹ್ಮೆರೆ ಗುಂಡ ಕಟ್ಟೋಲಿ ಅಂದ ಇಲ್ಲಲ್ಲಿ ನಂಬುದು ಬೆಮ್ಮೆರೆಗೆ ಬಂಡ ನಿಗುಲು ಬೊಂಬೆದ ಗುಂಡ ಕಟ್ಟುನ ಕ್ರಮ ಉಂಟು ಅಂಚ ಶಾಶ್ವತ ಗುಂಡ ಶಾಶ್ವತ ಗುಂಡ ಕಟ್ಟೋಲಿ ಎಂಕ್ಲ ಏರಿಯೋಡು ಉಂಟು ಸರ್ ಒಂದೆಟ್ಟು ಗ್ರಾಮ ಸಂಬಂಧಪಟ್ಟಿನ ಉಂಡು ಕೆಲವು ಇತ್ತ ಇಂಚ ಮಲ್ತೊಂದಿಲ್ಲೇರು ಪಂಡ ಇಲ್ಲಾಡು ಮಲ್ಪೋಡು ಪಂಡದು ಗ್ರಾಮೋಡು ಸತ್ಯಸಾರಮನಿ ದೈವಸ್ಥಾನ ಉಂಡು ಕಂಬಿರ್ಲತೆ ಅಕಲ್ನ ಕಲ ಉಂಡು ಅತೆ ಅವು ಇಪ್ಪುಂಡಲ ಕೂಡ ಇಲ್ಲಲ್ಲಿ ನಂಬುದು ಬೆಮ್ಮೆರೆಗೆ ಗುಂಡ ಕಟ್ಟುವುದು ಸರಿಯಾ ಒಂದು ಸರಿಯಾಗಿ ದಾದಾನ್ ಬರಾರಿಯಪ್ಪಣ್ಣ ಅಣ್ಣರ ಬಾರಿ ಎಡ್ಡೊಂಜಿ ಪ್ರಶ್ನೆ ಕೇಂದ್ರಿ ಎಂಕ್ ಯಾನು ಎನ್ನ ಹಿರಿಯಾಕಲ ಮರ್ಗಿರೋದು ತೆರಿಯೋಣ್ಣ ಇನಿ ನಮಕ್ಕು ಒಂಜಾಯನ ಕೂಡುಗಟ್ಟು ಕೂಡುಗಟ್ಟದಕ್ಕೆ ಸೇರಿದು ಸತ್ಯಸಾರನ ದೇವಸ್ಥಾನಕ್ಕೆ ಗುಡಿ ಮಾಡೋಣ ನಮ್ಮಲ್ತೊಂದುಲ್ಲ ಐಕ್ಯ ಸಂಬಂಧಪಟ್ಟಿನ ಜಿತ್ತಿನ ಎಂಚಿನ ನಮ್ಮ ಆರಾಧ್ಯ ಶಕ್ತಿ ಉಳ್ಳೇರ ಅಲ್ಪ ಒರಿ ಪ್ರಧಾನವಾದ ನಾಗಬೆಮ್ಮೇರು ಅವೇನು ಎನ್ನ ಪ್ರಕಾರ ಎಲ್ಲಾಡು ನಮ್ಮನ ಹಿರಿಯಾಕಲು ದೊಂಬು ಇತ್ತಲ್ಲ ಅಕ್ಕಲ ವೈದಿಕವಾಯಿನ ಕಜ್ಜೋನು ಕರಿಪುವೇರು ಕುಲದೇವಲಂತಿನ ಕಾಣದ ಕಟ್ಟದರಿಗೆ ಬಜಲು ಪರ್ಪೋನು ಪಾಡ್ದು ಅಲ್ಪ ನಾಗಬೆಮ್ಮೇರನ ಸುಗಿಪುಲಪ್ಪುಂಡು ಸುರುತ್ತ ಉದಿಪನ ಒಂಜಿ ಕೊಡೀರೆ ಒಂಜಿ ಬೊಂಡ ಒಂಜಿ ತುಂಡು ಪಿಂಗಾರ ಅವು ನಾಗಬೆಮ್ಮೇರೆಗೆ ಸಂದಾಯ್ತ ಮಲ್ಪ ಒಂಜಿ ದೀಪ ಇಲ್ಲೇ ಚಿಲ್ಡಾನಾಗ ಐದು ಬೊಕ್ಕ ಮಕ್ಕಳಿಗೆ ಮೂಜಿ ಕೊಡಿ ಕಾಣದ ಕಟ್ಟದಿರೇಗ ಅಲರೆ ಪಂಜುರ್ಲಿ ಪಾಡದ ಅಲ್ಪ
ಎಂಚಿನ ಆ ಇಲ್ಲದ ಕಜ್ಜವನ್ನು ಕರಿಪುಣ ಅಂಚಿತ್ತಿನ ಕೆಲಸ ಎಂಕ ಒಂಜಿ ಅಲ್ಪ ಕೂಡ ನಾಗಬೆಮ್ಮೆರೆಗೆ ಒಂಜಿ ಪ್ರಧಾನ ಗುಡಿ ಮಾಡ ಮಲ್ಪುಣ ಇಟ್ಟು ಎಂಕೊಂಜಿ ಆತ ಇತ ತೋಜ್ಜಿದ ಯಾಕೆ ನಮ್ಮ ಕೂಡುಗಟ್ಟದಲ್ಲ ಈ ರೀತಿ ಪೋಂದುಪ್ಪನಾಗ ನಿತ್ಯದ ಕರಿಪುಣ ಇಲ್ಲ ಮಲ್ಪುಣಕ್ಕೆ ನಮ್ಮ ಅಡ್ಡಿ ಮಲ್ಪೆರೆಗೆ ಅಲ್ಪಚ್ಚಿ ಆರ್ನ ಪ್ರಶ್ನೆಗೆ ಉತ್ತರ ಆರ್ನ ಪ್ರಶ್ನೆಗೆ ಉತ್ತರ ಇನಿ ಬಾರಿ ಪೊರ್ಲದ ಪ್ರಶ್ನೆ ಕೇಂದ್ರ ಇಲ್ಲೇ ಚಿಲ್ದ ಕ್ರಮಟ್ಟು ಬೆಮ್ಮೆರೆ ಗುಡಿ ಕಟ್ಟೋಲಿಯಾ ಪನ್ಪುಣ ಜನ ಪ್ರಶ್ನೆ ಯಾನ್ ತಿಳಿದ ಪ್ರಕಾರ ಸಾರ್ವಜನಿಕವಾದ ಇನಿ ಆರಾಧನಾ ಕ್ಷೇತ್ರ ಸತ್ಯಸಾರ ಮಾಡಿನ ಅಲ್ಪ ಮಾತ ಉಂಡ ಅಲ್ಪ ಬೆಮ್ಮೆರೆಗೆ ಗುಡಿ ಕಟ್ಟದು ಅಕಲೆಗೊಂಜಿ ದಿವಿಲ ದೀಪನೊಂಜಿ ಕ್ರಮ ಉಂಟು ಅಂಚಿತನ ಕ್ರಮ ಸಾರ್ವಜನಿಕವಾದ ಸತ್ಯಸಾರ ಮನೆ ಕ್ಷೇತ್ರ ಮಾಡ್ಕೊಂಡ್ರಿ ಇಲ್ಲೇ ಚಿಲ್ದ ಕ್ರಮಡು ಎಂಗಳನ್ನ ಹಿರಿಯರ ಪನ್ನೆಕನೆ ಎಂಗಳನ್ನ ಹಿರಿಯಕಲು ಒಂಜಿ ಕೊಡಿ ಪ್ರಾರ್ಥನೆ ಮಲ್ಪನ ಪನ್ಪೇರು ಸ್ವಾಮಿ ನಾಗ ಬೆಮ್ಮೆರೆ ಪಂಡ ಅಕಲ್ನ ಸೊರಟ್ಟೆ ಅಕ್ಲೇನು ಭಕ್ತಿಡ್ ನೆನವರಿಗೆ ಮಲ್ತೊಂದಿತ್ತೇರಿ ಇಂಚಿತನ ಕ್ರಮ ಉಂಟು ಇಂಚಿತನ ಕ್ರಮ ಅಂಚಂದ ಇಲ್ಲೇ ಚಿಲ್ದ ಒಂದೆಟ್ಟು ಗುಡಿಗುಂಡರ ಮಲ್ಪನ ಕ್ರಮ ಇತ್ರೇಟ ನಮ್ಮ ಕೋಡೆ ತಂತ್ರಿದಾರ ಮಲ್ಲಕನೆ ಏತು ಪೊರ್ಲು ಪಂಡೇರಂದಕೇಂಡ ನಮಕ್ ಸಾರ್ವತ್ರಿಕವಾದ ನಂಬುನಂಚಿತ್ತನ ಜಾಗೆ ಉಂಡು ಅವಳು ಅವನ್ ನಂಬುವ ಅಲ್ತ್ರದ್ದು ನಮ ಇಲ್ಲಲು ಉಂಡಾಂಡ ಅಂಚ ನಂಬುಡುಂದಿಜ್ಜಿ ಮೂಲು ನಂಬುಂಡಾಂಡ್ ಸ್ವಾಮಿ ಸತ್ಯೊಳೆ ಅಂದ ನಂಬುಂಡ ಆ ಸತ್ಯ ಕಾಪುಂಡು ಪನ್ಪನಂಚಿತ್ತನ ಪಾತೆರ ಕೋಡೆ ತಂತ್ರಿದಾರ ಭಾರಿ ಪೊರ್ಲು ಸ್ಪಷ್ಟ ಬಂಡೇರು ಉದುಲು ಅಂಚನೆ ನಮಕ್ ಎಂಚಿನ ಕೂಡುಕಟ್ಟು ಸೇರಿದ ಆರಾಧನೆ ಮಲ್ಪನಂಚಿತ್ತನ ಜಾಗೆ ಉಂಡು ನಮ್ಮ ಇಲ್ಲಲು ಅಡೆ ಪೋಪನಂಚಿತ್ತನ ಕೂಡ ಇಲ್ಲಲೊಂಜಿ ಕೊರ್ಪಿನ ಪದ್ಧತಿ ನಿಕ್ಲೆಟ್ಟುಂಡು ಎಂಚ ಇತ್ತೆ ನಮ್ಮ ಇಲ್ಲಂಡ ತುಡಾರಡು ತೂಪುನಂಚಿತ್ತನ ಕ್ರಮ ಕೆಲವು ಕಡೆ ಆರ ದೇವರೇನು ತುಯ್ಯಂದಂಡ ಇತ್ತೆ ಎಂಗ್ಲ ಕಟಿಲ್ ದಪ್ಪೇನು ಬುರಲ್ ದಪ್ಪೇನು ತೂಪುಂಡ ಇಲ್ಲಲ್ಲಿ ಗೋಡೆಡು ಭಾವಚಿತ್ರ ಬಡ್ದು ಎದುರು ದೀಪದಿಂದ ಅರೇನು ತೂಪನೆ ಅತ್ತ ಮನೆ ಮನೆ ಸತ್ಯುಳ್ಳ ದೇವ ಮೂಲಿ ಎಂಚ ಜಾಲ್ಡ್ ಅಂಬಿ ತಲ್ಪಿನ ಅಂಚಪುರ ಕ್ರಮ ಶುದ್ಧ ಮಾಡ್ತದೆ ಅತೆ ಒಂಜಿರೆ ಬಾರ್ದು ಐಕ್ ಬೊಂಡಲ ಪಿಂಗಾಲದಿದ್ದು ಸ್ವಾಮಿ ಬೆಮ್ಮೆರೆ ಬರ್ತದ ಅಣ್ಣಂಗೆ ಅದೇ ಕೂಡ ಮೂಜಿರೇಬಾರ್ದು ನಂಗೆ ಮುಪ್ಪಣ್ಣೇರೆ ಅದೇ ಇಂಚ ನಂಬುದು ಕೈ ಮುಗ್ಗಿಂಡ ಯಾರು ಕಲ್ಲಬಾರ್ದು ಗುಡಿ ಕಟ್ಟದ ಆರಾಧನೆ ಮಲ್ಪನ ದುಂಬುದಕ್ಕಲು ಮಲ್ತಜೇರಿ ಮಲ್ಪುನವು ಆತ ಸರಿಯತ್ತು ಮಗನಿಗಳು ಮಲ್ತಂಡೆ ಎಂಕಲ್ ಅಡ್ಡಿ ಈ ರೀತಿ ಬಾತಿರಡ ಮಲ್ಪುನವು ದುಂಬುದಕ್ಕಲು ಮಲ್ತಜೇರಿ ಮಲ್ಪುನವು ಸರಿಯತ್ತು ಮಗ ನಿಖಲ್ ಮಲ್ಪುನ ಉಡುಪಿನ ನಿಖಲ್ನ ಇಷ್ಟ ಅಂಚ ಇಂಚ ಅವು ಸರಿಯಾದ ಐತ ಬಗ್ಗೆ ವಿಶ್ಲೇಷಣೆ ಕೊರಿಯರಂದು ಎನ್ನೆಂಬೆ ನಮ್ಮ ಇತ್ತೆ ಕುರುಂಟು ಕಟ್ಟುನ ಕ್ರಮ ಮಂಡ ಭಾರಿ ಪೊರ್ಲುಂಡು ಅಂಚೆನೆ ಬರೋಡಿರು ಭಾರಿ ಆಯ್ತಾ ಸರಿ ಅಂಚ ಆ ವಂಚಂಡ ನಿಖಲ್ ಇಂಚ ಮಾಂತ ಕೊಣಪಾರ್ನ ಯಾನ್ ಕೊರ್ಪೆ ಮಣ್ಪಣಂದಿಟ್ಟು ಕೊಣಪೇರು ಪತ್ತೊಂದು ಬಣ್ಣಗ ಗಟ್ಟದ ಮಿತ್ತುಡು ಎಂಚಿನಂಡ ಬುಳ್ಳೆನೇ ಕಾಪುನಾಳಂದು ಬಂಡ ಚಾಮುಂಡಿ ಹೋ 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 ಅಕಲ ಬುಳ ಸಾಲಿನ ಕಾಪುನ ಅಲ್ಲಿ ಬೇಲಿ ಆದಂತುನಾಳು ಚಾಮುಂಡಿ ಅವ್ರ ಅಡ್ಡು ನಮ್ಮಲ್ಲಿ ಪೇರು ಚಾಮುಂಡಿಯ ಚೌಂಡಿ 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 ಚೌಡಿ ಚೌಡಿ ಅಂತೆ ಅಂತ ಚೌಡಿ ಅದು ಈ ರೀತಿ ಆ ಕಡೆ ಒಂದೇನು ಸರಿ ಮೂಲಭೂತ ಹತ್ಯಾರವನ್ನ ನಾವೇನೇನು ಮೂಲ ಶಬ್ದೋಲು ದಿಕ್ಕುವ ಎಂಗ್ಲೆಗ ಮಲ್ಲ ಅಸ್ತಿ ಅಲ್ಪ 7 ಜನ ಒಂದಿತ್ತಿರಿ ಘಟ್ಟದ ಮೂಲೋಡು ಚೌಂಡಿ ಬಂಡ 7 ಜನ ಇಂಚಲ ನಮ್ಮೊಂದಿತ್ತಿನ ಕ್ರಮ ಉಂಟು ಅಂದ ಮುರಣಿದ ಪಾತ್ರ ಬತ್ತಂಡ ಅಂಚಪಾತೊಂದು ಬಂದಾಗ ಈ ಚೌಂಡಿ ಎದುರಾಪಾಳು ಮುಳ್ಪಾರ್ದು ಬಿದೇನು ಕೊಣಾರ ನಿಕ್ಲೇನು ಬುಡುಪೂಜಿ ತಡೆ ಉಂತುವೇರು ಅಡ್ಡ ಉಂತುವೇರು ಚಾಮುಂಡಿಲ ಚೌಂಡಿಲ ಗುಳಿಗೆಲ ರಡ್ಡು ಜನ ಅಡ್ಡ ಉಂತುನಾಗ ಮುಕ್ಲ ಉಡುಪಿಚೇರು ದಯ ಬಂಡ ಎಂಕ್ಲು ಅಲ್ಪಾರ್ದು ಕೈಯಾರಗಲು ಕೊರ್ನೈನ್ ಪತ್ತೊಂದು ಪೋಪುಣ ಕಂಡದು ಗುಣಪುಣವತ್ತು ಎಂಕ್ಲು ಓಡೆ ಕೊನೋಡದು ಎಂಕ್ಲು ಪಿದಾರ್ದ ಅಡ್ಡೆ ಮುಟ್ಟದೆ ಮುಟ್ಟವ ಆ ಬುಡುಪೂಜಿಯಿಂದ ಮಣಪುಣ ಅಕ್ಲ ಪಾತೆರ ಕತೆ ಅಕ್ಲಿಗೆ ಲಡಾಯಪುಂಡು ಲಡಾಯಾತನಾಗ ಏರೆಗಲ ಸೋಲು ಪಣಪುಣವು ಬರ್ಪಿಚ್ಚಿ ಆಕಲು ಸೋಪುನ್ಲೆಜ್ಜಿ ಮಕ್ಕಳು ಗೆಲ್ಪುನ್ಲೆಜ್ಜಿ ಸಮಬಲೆರ ಆಪೆ ಸಮಬಲೆರ ಅನ್ನಾಗ ಅಲ್ಪ ಚೌಂಡಿ ಮಣಿಪಂದ ಉಂತುದು ನಮ್ಮ ಯುದ್ಧನೇ ಲಡೇ ಮಲ್ತೊಂದು ಇತ್ತಂದ ನನಗೆ ಸೋಳುಗೇಲು ಮನ್ಪಣ ಗೊತ್ತಾಪುಜಿ ಏನು ಒಂಜಿಲೆಕ್ಕೋಡು ಬುಲೇನು ಮೂಲು ರಕ್ಷಣೆ ಮಲ್ಪಡು ಕಾಪಾಡು ಮನ್ಪಣ ಉದ್ದೇಶಲ ಇತ್ತಂದ್ರೆ ಬುಕ್ಕೊಂಜಿ ಬುಲೇನು ಬುಳೆಪಾರ ನಿಕ್ಲು ಸಮರ್ಥರಾದ ಮನ್ಪಣ ಮೂಲೇನು ಪರೀಕ್ಷೆ ಸದ್ವಿನಿಯೋಗ ಸಮರ್ಥರ ಅಂದ್ ಮನ್ಪಣ ಅಂದ್ ಸದ್ವಿನಿಯೋಗ ಅಂದ್ ಮುಂದೆ ನಿಕ್ಲು ಕೊಂಡು ಬೆಳೆಪ್ಪವರ ಮನ್ಪಣ ಒಂಜಿ ಪರೀಕ್ಷೆ ಮಲ್ತಿಲೆ ಕೊಲ ಈ ರಡ್ಡು ನಮ್ಮ ಯಾನ್ ನಿಕ್ಲ ಎದುರುಡು ಯಾನ್ ಲಡಾಯಿ ಮಲ್ತೆ ಲಡಾಯಿನ ಉಂತಾಗ ನಿಕ್ಲು ಒವ್ವು ಬಿದೇನು ಕೊಣಾರ ಬತ್ತಾರ ಬಿದೇನು ಕೊಣಾರ ಯಾನ್ ನಿಕ್ಲಿಗೆ ಸಾದಿ ಬಿಡ್ದು ಕೊರ್ಪೆ ಅಂತ ಬಂದ್ರೆ ಸಾದಿ ಬಿಡ್ದು ಕೊರ್ಪೆ ಅಂತ ಭೀಷ್ಮ ಪರಶುರಾಮನ ಲಡಾಯಿದ ಲೆಕ್ಕ ಸರಿ ಸರಿ ಅಂಚನ ಅಂಚನ ಅಂಚ ಕಟ್ಟಗಡಿಗೆ ಏರು ಸೋತಿನ ಏರು ಗೆಲ್ತಿಲ್ಲ ಅಂಚ ತನಗೆ ಉದಾಯ್ತಾನದ ಬಂದ್ರೆ ಅಲ್ಪಾಡ್ದು ಚೌಂಡಿ ಬನ್ಪಾಲು
ನಿಕ್ಲು ಓಲು ಪೋಪರ ನಿಕ್ಲಿಗೆ ಎಂಚಿನಾವಡ ಬೆರಿ ಸಹಾಯ ಅದು ಯಾಲ ನಿಕ್ಲು ಒಟ್ಟುಗುಳ್ಳೆ ಕೂಡ ಅಭಯ ರೂಪವಾದ ಅಲ್ಲ ಗಾನದ ಕಟ್ಟದೇರ್ನೊಟ್ಟಿಗೆ ಅಗ್ಲು ಉಲ್ಲೆ ಅಪ್ಪಾಗ ಇತ್ತೆಲ್ಲ ಕಾಣದ ಕಟ್ಟದೇರ್ನ ಒಂಜಿ ಓಲು ಗುಂಡ ಸ್ಥಾನಗಳು ಓಲು ಉಂಡ ಅಲ್ಲಿ ಚಾಮುಂಡಿಲ ಉಂಟು ಚಾಮುಂಡಿ ಗುಡಿ ಐಕ್ ಒಂಜಿ ಚಾಮುಂಡಿ ಗುಳಿಗೆ ದಾಯಿ ಪುಣ್ಣು ಮನ್ಪಣಕ್ಕೆ ಬಂದೇನ ಅಲ್ಲಿ ಹಾಕ್ಲಿಕ್ಕೆ ಲಡಾಯ ನಂಚಿತ್ತಿನ ಆ ಕುರುಂಟು ಅಂದ್ ಅಧಿಕಾರಿ ಅತ್ಯಾರ ಬಣಬನಂಚಿತ್ತನ ಬೀದತ್ತ ಕುರುಂಟು 19 ತಡೆಚಿನಂಚಿತ್ತನ ಚೌಂಡಿ ಕಟ್ಟಗಡೆಗೆ ಗೆಲ್ಪಂದೆ ಗೆಲ್ಪಂದೆ ಮೊಕ್ಕಲ್ನೊಟ್ಟಿಗೆನೆ ಅನುಗ್ರಹರು ಕೂಡ ಬರ್ತಾರೆ ನಿಕ್ಕಲಾಗ ಆರಾಧನೆ ಆಂಡ ಒಂದು 11 ನಂಚಿನ ಕ್ರಮಗಳು ಅಂಚ ತುಳುನಾಡುಗಾಕ್ಲು ಆ ಬಿದೇನು 11 ಬರ್ತದೆ ಮೂಳು ಕಂಡಪುರ ಮಲ್ತದೆ ಐಕ್ ಒಂಜಿ ಆತು ವಿವರಣೆ ಬೋಡಾಯ್ನಾತುಂಡು ದಪ್ಪುನು ಕಾರಿಗಬುಲಿನ ಕಟ್ಟದೇ ದಪ್ಪುನ ಅಂಚ ಅದಾಕ್ಲು ಕಾಯರ್ದ ಮರ ಕರ್ತು ಕಾಯೇರು ಕರ್ತದೆ ನಾಯೇರೆ ಮಲ್ತೇರೆ ಒಂದೇ ಕರಂಗೋಳು ಕರಂಗೋಳಂದು ಬಂಡ ಆ ಕಥೆನೇ ಬಂಡದು ಒಬ್ಬನ ಪೀಲನ್ ಕರ್ತೇರೆ ನಿಗನೆ ಮಲ್ತೇರೆ ಮುಂದೆ ಎಂಕ್ಲೆಗೆ ಪಣ್ಣರಾಗಾಯ್ತು ಒಟ್ಟು ಕೊಂಚ ಮಣ್ಣಿ ಮಣ್ಣಿ ನಿಂಚ ಹಾಕಿದ ಬಣ್ಪುಣ ಮಣಿತ ಶಬ್ದೋಗ್ಲ ನೆಕ್ಕಲ ತಾಳ ದಿಕ್ಕೊಂಡು ಎಡ್ಡೆ ರೀತಿಯ ತಾಳ ದಿಕ್ಕೊಂಡು ಅಂಚಂದು ಕೆಲವದಕ್ಲ ಒಂಜಿ ಅಭಿಪ್ರಾಯ ಬಂಡ ಈ ಪೇಂಟೆದ ಆಧುನಿಕ ಇತ್ಯದ ಒಂದೇಟು ಈ ಕರಂಗೋಳು ಬಣ್ಪುಣ ಒಂತೆ ಮಾಯ ಒಂದು ಒಪ್ಪಣ ಅಂದಾಜಿಡು ಉಂಟು ಅಂಚಂದು ಎಂಕಲ್ನ ಊರುಡು ಅಂಡ ಬೆಳ್ತಂಗಡಿ ಕೊಯ್ಯೂರು ಬಂಡ ಬೆಳ್ತಂಗಡಿ ಇರು ಕೊಯ್ಯೂರಿಗೆ ಬರ್ತಾರೆ ನಮ್ಮ ಒಂಜೆ ವೇದಿಕೆ ಪಾತ ಇರ್ತಾರೆ 2 ಜನ ಅಂಚಿತ್ರ ಅಲ್ಲ ಅಂಚಿಪುರ ಎನ್ನ ಜೋಕ್ಲು ಒರಿ ಫೈನಲ್ ಡಿಗ್ರಿ ಬುಕ್ ಒಂಜಿ 2nd ಡಿಗ್ರಿ 2 ಜನಲ ಕರಂಗೋಳು ಎಂಕುಲು ಇನ್ನಿಲ ಬೋಂದುಲ್ಲ ಇನ್ನಿಲ ಬೊಟ್ಟು ಪಾಡ್ಬಾ ಮೂಲ ಪರಂಪರೆ ಅಂದ್ ಬೊಟ್ಟು ಪಾಡ್ನು ಬೊಟ್ಟು ಪಾಡದು ಬೋಡು ರಡ್ಡೆ ಕರಂಗೋಳದ ಮಂಡ ಶುರು ಬಗ್ಗೆ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೇಳ್ತಿರೋದು ನಮಸ್ಕಾರ ಅಣ್ಣ ಹಲೋ ಬಲ್ಲೆ ನಮಸ್ಕಾರ ಒಂದು ಪ್ರಕಾಶ್ ಬಂದ್ ಪಲ್ಲೆ ಪ್ರಕಾಶ್ ಮಾತ ಗಣ್ಯರಿಗೆ ಸೊಲ್ಮೇಲೆ ಸೊಲ್ಮೇಲೆ ಇಂಕೊಂಜಿ ಚರ್ಚೆದ ಒಂಜಿ ವಿಷಯ ಇತ್ತಡು ಪಂಡ ಒಂದು ಈ ಭೂತಲೆಗ್ ಅಗೇಲ್ ಹತ್ತಡ ತಂಬಿಲ ಪನ್ಪಿನ ಮಲ್ಪೇಟತೆ ಅವು ಅವೇನು ಆಚರಣೆ ರಾತ್ರಿಗ್ ದಾಯಗೋಸ್ಕರ ಸೀಮಿತವಾದಿತ್ತಾರೆ ಅವೇನು ಪಗೆಲ್ ಗತ್ತಡ ಮಧ್ಯಾಹ್ನದಲ್ಲ ಮಲ್ಪರೆ ಆ ಪೂಜೆ ಅಂತ ಪನ್ಪಿನ ಒಂಜಿ ವಿಷಯ ಇತ್ತಡು ಎಡ್ಡ ವಿಷಯ ಐಟ್ ಒಂಜಿ ರಡ್ಡ್ ಕ್ರಮ ಉಂಡಣ್ಣೆರೆ ಪನ್ಲೆ ಅಗೆಲು ಬೊಕ್ಕ ತಂಬಿಲ ತಂಬಿಲ ಪಗೆಲ ಹಾಪುಂಡು ಅಗೆಲು ರಾತ್ರಿ ಅವು ಪಂಡ ವರ್ಷಗೊರ ಮಲ್ಪೇರತೆ ನಮ್ಮ ಭೂತೋಗಂದು ಬಂತ ಅಂದ್ ಅವೇ ಇಪ್ಪುನ ಈ ವ್ಯಕ್ತಿಬೋಧ ಶಕ್ತಿ ಆಯಿನ ದೈವಳಿಗೆ ಅಡುಬಲಸುನ ಕ್ರಮ ಅಕುಲು ಬಂಡ ಅಕಲಿಗೆ ಮೂಜಂಜನ ಕರಿಯೋಡು ಬಯ್ಯದ ಐದೊಕ್ಕ ಪೊರ್ತು ಕಂತಂದೆ ಬಲಸಂಡ ಅಕುಲು ಬರ್ಪುಜೇರ ಅಕುಲು ಅವಳು ಒಂದು ಪಂಡ ದಾದೆ ಗೊತ್ತುಂಡೆ ದೈವೋಗ್ ಮಲ್ಪತೆ ನಮ್ಮ ಭೂತೋಗನ್ ಪನ್ಪಿನ ಈತ ವರ್ಷದ ಕುಟುಂಬದ ಅಕುಲು ಪೂರ ಸೇರಿ ಕುಟುಂಬದ ತಂಬಿಲ ಅಂದ ತಂಬಿಲ ಐತ ವಿಷಯ ಅವು ಯಾನ್ ಪನ್ಪಿನಿ ಅವು ರಾತ್ರಿ ಪನ್ಪಿನಿ ಕೆಲವರಿಗೆ ಹಿರಿಯರ್ ನಕುಲು ಪನ್ ಹೊಂದಿತ್ತೇರು ಪಂಡ ಕೃಷಿಟು ಪೂರ ತೊಡಗಿಸದು ಪೂರ ಕಾಲಾವಕಾಶ ಉಪ್ಪಂದಿನಕ್ಕೋಸ್ಕರ ಹಿರಿಯರ್ ನಕುಲು ಅವೇನು ಬಯ್ಯಗ್ ಬಂದು ದೀತೀನಿ ಅಂದು ಅನ್ಪಿನ ಒಂಜಿ ಇಂಕಲ್ ಒಂಜಿ ಕುಟುಂಬದ ಹಿರಿಯರ್ ನಕುಲು ಪಗೆಲ್ಡೆ ತಂಬಿಲ ಎಂಚ ಕೊಡ್ತೀನಿ ಆ ಪೂಜೆ ಬಂದ ಐಕೋಸ್ಕರ ಬಯ್ಯದ ಸಮಯ ಸೀಮಿತ ಅಂದ್ ಬಂದು ದೀದಿತ್ತೇರ್ ಅತ್ತೆ ಅಣ್ಣ ಈರು ಪಣ್ಣ ಸರಿ ಈ ಸಂಕ್ರಾಂತಿ ಕರಿಪುನ ಪಗೆಲ್ಡೆತೆ ಅಂದಂದ ಪುಲ್ಯ ಅವೇ ಬಣ್ಣನ ಅಪ್ಪಾಗ ಈ ಸಂಕ್ರಾಂತಿ ಕರಿಪನಾಗ ಒಂದು ಏತು ಬರ್ತುಂಡು ಅವು ಅಂಚ ಉದ್ದೇಶ ಅಂದ ಅಂಚ ಆದಿಪ್ಪು ಇರ್ನ ಲೆಕ್ಕಾಚಾರಡ ಆದಿಪ್ಪು ಮೂಲು ಎಂಚ ಅಂದಿರಿಗೆ ಸ್ಪಷ್ಟ ಬನ್ಬೇಕೇನ್ಲೆ ಪಂಡದ ಅದೇ ಗೊತ್ತುಂಡೆ ಇಂಕಲ್ ಕಿರಿಯರ್ ನಕುಲು ಇಂಕಲ್ನ ಆಚರಣೆ ಮಲ್ಪನಾಗ ಯಾನ ಪಂಡದ ಅದೇ ಗೊತ್ತುಂಡೆ ಹಿರಿಯರ್ ನಕುಲು ಎಂದ ಚರ್ಚೆ ಮಲ್ಪನಾಗ ಪಂಡೇರ್ ಅವು ಇತ್ತ ಕೊರೋನಾ ಆತ ಅವೇನ್ ಬಯ್ಯಾಗ ಮಲ್ಪಗ ಏನೈಕ ಕಳ್ಳ ಪಂಡೆ ಪೊರ್ತು ಕಂತಂದೆ ನಮ್ಮ ವೈಕಲ ರಕ್ತಾಹಾರ ಕೊರ್ರೆ ಆಪು ಜಾತೆ ಕೋರಿ ಕುತ್ಪುನ ಕ್ರಮ ಉಂಡು ಅವು ಪೂರ ಮಲ್ಪರೆ ಆಪು ಜಾತೆ ಅಂದ್ ಬಂಡೆ ಐಕ ಕುಲ್ಲು ಇತ್ತೆ ಕೊರೋನಾ ಆತ ಅಂಚ ಮಲ್ಪೊಳ್ಳಿ ಅಂದ್ ಒಂದು ಬಂಡೆ ಐಕ್ ಯಾನ್ ಕಳ್ದ ಚರ್ಚೆಗೆ ಬೋನಾಗ ಬಂಡೆ ಅಂಚಂಡ ನಮಕ್ ಇತ್ತೆ ಇಂಕಲೆಗ್ ಪೂರ ದೂರ ಹೊಡ್ದು ಬರ್ಪಿನಕುಲು ಇಂಕಲೆಗ್ ಪಿರ ಪೋಯರೆ ಬಂಗ ಪಂಡ ನಮ್ಮ ಮಧ್ಯಾಹ್ನನೇ ಮಲ್ಪೊಲ್ಲಿಯತೆ ಭೂತೋಗು ಅಂದ್ ಒಂದು ವಿಷಯ ಬಂಡೆ ಐಕೊಂಜಿ ಇಂಕೊಂಜಿ ವೇದಿಕೆ ಓಡಿತ್ತು ಐತ ವಿಷಯ ಕರೆಕ್ಟ್ ಬಂದ್ಬೇಕೇನ್ಲೆ ಕರೆಕ್ಟ್ ಬಂದ್ಪೆ ವರ್ಷಗೊರ ನಂಗೆ ತಂಬಿಲ
ಬೂತೊಲೆಗೆ ವರ್ಷಗೊರ ನಮ್ಮ ಕುಟುಂಬದ ಗೊತ್ತಾಂಡೆ ಕೇನುಂಡ ಕೇನುಂಡು ಕಥೆ ನಂಗೆ ವರ್ಷಗೊರ ಬೂತೊಲೆಗೆ ಪದರಾಡು ಸಂಕ್ರಾಂತಿ ನಮ್ಮ ಕರಿಪ ಸಂಕ್ರಾಂತಿ ಕರಿಪುನು ಗೊತ್ತಾಂಡೆ ಪದರಾಡು ಸಂಕ್ರಾಂತಿ ಕರಿಪುನು ಪಗಿಲ್ಡ್ ವರ್ಷಗೊರ ಬೂತೊಲೆಗೆ ಪಂಡ ಅವಳೊಂಜಿ ಸಂಗತಿದಾದ ಗೆಂಡ ನಮ್ಮ ಹಿರಿಯ ಆಕಲೇನು ಇಡೆಬಲಸುನ ಕ್ರಮ ಆ ಕ್ರಮಕ್ಕೂ ಬೂತೊಳೆಗೆ ಬಣ್ಪನೆ ಅಂದ ಇಂಗಲ್ನ ಇಟ್ಲೊಂಡು ಕೇನ್ಲೆ ಅನ್ ಪಾತೆರ್ನ ಕೇನ್ಲೆ ಬೊಕ್ಕ ಬನ್ ಅವು ಇಡೆಬಲಸುನ ಕ್ರಮ 14ಕ್ಕೆ ಸೇರಿಸವನ ಪಂಡ ಸೈತದ ಈತ ದಿನೊಟ್ಟು ನಮ್ಮ ಸಾವು ಕರಿತದ ಆಯಿ ಬೊಕ್ಕ ಕೆಲವು ಕಡೆ 14 ದಿನೊಟ್ಟು ಅವಿನ ಎಡೆಬಲಸುನ ಕ್ರಮ ಅಲ್ಪರಂಡ ಕೆಲವು ಕಡೆ ವರ್ಷ 16 ತಿಂಗೋಲು ಕರಿದಾಯಿ 16 ಸಂಕ್ರಾಂತಿ ಕುಟುಂಬಗೂ 14ಕ್ಕೆ ಸೇರಿಸವನ ಕ್ರಮಕ್ಕೂ ಬೂತೊಳೆಗೆ ಪಂಡ ಹಿರಿಯ ಆಕಲಿಗೆ ಎಡೆಬಲಸುನು ಮೂಸರ್ತಿ ನಿಗುಲು 14ಕ್ಕೆ ಸೇರ್ಲಿ ಮಲ್ಪನ ಕ್ರಮ ಐತ ಒಟ್ಟಿಗೆ ನಮದಾದ ಅಲ್ಪ ಇತ್ತ ನಮ್ಮ ಒಂಜಿ ನೇಮಕೋಲ ಅನಗ ಮಾಗನ ದೇವರ ಮಲ್ಲೆ ನಂಕ್ ಅಪ್ಪಗ ಒಂಜಿ ಮಾಗನ ದೇವರಿತ್ತನ ತುಳಸಿ ಕಟ್ಟೆ ಇತ್ತುಂಡ ನಮ್ಮ ಅಲ್ಪ ನಮ್ಮ ಕೈಕಾಣಿಕೆ ದೇವರೇ ಕೈಕಾಣಿಕೆ ದೇವರದ್ದು ಇದು ಕಂಡವಿತ್ತು ನಾನು ಪಂಡ ಸುರೂಕು ದೇವರಿಗೆ ಮರ್ಯಾದೆ ಕೊಡದು ಬಕ್ಕ ನಮ್ಮ ಕೆಲಸ ಮಲ್ಪನ ಈ ಕ್ರಮ ಅಂಚೆನೆ ಒಂಜಿ ಬೆರನೇರು ಬತ್ತುಂಡ ಅತ್ತುಂಡ ಬಾಕಿ ಗುತ್ತು ದಕ್ಕಲು ಬತ್ತುಂಡ ಅಕ್ಲಿಗೆ ಒಂಜಿ ಮರ್ಯಾದೆ ಕೊರ್ಪನೆ ಇಂಚ ಕ್ರಮ ಇಂಚೆನೆ ನಮ್ಮ ಮೊಕ್ಕಲಿಗೆ ನಮಕ್ ಎಂಚಿನ 14ಕ್ಕೆ ಸೇರಿಸವನ ಕ್ರಮ ಬೂತೊಲೆಗೆ ಮಲ್ಪನ ಅಪ್ಪಗನೆ ಚಾವಡಿದ ದೈವಳಿಗೆ ತಂಬಿಲ ಕೊರ್ಪನೆ ಆ ಪಂಜುರ್ಲಿತ್ತಂಡ ತಂಬಿಲ ಕಲ್ಲುರ್ಟಿ ಇತ್ತಂಡ ಅಗೇಲ್ ಅಡ್ಬಲಸನ ಕ್ರಮ ಈರು ಪಂಡಿನಲ್ಕನೆ ತುಲೆ ಕಲ್ಲುಟ್ಟಿಗೊಂಜಿ ಕೋಲ ಅನಗ ಅಕಲ್ಲ ಬಾಯಿಡೊಂಜಿ ಆ ಸತ್ಯದ ಬಾಯಿಡೊಂಜಿ ನುಡಿಕಟ್ಟೆ ಬರ್ಪಂಡ ಅಪ್ಪೆನ ಬಾಯಿಡು ದಾದ ಕೆಂಡ ಪಕ್ಕಿ ಚಿಲಿಪಿಲಿಂದ ಗೂಡು ಬುಡೊಡ್ಡ ದುಂಬು ಎಂಕ್ ಬಾರ್ನೆ ಪೋಡು ಪಣಪನ ಚಿತ್ತನ ಕ್ರಮ ಐದು ದುಂಬ ನೇಮ ಆದ ಆವುಡ ಐಕೆ ಕಲ್ಲುಟಿಗೆ ಐತ ಅರ್ಥದಾದ ಕೆಂಡ ಐದು ದುಂಬ ಆದ ಆವುಡವ ಅಗೇಲ್ ರಾತ್ರಿ ಆಪಿನತ್ತಂದೆ ಪೊರ್ತು ಕಂತಂದೆ ಪೊರ್ತು ಮೂಡುಂಡ ಅವು ಸಂದಿಗಾಪುಜ ಅಂಡ ಪನುಲಿ ಬೆಲ್ಟ್ ಅಪ್ಪೆಗೆ ಕೊರ್ಪೇರ ಆ ಕಾಲ ದೇಶ ಪರಿಸ್ಥಿತಿ ನಾವು ಆವೊಂದುಂಡು ಆ ಪ್ರಕ್ರಿಯೆ ಬೇತೆ ನಮ್ಮ ಒಲು ಮಲ್ಪನಾಗ ಈ ಒಂಜಿ ರೀತಿ ದೈವಳಿಗೊಂಜಿ ಮಲ್ತಂಡ್ಲ ನಮ್ಮ ಹಿರಿಯಾಗ್ಲೆ ಗೆಡೆ ಬಲಸುನ ಮೂಜೆ ಕತ್ತಲೆ ಆವಂದೆ ನಮ್ಮ ಬಲಸುಂಡ ಅವು ಸರಿಯತ್ತು ಎಂದು ಎನ್ನ ಅಭಿಪ್ರಾಯ ಬೊಕ್ಕ ಆಕಲನ ದೇಶಾಚಾರ ಆಕಲ ಅನುಕೂಲ ಎನ್ನ ಅಭಿಪ್ರಾಯವನ್ನೇ ಮಾತ್ರ ಮಾತೇರ್ನ ಅಭಿಪ್ರಾಯ ಒಂದು ಹಾಕುದು ಇತ್ತೆ ಈರು ಬರ್ತದೆ ಕರಂಗೋಳು ಬೊಟ್ಟು ಬಾಡ್ನ ಈ ಬೊಟ್ಟು ಬಂಡದಾದ ಕರಂಗೋಳದ ಬಂಡ ರಡ್ಡು ಜನ ಜವನೀರು ಇತ್ತ ಕರಂಗೋಲು ಬಂಡ ಗುರುಂಟು ಅಧಿಕಾರಿ ಬಣ್ಣ ಮತ್ತೊಂದು ಬರ್ಪುಣ ಒಟ್ಟು ಏನ ಕರಂಗೋಳದ ಬಣ್ಪುಣ ಐತ ಅರ್ಥ ಬಿದೆತ್ತ ಬಗ್ಗೆ ಅಂದ ಬಣ್ಣ ಅಂಚಂದ ಕರಂಗೋಳದ ಬಂಡ ಮೂಳು ರಡ್ಡು ಜನಕ್ಕೆ ಬೊಟ್ಟು ಬಾಡ್ದ ನಲಿಪಾರುಂಟು ಮೂಳು ಪಂಡೊಂದು ಬಣ್ಣಕ್ಕೆ ಖಾಲಿ ಬಣ್ಪುಣತ್ತು ನಲಿಪಾರುಂಟು ಮುಂದೆ ನೆಕ್ಕಿದ ತಪ್ಪು ಬತ್ತ ರಡ್ಡು ಜನಲ ಕಾಣದ ಕಟದೇರ್ನ ಪ್ರತೀಕವಾದ ಕಾಣದ ಕಟದೇರ್ನ ಪ್ರತೀಕವಾದ ಅಕ್ಲಿ ಈತ ಸುಗ್ಗಿದ ಪುಣ್ಣಾಮೆ ಹಿಡಿದು ಒಂಜಿ ರಡ್ಡು ಮೂಜಿ ದಿನಕ್ಕೂ ದುಂಬು ಸುರು ಮಲ್ಪಣ ಪುಣ್ಣಾಮೆಗ ಅಕೇರಿ ಆವಡು ಲೆಕ್ಕ ಮುಜೆ ದಿನತ ಮೂಜಿ ಅಥವಾ 4 ದಿನ 4 ದಿನ ಅದಕ್ಕೆ ಅಂತೂ ಪುಣ್ಣಾಮೆ ಕರೀದು ಸೀಮಿತ ದಿನ ಕೆಲವು ಜನ ಮಸ್ತ್ ಅನುಕೂಲ ಎಂಗ್ಲಿದ್ದ ನಗರ ಭಜನೆ ಹೋನಾಗ ಎಂಗ್ಲು ಕೆಲವು ಜನ ಇಂಗ್ಲೆಂಡ್ ಬಲ್ಲೆ ಎಂದಲೆಪ್ಪನ ಬಾವುಗೆಲ್ಲ ಅವಾಗ ಆ ಪೂರ್ತಿ ಅಪ್ಪ ಹಂಚಿ ಅಂಚ ಉಂದುಲ ನಿಕ್ಲೆ ಕರಂಗೋಲು ಬಂಡ ಅವಳು ಮಾತ ಕೊರ್ಪಿನ ಕ್ರಮ ಉಂಟು ಉಂಟು ಐತ ಬಗ್ಗೆ ಭಯಭಕ್ತಿತ್ತಿನಗಳು ಕನ್ನಡ ಕಟ್ಟದಿನ ಭಯಭಕ್ತಿ ಲೆಪ್ಪೇರೆ ಅಂಚ ಅಕ್ಲೇನು ಏರು ಜನ ಬೊಟ್ಟು ಬಾಟ್ನಕ್ಲಿ ಏರಿಂದು ನಿಘಂಟ ಏನ ಹಿಡಿದು ಅವು ನಿಘಂಟ ಮಲ್ಪನ ಕ್ರಮ ಇಂಕುಲೆ ಉಳ್ಳೋಣ ಇತ್ತನ ಅರ್ಥ ಜನತ್ತ ಉಳ್ಳಾಯಿಡು ಈ ವರ್ಷ ಏರು ಐಕ ಬಂಡ ಏರ್ಲಾಪ ನಿಂಚನೆ ಓಡು ಅಂಚೆ ಬೊಟ್ಟು ಬಾಡ್ನ ಯಾನಂದ ಆಯ್ ಬಣ್ಣ ಹಿಡಿದಕ್ಕೆ ಆ ಒಂಜಿ ವ್ಯವಸ್ಥೆ ಎಡಿಪೋಡು ಆಯ್ ಸರಿಯಾದ ಶುದ್ಧ ಹೊಡಿಪೋಡು ನಿಘಂಟು ಮಲ್ಪನಾಗ ಜಾತಿ ಕೂಟದ ಗಲಟಿ ಏರ್ಲಾಪ ಅಂದ್ ನಿಘಂಟ ಐವಕ್ಕ ಆಯ್ ಒಂಜಿ ಶುದ್ಧಾಚಾರದ ಕ್ರಮ ಶುದ್ಧಾಚಾರ ಹೊಡಿಪೋಡು ಆಯ್ ಮದ್ದುಲ ಬುಡೋಡು ಮಾಂಸಲ ಬುಡೋಡು ಈರು ಬಂಡ ಕಲಿ ಗಂಗಸರ ಪೂರ ಬುಡೋಡು ಮಾಸ ಓವುಲ ಬುಡೋಡು ಸಾತ್ವಿಕ ಆದಿಪ್ಪೋಡು ಒಂದು ಬಾರಿ ಪ್ರಾಮುಖ್ಯ ಒಂದು ಬಾರಿ ಅಗತ್ಯ ವಿಷಯ ದಯಬಂಡ ತುಲೆ ಆ ಒಂಜಿ ಆಚರಣೆ ಮಲ್ಪೊಡ್ಡ ಆಯೆ ಮಾನಸಿಕ ಶುದ್ಧಿ ಲಾವುಡು ದೈಹಿಕ ಶುದ್ಧಿ ಲಾವುಡು ಒಂಜಿ ಆಯ್ತ ದುಂಬುಗನಕ ಕರೆಕಾತ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರೆ ಜಗದೀಶ್ ಪಾಂಡೇಶ್ವರ ಬಾತೆ ಜಗದೀಶ್ ಅಣ್ಣ ಬಲ್ಲೆ ಎಂತ ಅಲ್ಲಾರು ಸೌಖ್ಯ ಏನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಲೆ ಪನ್ಲೆ ಸರ್ ಪನ್ಲೆ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲೇ ಮಲ್ಪೆ ಪಲ್ಲೆ ಇತ್ತೆ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ನಿಕ್ಲೆ ಮಾತೆರೆಗಳ ಸೊಲ್ಮೇಲ್ ಜಗದೀಶ್ ಸೊಲ್ಮೇಲು ಜೈ ಭೀಮ್ ಸರ್
ಜೈ ಭೀಮ್. ಪಲ್ಲೆ ತುಯ್ಯ ಪಲ್ಲೆ ನಮ್ಮ ಮೂಜಿ ಜನ ಘಟಾನುಘಟಿ ನಾಯಕರ ನಕಲು ಕುಲ್ದೇರು ನಮ್ಮ ಸ್ವಜಾತಿ ಬಾಂಧವ್ಯರು ಅಂದ ಅಂದ ಅಕ್ಲೆಗಳ ಸೊಲ್ಮೇಲು ಅಂಚನೆ ದಯಾನಂದ ಕತ್ತಲ್ ಸರ್ ಅರೆಗಳ ಸೊಲ್ಮೇಲು ಹಾ ಹಾ ಮಾಧ್ಯಮ ಕ್ಷೇತ್ರಡಿತ್ತೇನೆ ಯಾನ್ ದಯಾನಂದ ಕತ್ತಲ್ ಸರ್ ಒಂಜಿ ವಿನಂತಿ ಮಲ್ತೊಂದುಲ್ಲೆ ಹಾ ಎಂಕಲ್ನ ಒಂಜಿ ಸ್ವಜಾತಿ ಬಾಂಧವ್ಯರನ್ನ ಆದಿ ದ್ರಾವಿಡದ ಒಂಜಿ ದೈವದ ಕಲ ನಡ್ತೊಂದುಂಟು ಹಾ ಇತ್ತೆ ಯಾನಿಕೆಯನ್ನು ಮೂಜಿ ಜನ ಕುಲ್ದಿರತೆ ಹಾ ಅಕ್ಲು ವಾ ಜಾತಿ ಪ್ರಮಾಣ ಪತ್ರ ಪಡೆಯೊಂದೇರು ಎಂಕ್ಲೆ ಮುಖ್ಯವಾದವ್ಬೋದು ಹಾ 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 ಏನ್ ಚಾಲೆಂಜ್ ಮಲ್ಪುನತ್ತೆ ಅಂದ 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 ಹೊರಲ್ಲದೆ ಪಾತೇರ್ನಿ ಹಾ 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 ಎನ್ನ ಸ್ವಜಾತಿ ಬಾಂಧವ್ಯರು ನೆನ್ ಪಂತೆ ಹಾ ಹಾ ಅಕ್ಕಲು ವಾ ಜಾತಿ ಪ್ರಮಾಣ ಪತ್ರ ಪಡೆಯೊಂದೇರು ಹಾ ಎಂಗ್ಲೆಗ ಅವ್ಬೋದು ಹಾ ಹಾ ದೈವದ ವಿಚಾರ ಬೊಕ್ಕ ಹಾ ಯಾನ್ ದೈವದ ವಿಚಾರ ಏನಿತ್ತೆ ಆತ್ಮಲ್ಲ ಜನ ಹತ್ತಿಜಿ ಹಾ ಆಯ್ತಾ ಕಟ್ ಕೂಡು ಕತೆ ಇಂಚಿನಂದೆ ಸರಿಯಾದ ಎಂಕ್ ತಿಳುವಳಿಕೆ ಇಜ್ಜಿ ಹಾ ಹಾ ಇತ್ತನ್ನ ಪನೋಲಿ ಹಾ ಹಾ ಆಂಡ ಹಾ ಮೂಜಿ ಜನ ಕುಲ್ದಿನಾಕ ಇರಗಿತ್ತ ಮೂಜಿ ಜನ ಕುಲ್ದಿನ ಅಕಲ್ ಆ ಜಾತಿ ಪ್ರಮಾಣ ಪತ್ರ ದೆತ್ತೊಂದೇರು ಎಂದು ಪಂಡ ಪ್ರಶ್ನೆ ಪಂದ್ಬೋದು ಸರ್ಕಾರ ಕೊರ್ಪಿನಿ ಆ ಸರ್ಕಾರ ಕೊಡ್ತಿನ ಪ್ರಶ್ನೆ ಖಂಡಿತ ನೆಕ್ ಉತ್ತರ ಯಾನು ಕೊರಪೆ ಎಂಚಗೆಂಡ ಒಂದು ನಮ್ಮ ದೈವದ ಕಲ ಕಾರ್ಯಕ್ರಮ ಎರಡ ಕೈ ಮುಗಿದ ವಿಜ್ಞಾಪನೆದಾದಂದಕೆಂಡ ನಿಖಲ್ನ ಜಾತಿ ಪ್ರಮಾಣ ಪತ್ರದ ಪ್ರಶ್ನೆ ಎಂಚಿನೆತ್ತಲ್ಲ ಜಾತಿ ಕೂಟದ ಕಲಟಕ್ಕೆ ಎಲ್ಲಿ ಒಂದು ನೆಟ್ಟು ಮಾತ ಸಮುದಾಯದ ಕುಲು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರಣ್ಣ ದಯಗೆಂಡ ನಮಗೆ ಮಾತೆರ್ಲ ಬೋಡು ಅಕಲ್ನ ಎಂಚಿನ ವಾಸ್ತವ ವಿಷಯಂಡು ಅವೇನು ಕೊರ್ಪೇರು ಈಡೇ ಬರೆಯರೆ ಜಾತಿ ಪ್ರಮಾಣ ಪತ್ರ ಬೊಡ್ಚಿ ಎಂಕ್ಲೆಗೆ ಈ ಕಾಲಕ್ಕೆ ಬರೆಯರೆ ಜಾತಿ ಪ್ರಮಾಣ ಪತ್ರ ಬೊಡ್ಚಿ ದಯಮಲ್ತದ ನಿಕ್ಕುಲ ಆ ವಿಚಾರ ಉತ್ತರ ಕೊರಿಯರೆ ಬಲ್ಲಿ ಇಜ್ಜಿ ಯಾನ ನಿಖಿಲ ಇಜ್ಜಿ ಆಯ್ಕ ಆನ್ಸರ್ ಕೊರಿಯರೆ ಅಲ್ಲಿಂದ ಯಾನಿಕಿಲ್ಲ ವಿನಂತಿ ಆರೋಗ್ಯಕರವಾದ ಬೊಡ್ಚಿ ದಾಯಂದಿಗೆಂಡ ಬೊಡ್ಚಿ ದಾಯಿಗೆಂಡ ನಮ ನೆಕ್ಕೊಂಜಿ ಸರಿಯಾಯಿನಂಚಿತ್ತನ ಚೌಕಟ್ಟು ದೀತ ಆ ರೀತಿಯ ಪೋಡು ದಯಗಂಡಿತ ಜಾತಿ ಪ್ರಮಾಣದ ಪತ್ರ ಒಂಜಿ ನಮಕ್ ಬರಿಯರೆ ನೆಕ್ ನಮಕ್ ಅನುಕೂಲ ಆಪುಜಿ ಸಂವಿಧಾನಬದ್ಧವಾದಿದೆ ಬತ್ತು ಕುಳ್ದೆ ಅಂದ ಆ ರೀತಿ ಆಯ್ನೆಟ್ಟ ಹತ್ರ ನೆಕ್ ಈ ನೆಕ್ಕದಾದಗೆಂಡ ನಮಕ್ ಮಾತ ವಿಭಾಗದ ಕುಲ್ಲ ಸಮಾಜದ ಪ್ರತಿ ಒಂಜಿ ವಿಭಾಗದ ಕುಲ್ಲ ಮತ್ತೆ ಕುಳ್ಳಬೇರೆ ಅಂಚಾದ ಆರ್ನ ಪ್ರಶ್ನೆಗೆ ಎನ್ನ ಬಾರಿ ಗೌರವ ಉಂಡು ಜಗದೀಶ್ ಅಣ್ಣನ ಖಂಡಿತ ಬಾರಿ ಗೌರವ ಉಂಡು ಯಾಲ್ಲ ಒಂಜಿ ವಿದ್ಯಾವಂತ ವರಿಯಾಗಲ ಅಕಲೆಗೆ ಬೋಡ ಆಪನಂಚತನ ಪ್ರಮಾಣ ಪತ್ರದ ಅವಶ್ಯಕತೆ ಉಂಡು ಅವು ಆ ವಿಭಾಗಗಳು ಮಾತ್ರ ಅಂಚಾದ ಈ ರೀತಿ ಒಂದು ದುಂಬರಿಪ್ಲೆ ಬೊಟ್ಟದ ವಿಷಯ ಸರಿ ಅಂಚಾ ಕ್ಲಾಸ್ ಶುದ್ಧೋಡಿತ್ತನ ಹಿಡಿದು ಬುಕ್ಕ ಆಗ ಬೊಟ್ಟು ಪಾಡ್ನ ಬೈಯಾಡು ಒಂಜಿ 6 ಗಂಟೆ ಶುರು ಮಲ್ಪನ ಕತ್ತಲೆಗೆ ಬೋಪುಣ ಬಗೆಲತ್ತು ಇಲ್ಲಡೆಗೆ ಪ್ರತಿ ಇಲ್ಲಡೆ ಮುಂದೇನು ಕಳ್ಗೋಳು ಪಂಡೊಂದು ಬೋಪುಣ ಅಂದ್ಬಂಡ ಕತ್ತಲೆಗೆ ಒಂದು 6 ಗಂಟೆಗ ಅಥವಾ ಬೇಗ 5 ಗಂಟೆಗೆ ಇತ್ತೆ ಮತ್ತೆ ಶುರು ಮಲ್ಪೇರು ದಯಬಂಡ ಬೊಲ್ಪ ಮುಟ್ಟ ಬೋಪುಣ ಇನ್ನು ಉಂತದೆ ರೀತಿ ಒಂದು 16 ಗಂಟೆ ಮುಟ್ಟ ಪೋಯಿ ಯಾವ ನಿದ್ರೆ ಬಿಟ್ರೆ ಆಪುಜಿ ಮನ್ಪುಣ ಉದ್ದೇಶಡು ಮತ್ತೆ ಬೇಗ ಬಿದಾಡ ಬೇರೆ ಇರಲಿ ಅಂಚ ಈ ಬೊಟ್ಟು ಪಾಡ್ನ ಬೊರ್ತುಗು ಆಗ್ಲಿ ಮೀದು ಬರೋಡು ಮೀದು ಬತ್ತದು ಕಾಣದ ಕಟ್ಟದೇರಿಗೆ ಬೊಲ್ಪುದಿದ್ದು ಕಾಣದ ಕಟ್ಟದೇರ ಪ್ರಾರ್ಥನೆ ಮಲ್ತೊಂದು ಎಂಕ್ಲೇನು ಏರು ಲೆಪ್ಪು ಬೇರ ಏರು ಗೊಬ್ಬ ಬೇರ ಏರು ಎಂಕ್ಲೇದು ಆಯ್ತಾ ಕೊರ್ಪೇರ ಹಾಕ್ಲಿಕ್ಕೆ ಮಾತ ಎಡ್ಡೆ ರೀತ ನೆಮ್ಮದಿ ಕೊರಲ ಸುಖ ಕೊರಲ ಅಂತ ಪಂಡೊಂದು ಎಂಕ್ಲು ಪಾಡ್ನಂಚಿನ ಬೊಟ್ಟುಡು ದಾನೆಲ್ಲ ತಪ್ಪು ಒಪ್ಪುಲಿತ್ತು ನಾನು ఆయన ಪೂರ ಮನ್ನಿಪವನು ಒಂದು ಪಂಡೊಂದು ಎಂಕ್ಲು ಪ್ರಾರ್ಥನೆ ಮಲ್ತೊಂದು ಬೊಟ್ಟು ಪಾಡುವ ಬೊಟ್ಟು ಪಾಡ್ನಾಗ ಅಲ್ಪ ಇತ್ತನ ಇಟ್ಟು ಹಿರಿಯ ಕ್ಲಿಯರ್ ಅಂಡ ಒಂಜಿ ಬೊಟ್ಟು ಮೀನಿ ಪಾಡ್ನ ಐದಕ್ಕೆ ಏರ್ಲ ಪಾಡೋಲಿ ಬೊಟ್ಟು ಪಾಡ್ನ ಎಂಚಾನಿಗೆ ಎಂದಂಡ ಓಟೆಡು ಬೊಟ್ಟು ಪಾಡ್ನ ಓಟೆ ಬೆದರ್ದ ಓಟೆ ಬೆದೂರ್ದ ಓಟೆ ಅಪ್ಪಗ ಬೊಟ್ಟೆಂಚದ ವಜ್ಜಿ ಲೆಂಕಿರಿ ರಿಂಗ್ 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 ಮುಂದೆ ಎಂಚ ಬರೆಪ್ಪುಣಂದೇ ಹೇಳೋದಾಕ್ಲಿಕ್ಕೆ ಅಂದಾಜು ಅಪ್ಪಜಿ ಪಾಡ್ನ ಬಂಡ ಅವು ವಿಶೇಷದ ವಜ್ಜಿ ಮುಂದೆ ಕೆಂಚ ಇಂಚ ಉರುಂಟು ಬೊಟ್ಟು ವಾರ್ದೇ ಇருந்து ಬೆದೂರ್ದ ಓಟೆ ಪಾಡ ಈಗ ಪುಲ್ಲಿ ಬರವು ಎಂಕಲ ಮೀಟ್ ಬಪ್ಪಂಗೈದ ಒಂಟೆ ಅವನ ನಾಸೆ ದಿಕ್ಕೊಂಡ ಬಪ್ಪಂಗೈದ ಅಂದ ಬಂಡ ಓಂಟೆ ಹುಡ್ಕಾರ ಹೊಡೆ ನೈಕ್ ಬಪ್ಪಂಗೈದ ಅಂತ ಇತ್ತೆದ ಅವು ಬೆದರ್ದವೆ ಮಲ್ಪೇದನ ತುಂಬ ಓಂಟೆಡೆ ಬೊಟ್ಟು ಪಾಡ್ನ ಅಂತ ಈತ ಓಂಟೆ ಹುಡ್ಕಾರ ಪೂರ ಕಡ್ತಬಾರ್ದು ಒಳ್ಳೆಚ್ಚೆ ಅಂಚಾಯಿನ ಮಂತದ್ದು ಎಂಕುಳು ನಮ್ಮ ಕೆಯಿ ಕೊಯ್ನಾಗ ಒಂಜಿ ಉಂದುಂಡೆ ಎಂಚಿನ ಪೇರ್ದೀಪ್ನ ಪೇರ್ದೀಪ್ನಾಗ ಕೊಯ್ನಾಗಲ್ಲ ನಮ್ಮ ಮನ್ಪುಣ ಪೊಲ್ಲಿಯೇ ಪೊಲೆ ಪಲ್ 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 ಪಲ್ಲಿಂದ ಮನ್ಪುಣ ಅವೇ ಕೆಯ್ಯನು ಒಂಜಿ ಸೂಟಿ ಆಯ್ತು ತುಂಬೊಂದು ಬಣ್ಣಗಲ್ಲ ಇಲ್ಲಿ ಜಾಲಗ ಬಣ್ಣಗ ಇನ್ನೇ ಅನ್ಪುಣ ಪೊಲಿಯೇ ಅನ್ಪುಣ ಎಂಕಲ ಕರಂಗೋಲ್ಲ ಜಾಲ ಮಿತ್ತು ಬರ್ತನಾಗ ಪೊಲಿಯೇಲೆತ್ತೊಂದು ಬೋಪುಣ ಇಲ್ಲಡೆ ಪೊಲಿ ಆವಾಡು ಪೊಲಿಯ ಪಲ್ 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 ಪಲ್ಲಿಂದ ಬಂದೊಂದು ಮನೆ ಆಡೋದು ಕಟ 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 ಆ ಜಾಲ ಪೊಲಿ ಜಾವು ಅಂಚೊಂಡ ದಾಲ ಪೊಲಿ ಬಂಡೊಂದು ಇಲ್ಲದ ಬಾಕಿಲಿ ಎಂಕ್ರು ಪೋಪಂದು ಗೊತ್ತಾಂಡ ಇರ್ನ ಲೈಟ್ದ ಬಲ್ಪುಲು ಇತ್ತೆದ ಬಲ್ಪುಲು ಆಧುನಿಕ ಬಲ್ಪುಲು ಅತ್ತಂದೆ ಒಂಜಿ ತೋಟಾರನ್ನು ಬರ್ತದ ಅಕ್ಲು ತಯಾರು ಎಂಕ್ಲೇನು ಕಾತೊಂದು ಇಪ್ಪು ಬೇರು ಇಲ್ಲ ಪೂರ ಜಾತಿದ
ಅಕಲ ಬಾಕಿಲ್ಡು ಇಲ್ಲದ ಉಳಾಯಿ ಇಜ್ಜಿ ತಡ್ಡೆಡ್ಲ ಉಳಾಯಿಲ್ಲ ಅಂತೂ ಆ ಒಂಜಿ ಬೊಲ್ಪ ಪೊತ್ತೋಡು ಅವ ಕ್ಲಾತ್ ಪ್ರಜ್ಞೆ ಉಂಡು ಒಂದು ದುಂಬೆಂಕ್ಳು ಬೋತು ಬಲಿ ಬಂಡೋದು ಬೋತು ದೀಪ ಬತ್ತಲೆ ಅಥವಾ ತೊಡಾರು ಬತ್ತಲೆ ಕರ್ಗೋಲ್ದ ಜೇರ್ಲು ಬತ್ತಂದು ಮನ್ಪಣೆ ಮನ್ಪೇದ ಬೇಬಂಡ ಅಪ್ಪಗೆ ಇತ್ತಿನ ತೋಟಾರಿ ಇತ್ತೆ ಒಂಜಿ ಸುಚ್ಚಿ ಬಾಂಡ ಅಂಡೆ ಆಂಡಲಾ ದುಂಬುದ ಅಕ್ಲಿಂಚಿನ ಮಲ್ಪೇರ್ದುಂಡ ತೊಡಾರು ಬತ್ತಲೆ ಬಣ್ಣ ಹಿಡಿದಾರ ಒಂಜಿ ತೋಟಾರ ಎಂಕ್ಳು ಒತ್ತಾ ಓಡಿ ಖಂಡಿತ ಖಂಡಿತ ಇತ್ತೆದ ಈ ಬಲ್ಪುಗಳ ಅಂದ್ ನಮ್ಮ ತುಡರು ತುಡರೆ ತೊಡಾರ್ದಿತ್ತಿ ಎಂಕ್ಲಿನ ಪೊರ್ಲುಡು ಎದುಕೊಂದು ಅಕ್ಲೆ ಎಂಕ್ಲು ಬತ್ತನಾಯ್ಕದ ಆಯ್ತ ಕೊರ್ಪೇರ್ದ ಎಂಕ್ಲು ಪೂರ ಪಂಡದ ನಳಿತದ ಪಿದಾರ್ದ ಅನ್ನಾಗ ಎಂಕ್ಲು ಧಾನ್ಯವನ್ನು ಎಂಕ್ಲು ಅಕ್ಲು ಕೊರ್ಪೇದನ ಬಾರ್ ಒಂಜಿ ತಾರೈ ಇಂಚ ಪೂರ ಕೊರ್ಪೇದೇರು ಈ ಮೂಜಿ ದಿನೊತ್ತ ಗೊಬ್ಬು ಪೂರ ಆಯ್ನ ಹಿಡಿದು ಬೊಕ್ಕ ಎಂಕುಳು ಬರ್ತದೆ ಐಕ್ ಪೂಜೆ ಮಲ್ಪಾರ ಉಂಟು ಆ ಕರಂಗೋಳದ ಪೂಜೆ ಅಂದ್ಕೊಂಡ ಕಾಣದ ಗಟ್ಟ ಇದ್ದಾರೆ ನಾವೇ ಪೂಜೆ ಎಂಕ್ಲು ಪೂಜೆ ಮಲ್ತದ ಅಲ್ಪ ಪ್ರಾರ್ಥನೆ ಮಲ್ತೊಂದದಾಯ್ತು ಅಂದ್ಕೊಂಡ ಎಂಕ್ಲಿಗೆ ಮಾಂತ ಸಾಕಾರ ಕೊರನಂಚಿನ ಮಾತೆರೆಗಳು ಎಡ್ಡ ದಿಕ್ಕೋಡು ಅಂಚಂದು ಊರಿಗೆ ಯೋಗಕ್ಷೇಮ ದಿಕ್ಕೋಡು ಊರಿಗೆ ಬತ್ತನ ಅಂಚಿನ ಮಾರಿಲು ಪೂರ ಕಳೆ ಓಡು ಆ ಒವೇ ಮಾರಿ ಎಂಕ್ಲ ಊರಿಗೆ ಬರಬಲ್ಲಿ ಅನ್ಪನ ಉದ್ದೇಶದಿ ಒಂದು ಮಾಂತೆರ್ನಲ ಎಂಚಿನ ಕೋರಕೋಟ್ಲೆ ಗಿಡಪ್ಪನಂಚಿತ್ತಿನ ನೆತ್ತಲೆಕ ಒಂದೊಂದು ಪ್ರಕ್ರಿಯೆಗೆ ಬರ್ಕೊಂಡು ಉಂದಿನ ಪಾತೆರ ದುಂಬರಿಪುಗ ವೀಕ್ಷಕ ಬಂಧುಳೆ ಒಂತೆ ಕಡಿಸದು ನಮ್ಮ ಬಾರಿ ವಿಶೇಷವಾದ ಈತಿನೇಟ ಬಲೆ ತೆಲಿಪಾಲೆ ಪಣಪನಂಚಿತ್ತನ ಕಾರ್ಯಕ್ರಮ ನಮ್ಮ ಟಿವಿಗೆ ಹೊಸ ಒಂಜಿ ದೇಕಿ ಕೊಡ್ದಿತ್ತಂಡು ತುಳುವೇರಿನ ಉಡಲಗೆಂದು ನಂಚಿತ್ತನ ಕಾರ್ಯಕ್ರಮ ಆದಿತ್ತಂಡು ಅಂಚನೆ ನೆಕ್ ಸಂವಾದಿಯಾದ ಬಾರಿ ವಿಶೇಷವಾದ ನಂಚಿತ್ತನ ಹೊಸ ಕಾರ್ಯಕ್ರಮ ಬರ್ಕೊಂಡು ಅವು ದಾದಂದು ತೂದು ಬರಕ ಮಾತಾಡಿಗಳ ನಮಸ್ಕಾರ ನಮ್ಮ ಟಿವಿದ ಪೂರಾ ವೀಕ್ಷಕರಿಗಿರ ಯಾನು ನಿಖಲ್ನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ವಿಶೇಷವಾದ ನಮ್ಮ ಟಿವಿ ಬೆತೆ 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 ವಿವಿಧ ಕಾರ್ಯಕ್ರಮವನ್ನು ತುಳುನಾಡಿಗೆ ಕೊಡ್ತೀನಿ ಅಂಚಿನ ಒಂಜಿ ನಮ್ಮ ಟಿವಿ ಅವು ನಮ್ಮ ಮಕ್ಕಳ ಟಿ ವಿ ಪುಗರ್ತದ ಕಲಾವಿದರನ್ನು ಬಲೆ ತೆಲಿಪಾಲದ ಮುಖಾಂತರ ಲೋಕಾರ್ಪಣೆ ಮಲ್ತಿನ ಅಂಚಿನ ನಮ್ಮ ಟಿ ವಿ ಅಂಚಿನ ಡ್ಯಾನ್ಸ್ ಅಪ್ಪೆನಕ್ಲೇನು ಇಲ್ಲಲ್ಗಳನ್ನ ಅಪ್ಪೆನಕ್ಲೆಲ್ಲ ಎತ್ತದ ಸ್ಟೇಜ್ ಡ್ಯಾನ್ಸ್ ಮಲ್ಪದಾಕ್ಲೆಗೆ ಅವಕಾಶ ಕೊಡ್ತೇವೆ ಜೋಕ್ಲೆಗೆ ಅವಕಾಶ ಕೊಡ್ತೇವೆ ಅಂಚಿನ ರಿಯಾಲಿಟಿ ಶೋಸ್ ಸಿಂಗಿಂಗ್ ಅವಾರ್ಡು ಪ್ರತಿಯೊಂಜಿಲ್ಲ ನಮ್ಮ ಟಿ ಬಿಡು ಇನಿ ಮಾತ ಮಲಮಲ್ಲ ಟಿ ವಿದ ಲೆಕ್ಕನೇ ನಮ್ಮ ಟಿ ವಿ ಡಿನಿ ಪೂರ ಬರೋದನ್ನು ವಿಶೇಷವಾದ ಈ ಸರ್ತಿ ಕುಡೊಂಜಿ ಆಲೋಚನೆ ಮಲ್ದಿರಾಕ್ಲೆ ಬಲೆ ತೆಲಿಪಾಲೆ ಆಂಡ್ ನನ್ನ ಬಲೆ ಬುಲಿಪಾಲೆ ಎಮೋಷ್ನಲ್ ಟಚ್ ಮಸ್ತು ಜನ ಕಲಾವಿದರು ಕೆಲವರಿಗೆ ಟ್ರ್ಯಾಜಿಡಿ ಭಾರಿ ಶೋಕ್ ಮಲ್ಪೇರು ಕೆಲವು ಜೋಕ್ಲಾವಡು ಮಿಡ್ಲ್ ಏಜ್ ದಕ್ಲಾವಡು ಭಾರಿ ಶೋಕ್ ಮಲ್ಪೇರು ಐನು ಒಂಜಿ ಕಟ್ಟದು ಕೊರ್ದು ಬಲೆ ಬುಲಿಪಾಲೆ ಅಂದು ಕೊಡೊಂಜಿ ಕಾನ್ಸೆಪ್ಟ್ ಅತಿ ಬೇಗೊಡೆತ್ತು ಮುಪ್ಪಟೀಮ್ ಬೈದನು ವಿಶೇಷವಾದ ಒಲ್ತೊಲ್ತ ಉಡುಪಿದ ನಮ್ಮ ದಕ್ಷಿಣ ಕನ್ನಡದ ಪೂರ ಒಲ್ತೊಲ್ತ ಟೀಮ್ ಬೈದನು ಅದು ಮುಪ್ಪ ಟೀಮ್ ಬೈದನು ಈ ವಿಶೇಷವಾದ ಅಭಿನಯಗೂ ತರಬೇತು ಹಾಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಆಯ್ತು ಹೊಸ ಕಲಾವಿದೆ ಬರ್ತನಲ್ಲ ಐನು ಜಡ್ಜಿ ನಕ್ಲು ತಿದ್ದು ಬೇರೆ ಹಾಕ್ಲಿಕ್ಕೆ ಅಪಕದಾದ ಹಾಪನಕ್ಲಿಗೆ ಅಕ್ಲೆ ಅರ್ಥ ಹಾಪುಣ ಅಭಿನಯ ಬಂಡ ಇಂಚ ಯಾನ್ ಮಲ್ತಿದಿನ ರಾಂಗ್ ಒಂದು ಆ ತಪ್ಪನ್ನು ತಿದ್ದು ನಂಚಿನ ಒಂಜಿ ಕೆಲಸ ಇನ್ನು ನಮ್ಮ ಟಿ ವಿ ಮಲ್ತೊಂದು ಬಲೆ ಬುಲಿಪಾಲೆದ ಮುಖಾಂತರ ತೆಲಿಪಾಲೆ ಎತ್ತ ಬಲೆ ಬುಲಿಪಾಲೆ ನೆತ್ತ ಟೈಟಲ್ ಕೊಡ್ತೇರು ಒಂದು ನಾಟಕ ಒಂದು ನಾಟಕ ಅಂತ ಟೈಟಲ್ ಕೊಡ್ತೇರು ನಿಜವಾದಲ್ಲ ಒಂದು ನಾಟಕ ಇನಿ ಅಭಿನಯ ಮಲ್ಪರೆ ಆಸೆ ಎತ್ತಿನ ಪ್ರತಿಯೊಂದು ಕಲಾವಿದರಿಗಳ ಒಂಜಿ ಎಡ್ಡ ವೇದಿಕೆ ಮಾತೆಲ್ಲ ಬಲೆ ಒಂಜಿ 20 ನಿಮಿಷದ ಒಂಜಿ ಇಂದು ಅವು ಅಭಿನಯ ಮಲ್ಪಲೆ ಜನ ಮೆಚ್ಚುಗೆ ಗಳಿಸಲಿ ಇಲ್ಲ ಅಲ್ಲಿ ನಿಖಲ್ನ ಸುದ್ದಿ ಪಾತೆರ್ಲೆಕ್ಕ ಅವಡು ನಮ್ಮ ಟಿ ವಿರ್ದು ಮಾತೆರೆಗ್ಲ ಪಾರ್ಟಿಸಿಪೇಟ್ ಮಲ್ಪನ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ನಮಸ್ಕಾರ. ಒಂದು ನಾಟಕ ಈ ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಈ ಲೇಸುಗೆ ತೆರಾಣ ದಿಂಜಾ ದಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್. ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, ಆರೋಗ್ಯದ ಭರವಸೆ ಅಮೃತ್ ನೋನಿ, ಟ್ರೈಡ್ ಟೇಸ್ಟೆಡ್ ಆ್ಯಂಡ್ ಟ್ರಸ್ಟೆಡ್ ಅರುಣ ಮಸಾಲಾ ಸಿನ್ಸ್ 1980, ಸಿಂಚನ ಲೈಟಿಂಗ್ಸ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಹಾನ್ಬಾಳ್ ಚಿಕ್ಕಿ ಚಿಕ್ಕ ಪಾರ್ಟಿ ಚಿಕ್ಕಿ ಪಾರ್ಟಿ. ನಮಸ್ಕಾರ. ಸಂತೋಷ್ ರಡ್ಡು ನಕ್ಷತ್ರ ಸಂದೈತ ಮಲ್ಪುನಂಚಿತ್ತಿನ ಪೊರ್ಲಕಂಠದ ಒಂದು ನಾಟಕ ಬಲೆ ಬುಳಿಪಾಲೆ ಇತ್ತನೇಟ ಬಲೆ ತೆಲಿಪಾಲೆ ಇತ್ತನೆ ಈ ಪೊರ್ಲಕಂಠದ ಒಂಜಿ ಕಾರ್ಯಕ್ರಮ ದುಂಬು ನಿಖಿಲೆಂದರು ದಿಯರುಳ್ಳೇರು ಆ ಕಾರ್ಯಕ್ರಮ ಮಾತಿರಲ್ಲ ಎಂಚ ಬಲೆ ತೆಲಿಪಾಲೆಗೆ ಮಾತ ವೀಕ್ಷಕ ಬಂದುಳು ಸಹಕಾರ ಕೊರದು ಗೆಲ್ಪು ಮಲ್ತು ಕೊಡ್ತಾರ ಅವೇತೋ ಅಸಂಖ್ಯ ಹಾಸ್ಯ ಕಲಾವಿದರನ್ನು
ಇನಿ ತುಳುನಾಡದ ಉಳ ಇತ್ತಿನಂಚಿತ್ತಿನ ರತ್ನೊಳೆನ ಜಗತ್ತಿಗೆ ಪರಿಚಯ ಮಲ್ತು ಕೊಡ್ತಾರ. ಅಂಚೆನೆ ಈ ವಿಶೇಷವಾಯಿನ ಬಲೆ ಬುಳಿಪಾಲೆ ಪಣಪನ ನಿಜವಾಯಿನ ನಾಟಕ ಕಲಾವಿದನ ಒಂಜಿ ಪೊಲಬುನು ನಿಖಲೆ ಗೆತ್ತವರಂಚಿತ್ತನೆ ಕಾರ್ಯಕ್ರಮ ನಿಖಲು ಸಾಕಾರ ಕೊರಲೆ ಬಣ್ಣದ ಬಂಡೊಂದು ಇತ್ತೆ ದೈವದ ಕಲಕ ದುಂಬರಿ ತಂದೊಳ್ಳ ನಮ ಈ ಬೊಟ್ಟದ ಬಗ್ಗೆ ಬಂಡರೆ ಅವೇನು ಪೂರ ಒಟ್ಟಾದು ಇಲ್ಲಗ ಬತ್ತದ ಬೊಗ್ಗುದಾಯುಕ ತೊಡರದಿದು ಅವಳು ಬಣ್ಣಪನಂಚಿತ್ತನ ಕರಂಗೋಲು ನಲಿಕೆ ನಲ್ತದು ಅಕುಲು ದಾದ ಕೊರ್ಪಿರಿ ಬಾರಲ್ಲ ತಾರೈ ಬಾರ್ಲ ತಾರ ಇಲ್ಲ ಅಳತೆ ಉಂಡ ಸರ್ ಇದೆ ದುಂಬು ಪೂರ ಬಾರೆಂದು ಕೊರ್ಪೇದೇರು ನಮ್ಮ ಇತ್ತೆದ ಪಾತೇರು ನಂದು ಇತ್ತೆ ಅರಿಯೆ ಬಾರಿ ಜೇರ್ದೆಲ್ಲ ಕಂಡಜ್ಜಿ ಅದನ್ನ ಹೇಳಿದಾರೆ ಅರಿ ತಾರೈ ದಾನೆಲ್ಲ ಪಣವು ಅವು ಕೊರ್ಪೇರು ಐನು ಕೊರ್ನೈನು ಇತ್ತೆ ಕೆಲದಾಕ್ಲೆ ಎಂಚ ಬಂಡ ಒಂಜಿ 4 ದಿನ ಪೋತ ಒಂಜಿ ಆತದಲ್ಲ ಆಕ್ಲೆ ತಿಕ್ಕು ಅಂದು ಅವು ಹತ್ತದ ಮಣಪಣ ಏನ್ ಮಣಪಣ ಎಂಕ್ಲು 25 ಜನ ಮುಟ್ಟ ಒಬ್ಬ ಲೆಕ್ಕದ 10 ಜನ ಒಬ್ಬನತ್ತೆ ಎಂಕ್ಲು ಒಂಜಿ 7 ಮಜನ ಬಿರಾಟು ಪಣಪೇರು ಏನ್ ಎದುರು ಪಂಡಂದ ಅಂಡ ಅವು ಲಾಕ್ ರಂಗುಲಾಪುಂಡು ಮಾಂತಾರೆ ಖುಷಿಲಾಪು ಉಮೇದಲಾಪುಂಡು ಹೊಸತ್ತು ಜನಕ್ಕಳು ಕಲ್ಪಾರ ಏತು ತಿಕ್ಕೊಂಡು ಬಣ್ಪಿನಕ್ಕೆ ಪೋಪಿನತ್ತು ಜಗತ್ತಿಗೆ ಏತು ಕಳೆಯರೆ ಬಡದು ಏತು ತಿಕ್ಕೊಂಡು ಜಗತ್ತಿಗೆ ಅಭಿನಂಚಿತನ ಏತು ಕಳೆಯರೆ ಬಡ ಅವಲಿಪ್ಪುನ ಐತ ಒಟ್ಟಿಗೆ ನಿಖಲ ಆಶಯ ಎಂಕಲ ಮೂಲ ಸಂಸ್ಕೃತಿ ನೃತ್ಯ ಪ್ರಕಾರ ಒರಿಯೋಡು ಕಾನದ ಕಟ್ಟದೇರ್ನ ಮೈಮೆ ಮೆರೆವಡು ಸರಿಯತೆ ಕಾನದ ಕಟ್ಟದೇರ್ನ ಮೈಮೆ ಮೆರೆವಡುಂದಿಲ್ಲ ಈರು ಪಣ್ಣಗ ಎಂಕಲ ಇತಿಹಾಸ ಇತಿಹಾಸ ಶಾಶ್ವತವಾದ ಒರಿಯೋಡು ಮನ್ಪಣಕ್ಕೆ ಯಾನ ಮನ್ಪಣ ಯಾನೊಂಜಿ ದುಡ್ಡಿ ಎಂಕಲ ದುಂಬುದ ದುಡ್ಡಿ ಎಂಕಲ ಜಾತಿ ಮನುಷ್ಯ ಜನಾಂಗದ ದುಡ್ಡಿ ದುಡಿತ ಬಗ್ಗೆ ಬಾತೆರ್ಗ ನಮಸ್ಕಾರ ಏರು ಬಾತೆರಂದುಲ್ಲ ಹೇಳ್ತಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಏರು ಬಾತೆರಂದುಲ್ಲರೆ ಟಿವಿದ ವಾಲಿ ಮೇಲೆ ಹಲೋ ಪಲ್ಲೆ ನಾರಾಯಣ್ ಬೋಧಿ ಪಂಡಿತ್ ಸರ್ ನಾರಾಯಣ್ ಬೋಧಿ ಪಲ್ಲೆ 4 ಜನಕ್ಕೂ ಸೊಲ್ಮೇಲು ಸರ್ ಆ ಕರಂಗೋಲ್ದ ಬಗ್ಗೆ ಪಾತ್ರ ಅಂದಲ್ಲರದೆ ಅಂದೆ ಅವು ಖಾಲಿ ಬೆಳ್ದಂಗಡಿದ ಒಂದಕ್ಕೆ ಸೀಮಿತವಾದತ್ತಂದ ಅತ್ತು ಇಂಚಿಗೆಲ್ಲ ಮಾತ ಒಂದಿಟ್ಲ ಇತ್ತನ ಅವು ದುಂಬು ಕಾನದ ಘಟದೇರ್ನ ವಂಶಸ್ಥೇರು ವಾ ಪ್ರದೇಶ ಹೊಡಿತ್ತೇರ ಅಕುಲು ಒಂದೇನ ಆರಾಧನೆ ಮಲ್ತೊಂದಿತ್ತೇರು ಕರಂಗೋಳ ಬಣ್ಪಣ ಇಲ್ಲ ಮಾತಾಡ ಇಟ್ಲ ಮಲ್ತೊಂದಿತ್ತೇರು ಇತ್ತೆ ಮರತ್ತೊಂದಿತ್ತೇರು ಇತ್ತೆ ಮದತ್ತು ಬೋತುಂಡು ಅತೆ ಸೊಲ್ಮೇಲು ನಾರಾಯಣ ಬೋಧಿ ಅನ್ನದ ಬೆತ್ತದಾಲ ಕೇಂದ್ರಂಡಿರಿಗೆ ಹಲೋ ಬೆತ್ತದಾಲ ಕೇಂದ್ರಂಡ ಅತ್ತ ಸರ್ ಅವು ಈ ನೆಡ್ರಲ್ಲ ಮುಲ್ಪ ಪೊರ್ಕೋಡಿ ಅಂಬೇಡ್ಕರ್ ನಗರ ಪೇಜಾವರು ಮುಲ್ಪ ಮುಂಡಾಲ ಸಮುದಾಯದಕ್ಕಲ್ಲ ಮಲ್ತ ಒಂದುತ್ತೇರು ದುಂಬು ಐಕ್ಕೋಸ್ಕರ ಏನಕ್ಕೇನಿನಿ ಮುಲ್ಪ ಎಂಚ ಪಂಡ ಒಂಜಿ ಕುದುರೆ ಕಟ್ಟದು ಮಾತ ಇಂಚ ಇಲ್ಲಿ ಪೋದು ಆ ಕುದುರೆ ಒಯ್ಕ್ ತರದೀಪುಂಡು ಅವೇನ್ ಕಟ್ತದ ಕಂತದು ಸಾಣದಲ್ಪ ಕೊರದವ್ರ ಸಾಣದಲ್ಪ ಕೊಣೋದು ಇತ್ತು ಅಡು ಬಳಸದು ಇನ್ನೊಂದುತ್ತೇರು ಇತ್ತೆಲ್ಲ ಅವೊಂದುಂಡು ಅಂಡ ಇಲ್ಲಿ ಪೋಯಿರಜ್ಜಿ ಇಂಚ ಪೋದು ಕಂತದು ಅಲ್ಪ ದೈವಲೆಗೆ ಬಳಸದು ತಿನ್ಪೇರು ಒಂದು ಮುಂಡಾಲ ಸಮುದಾಯ ಮಲ್ಪುನಂಚಿತ್ತಿನ ಮುಂಡಾಲ ಸಮುದಾಯ ಇತ್ತಂದು ಅಂದಂದು ಒಂದು ಕರಂಗೋಲ ನಮ್ಮ ಹೊರ್ಕೋಡಿ ಕಾಂಜಗೋಳಿ ಇದು ನಾಡತೊಂದು ಇತ್ತೆಲ್ಲ ಕರಂಗೋಳು ಅನ್ಪೇರ ಅವಳು ಐಕೆ ಕರಂಗೋಳು ಅನ್ಪೇರ ಅವಳು ಐಕೆ ಎಂಚ ಅಂದ ಅನ್ಪೇರ ಐಕೆ ಒಂದು ಅನ್ಪೀನಿ ಕಂಗಿಲು ಅವೇ ಒಂದು ಕರಂಗೋಳ ಅನರೆ ರಾವು ಅಂತ ತೆರಿಪಾಯರು ಖುಷಿ ಅಂಡ್ ದೊಂಬು ದಿನ ಐತ ಬಗ್ಗೆ ಪಾತ್ರ ಮಲ್ಪಗ ನಮಸ್ಕಾರ ಇತ್ತೆ ನಿಕುಲು ಅವೇನು ಪೂರ ನಿಜವಾದ ದುಂಬುದ ಕ್ರಮ ಅವೇ ಸತ್ಯ ಬಣ್ಪುಂಡ ಆ ಸತ್ಯ ಮುಪ್ಪಣ್ಣೆರ್ನ ಪುದರ್ಡು ನಮ್ಮ ಬಂಜಿ ಸಂಪು ಮಲ್ಪನಂಚಿತ್ತನ ವ್ಯವಸ್ಥೆನೆ ಬಡತನ ಇತ್ತುಂಡು ಪತ್ತಿಲ್ಲಡೆ ಬೋದಾನಗ ಈ ನೃತ್ಯ ನಮ್ಮ ಈ ಪ್ರಕಾರದೊಟ್ಟಿಗೆ ಆರ್ನ ಚರಿತ್ರೆನ ಪಂಡದು ನಮ್ಮ ಬಂಜಿದ ಬಡಿಕ ಬೋಡಾಪನ ಆಗ ಊರ್ದ ಮಾರಿ ಕಳೆದು ನಮ್ಮ ಬಂಜಿಗೆ ಬೋಡಾಪನ ಪಡಿದೆತ್ತು ಅಂತ ಅವೇನು ಕೂಡ ಪಟ್ಟು ತಿನ್ಪುನಂಚಿತ್ತನ ವ್ಯವಸ್ಥೆ ಮತ್ತೆ ಏರು ಬತ್ತೇರು ನಮ್ಮ ರಡ್ಡು ಜನ ಏರು ಬೊಟ್ಟುದು ಏರು ನರ್ತನ ಮಲ್ತೇರು ಅಕ್ಲೆಗೆ ಪಕ್ಕ ಕೂಟದ ಅಕ್ಲೆಗೆ ಮಲ್ಪನ ಕ್ರಮ ಇದೆ ದುಡಿತ ಬಗ್ಗೆ ಪಾತ್ರ ಅಂದು ಇದೆ ಎಂಡ ನಮ್ಮ ಎಂಕಲ ಸಂಸ್ಕೃತಿ ಒರಿಯಾಡು ಮಾಡ್ಪಣಕ್ಕೆ ದುಡ್ಡಿ ಎಲ್ಲಡೆ ಇನ್ನಿಲ್ಲ ಉಂಟು ಇನ್ನಿಲ್ಲ ಬಟ್ಟು ಬೇನೆ ಇನ್ನು ಬತ್ತ ಬರೋದಿರೈತೆ ಬತ್ತ ಬರ ಆಯ್ಜಂಕ್ ಇದನ್ನ ಬತ್ತ ಬತ್ತು ತೊಜ್ಪ ಹೊಡೆದಿತ್ತು ಸಂಸ್ಕೃತಿ ಒರಿಯೋಡು ಐಕ್ ಎಂಕಲ ಈ ಪ್ರಯತ್ನಗಳು ಉಂಟು ಎಂಕಲ ಪ್ರಯತ್ನ ಇಂಚಿತ್ರ ಒಂಜಿ ಜಾತಿ ದಕ್ಕಲ ಸಂಸ್ಕೃತಿ ಇಂಚೆ ಇತ್ತಂಡಿಗೆ ಎಂದು ನನ್ನ ದುಂಬುಗಲ್ಲ ಒರಿಯಾಡು
ಆ ಪುಸ್ತಕ ಒರಿಯರ ಬಲ್ಲಿ ಅಥವಾ ನನ್ನದ ಮಸ್ತಕ ಅಂತೂ ಒರಿಪ್ಪುಜಿ ಒಂದೊಂದು ಇಂಚ ಪೋವಂದಿತ್ತಂದ ಇಂಚ ಅಂದ್ ಬಾರಿ ಎಡ್ಡೆ ಮನ್ಪುಣ ಉದ್ದೇಶದಿ ಒಂದು ಎಂಕಲ್ನ ಸಮುದಾಯದ ಕಲ್ಡ ಎತ್ತೇ ಒಂಜಿ ಮಲ್ಲ ಉದ್ಯೋಗ ಡಿಪ್ಪುಲೆ ಡಾಕ್ಟರ್ ಆಲೆ ಇಂಜಿನಿಯರ್ ಆಲೆ ಪ್ರೊಫೆಸರ್ ಆಲೆ ಒಂಜಿ ದಿನಾಳ ನಿಖಲ ಸಮುದಾಯದ ಬತ್ತದು ನೇಮ ಕಟ್ಲೆ ಮೋನೆ ಗೊಂಜಿ ಅರ್ಧಲ ಬಾರ್ದು ನೇಮ ಕಟ್ಲೆ ಅವಕಾಶ ವೇದಿಕಲ್ಲ ಬೇತೆ ಬೇತೆ ಉಂಡು ಎಂಗುಲು ಎಲ್ಲೇ ಜೋಕ್ಲೆಡ್ದೆ ಸುರು ಮಲ್ಪ ಯಾಕಂದ್ರೆ ಸುರುತೆ ಎಲ್ಲೇ ಜೋಕ್ಲೆಗ್ಲ ಪೆರಾರ ಕ್ಷೇತ್ರ ಭವನ ಬಣಪ ನಕ್ಷತ್ರ ದೈವಕಟ್ ನಕ್ಷತ್ರ ಅವಕಾಶ ಉಂಟು ಅವು ಕುಲಜನ್ಮದ ಬೇಲೆನ ಅಕುಲ ಅಕುಲು ಮಲ್ತಂಡ ಒರಿತಂಡ ಐತ ಬಗ್ಗೆ ದುಂಬುದ ಪೀಳಿಗೆ ದಕ್ಲಿಗೆ ಎಂಗುಲ ಕುಲಜನ್ಮದ ಈ ಕಟ್ಟಕ್ರಮಗಳು ಒಂದು ತೇರಿದ ಎಡ್ಡೆ ಏತು ದುಡಿ ಉಂಟು ಎನಡಿತ್ತು ಒಂಜಿ ರಡ್ಡು ಮೂಜುಂಡು ಅಂಡ ಇತ್ತೆ ಸರಿ ಬೊಟ್ರು ಆಪಣ ಅಂಚಿ ನಾವು ಇಪ್ಪಣ ಒಂಜೇನೆ ಅಂಚನೆ ಐತೆ ಒಟ್ಟು ಮಲ್ಪೋಡು ಒಟ್ಟು ಮಲ್ತದು ಒಂಜಿ 10 ದುಡ್ಡಿ ಮಲ್ಪೋಡು 10 ಜವನೀರೆಲ್ಲ ತಯಾರು ಮಲ್ಪೋಡು ಈಗ ಬೊಟ್ರಾಗ ಎಂಕಲ ಉರುಡು ಜಾತಿ ಪಂಡದು ಆನಂಚಿನ ಒವು ಸಂಪ್ರದಾಯ ಉಂಡ ಒವು ಪದ್ಧತಿಲುಂಡ ಐಕ್ ನಾಚಿಗೆದ ಒರಿಲೆಜ್ಜೆ ಜವನೀರು ಏನ ಐಕ್ ಬರ್ಪುಜಿದು ಪೆಳತ್ತ ವೆಚ್ಚ ಅದು ದುಂಬು ಮಲ್ಪೆದೆ ಪೆಳತ್ತ ತತ್ತಂದ ಒಂಜಿ ಕಣಪಟ್ಟೆ ಎಂದು ಅನ್ಪಣ ಕನಪಟ್ಟೆ ಕಣಪಟ್ಟೆ ಕನಪಟ್ಟೆ ಕನಪಡೆ ಮರ ಬೇತೆ ಕನಪಟ್ಟೆ ಮರ ಬೇತೆ ಅವೇನಾ ಅಂದ್ ಕಣಪಟ್ಟೆ ಒಂಜಿ ಪೇರು ಬರ್ಪಣ ಆತು ತಿರ್ಲು ಬರ್ಪುಂಡತೆ ಐಟ್ ತಿರ್ಲು ಅತ್ತು ಐಟ್ ಶಬ್ದೋಲು ಜಾಸ್ತಿ ಶಬ್ದ ಜಾಸ್ತಿ ಈ ಕನಪಟ್ಟದ ಮರತ ಇರಡ ಉಂಡ ದುಡಿ ಅವಿಜ್ಜಿ ಉಂದೆ ತೊಂಡು ಪೆಳತ್ತ ಉಂಟು ಒಂದು ವೇಳೆ ಅಂಚಿನ ಮಲ್ಪುನ ಪ್ರಯತ್ನ ಮಲ್ತೊಂದುಲ್ಲರ ಕನಪಟ್ಟದನೆ ಮಲ್ಪೋಡು ದಯವಂಡ ಅಂಚಿತ್ತಿನ ಪೂರ ಬೋಡಿ ಎಂಗ್ಲೆಲ್ಲೂ ಪೊಣ್ಣೆದ ಮರತನೆ ಎಂಗ್ಲಿಗೆ ಕರಡೆ ಅಂತ ಈ ಪಟವು ಬೇತೆ ತೆಂಬರೆ ಬೇತೆ ಕರಡೆ ಬಣ್ಣ ಮಲ್ಲಾಕ ಐಟ್ ಎಂಗ್ಲ ಕರಡೆ ಈ ಯಾನು ಪೊಣ್ಣೆದ ಮರತನೆ ಇಂಕ ಪಡುಬಿದ್ರೆದ ಒಂಜಿ ನೆತ್ತ ಮರತ ಬೇಲೆದಾರ ಪಾಪ ಒಂದು ಧರ್ಮಗು ಚಿದ ಐನು ಬಯಸಿದೆ ತಂದು ಜರ ಪೂರ ಎಂಕ್ ಪೊನ್ನೆದ ಮರ ಕಟ್ ಮಲ್ತು ಕೊಡ್ತೀರ ಏನು ಮಲ್ಪೆರೆ ಮಾತ್ರ ಹಿಂಗೆ ರಡ್ಡಾಡ್ತಾರೆ ಖರ್ಚು ಆತನು ಅವೇನು ಮಲ್ತದ ಒಂದು ಎಲೆನ್ಮ ಏನು ಕರಡೆ ಮಲ್ತದೆ ಪೊನ್ನೆದನೇ ಅವಳು ಈ ಚಿಂಡಿನ ಮರ ಪೆಲತ್ತ ತಗಡ್ದ ಪೂರ ಮಲ್ಪೆರೆ ಅಂದ ಇಪ್ಪ ಈರು ಬಲ್ಲಗೆನೆ ಕನಪಟೆದ ಉದಿನ ಮಲ್ಪನ ಅಂಚುತ್ತಾನೆ ಕೆಲಸ ಮಲ್ಪ ಖಂಡಿತ ಮಲ್ಪೋಡು ಎಂಕ್ಲಿತೆ ಅಲ್ಪ ಅಲ್ಪ ಇನ್ನು ತಯಾರು ಮಲ್ತದೆ ಎಂಕ್ಲ ಸಾಂಪ್ರದಾಯ ಬರಿಯಾಡು ಆ ಒಂಜಿ ಎಂಕ್ಲ ಒವ್ವು ಉಂದುಂಡ ಆ ಒರಿಯೋಡು ಮನ್ಪಣವೇ ಉದ್ದೇಶ ಯಾನ ಐಕೊಂಜಿ ಈರೆಗೆ ಉದಾಹರಣೆ ಮನ್ಪಣ ಈಯೋಡು ಎಂಕ್ಲ ಒಂಜಿ ಕುಟುಂಬದ ದೈವನು ಒಂದೊಂಚೂರು ಮುಂದೇನು ಬಿಡ್ದು ಹೋಗ್ಕೊಂಡು ಕುಟುಂಬದ ದೈವನು ಎನ್ನ ಇಲ್ಲಲು ಪ್ರತಿಷ್ಠಾಪನೆ ಮಾಡ್ತಾನೆ ಎನ್ನ ಇಲ್ಲ ಅದಾയത് കൊണ്ട് ಅವು ಬೇತದ ಈ ಕಡೆ ನಮ್ಮ ಮಾಮನಲ್ಲಿ ಇತ್ತಂದ್ರೆ ಆರು ಪ್ರಾಯದಾರ ಅರೆ ಬಂಗಾಪನ ಮಾಡಿದ್ರೆ ಎನ್ನ ಇಲ್ಲಾಡು ಮಾಡ್ತಾನೆ ಮನ್ಪುಣಾಗ ಎಂಕ್ಲ ಹಿರಿಯ ಅಕ್ಲಿ ಎಂಚ ಮಲ್ತ ಬತ್ತದೇರ ಅಂಚನೆ ಮಲ್ಪುಣಾಂಡ ಮಾತ್ರ ಆ ದೈವಣೆಯನ್ನು ಮುಟ್ಟುಣ ಈಜಿನ ಅಲ್ಲೇ ಇತ್ತಿರಲ್ಲೇ ಇಪ್ಪಾಡು ಬಂದೆ ಅಂಚನೆ ಎಂಚಾದ ಮಂಟ ದುಂಬುದ ಅಕ್ಲು ಪ್ರತಿಷ್ಠಾಪನೆ ಏರ್ಡಲ ಮಲ್ಪಾದು ಜೇರು ಅಗ್ಲೇ ಕಲ್ಲು ತುಂಬದು ಹೊತ್ತು ಅಂಚು ಪಾಡ್ದು ನಂಬುದೇರು ಶಕ್ತಿ ಇತ್ತಂದು ಇತ್ತದಾಯ ಆಪುಜಿ ಇತ್ತೆ ಆಪುಜಿ ಅಂದ ಮನ್ಪುಣ ಉದ್ದೇಶದಿ ಒಂದು ಯಾನೆ ಕಟ್ಟೆ ಮಲ್ತದು ಯಾನೇ ಪ್ರತಿಷ್ಠೆ ಮಲ್ತದು ಇಂಕುಲೆ ಆಯ್ಕೆ ಒಂದು ಆಗೇಲು ಪೂರ ಕೊಡ್ತದೆ ಸರಿ ಆತಂದು ಸರಿಯಾ ಮದಿಮೆ ಎಂಕ್ಲ ಊರ್ಡು ಪೂರ ಲೇಸ್ ಮದಿಮೆ ಮಲ್ಪುಣದಾಂಡ ಎಂಕ್ಲ ದುಂಬುದ ಆ ಸಾಂಪ್ರದಾಯದ ಆಯ್ತು ಅಂಡ ಸಾಂಪ್ರದಾಯ ಪ್ರಕಾರ ಯಾನ ಮದಿಮೆ ಅಲ್ಪೆ ಏನಲ್ಲ ಪೇರು ಈರು ಮದಿ ಮೇಲ್ಪಲೆ ಈರು ಬಲ್ಲೆ ಮನ್ಪೇರು ಏನು ಪೋಪೆ ಅಲ್ಲಿ ಏರು ಮದಿ ಮೇಲ್ಪಡಂಡು ಇಂಕ್ಲ ಅಲೆ ಕಟ್ಟು ಪ್ರಕಾರ ದಾರಮೈತಿ ಕೊರ್ಪಣ ಅಪ್ಪೆಮ್ಮೆತ್ತು ಮಾಮಿಲನೇ ದಾರಮೈತಿ ಮಾಮಿಲ ತಮ್ಮಲೆಲ್ಲ ಅವೇ ಮಾಮಿ ಇಂಚು ಬಂಜಿಗಾಡ ಇಟ್ಟು ತಮ್ಮಲೆ ಸರಿ ಅಕ್ಕಲ ದಾರಮೈತಿ ಕೊರು ಅಂಚಿಡ್ದು 10 ನಕ್ಲಿ ಏರು ಅಕ್ಕಲ ಆ ರೀತಿ ಆ ಸಂಬಂಧದ ಏನು ಮನ್ಪುಣದ ಅಲಿಯ ಕಟ್ಟು ಮನ್ಪುಣ ದೆರ್ತು ತೊಜ್ಪಾವರೆ ಅಲಿಯ ಕಟ್ಟಿಗೆ ತಮ್ಮಲಿಗೆ ಏತ್ತು ಪ್ರಾಶಸ್ತ್ಯ ಉಂಡು ಅಂಟೇನು ಈ ರೀತಿನ ಇತ್ತೆಲ್ಲ ಒರಿತೊಂದಿಲ್ಲ ಇತ್ತೆಲ್ಲ ಮಲ್ತೊಂದು ಐಕ್ಯತೆ ಪಂಡ ನುಡಿ ಕಟ್ಟಡ ತಾಂಗಂಡ ತಮ್ಮಲೆ ಬೆದ್ದಂಡ ಅಪ್ಪೆ ಅಂದ್ ಬೊಕ್ಕ ಒಂಜಿ ಲೆಕ್ಕಡು ದಾದಗೆ ಎಂಡ ಒಂದು ಪರಂಪರೆ ಒರಿಯೋಡು ಐತ ಬಗ್ಗೆ ರಡ್ಡೆ ಪಾತೆರೆ ಅಂಚಂದ್ ನಮ್ಮ ತುಲೆ ಪ್ರತಿ ಒಂಜಿಲ ಬದಲಾತಂಡು ಕುಂಟು ನಮ್ಮ ತುತ್ತುನ ಇತ್ತೆ ನಮ್ಮ ಶೋಕದ ಪ್ಯಾಂಟ್ ಅಂಗಿ ಅತೆ ಈ ಬದಲಾವೊಂದು ಪೋಯಿನಲ್ಕನೆ ಎಂಚ ಸ್ಮೃತಿಲ ಯುಗ ಯುಗಕ್ಕೆ ಬದಲಾವ ಅಂಚಾನಾಗ ಇತ್ತೆ ನಮ್ಮ ಪೌರೋಹಿತ್ಯವಾದ ನಮ ಕಲ್ತದ ಮಲ್ತಲ್ಲ ಸರಿ ಅಂಚಂದು ಪೌರೋಹಿತ್ಯ ಪತ್ತದ ಮಲ್ತಲ್ಲ ಸರಿ ದಯಗಂಡ ಅಕಲ್ನ ನಂಬಿಕೆ ಅಕಲ್ನ ಇಷ್ಟ ಇತ್ತೆ ಅಕಲಿಗೆ ಇಂಚ ಮದಿಮ್ಯಾರ ಇಷ್ಟ ಉಂಡು ಸರಿ ಅಂಚಂದು ಈ ಮೂಲ ಪರಂಪರೆ ಒರಿಪವನಲ್ಲೂ ಜವಾಬ್ದಾರಿ ಈ ಪರಂಪರೆ ಮಲ್ಪನ ಸರಿ ಆ ಪ್ರಯತ್ನನು
ಈರು ಮಲ್ತೊಂದುಳ್ಳಾರು ಐಕ್ ಒಂಜಿ ಒತ್ತು ಕೊರೊಂದುಳ್ಳಾರು ಐಕ್ ಮಲ್ಲ ನಮಸ್ಕಾರ ಇತ್ತೆ ಈ ಮದಿಮೆದ ಈರು ಮಲ್ತಾರೆ ಆರು ಬಂಡೇರು ಆರ್ನ ಮಗಲೇನೆ ಆರು ಪ್ರಪ್ರಥಮವಾದ ಆ ರೀತಿ ಸಾಮೂಹಿಕ ಮಲ್ತದೇರು ಅದೇ ಆರ್ನ ಮಗಲೇ ಮಲ್ತ ಅಪಗನಿಗಳ ಜಾತಿ ಕೂಡು ಕಟ್ಟ ಸೇರ್ದಾರು ಈ ದುಂಬುದ ಪರಂಪರೆ ಇತ್ತಂಡು ಆ ಆಪುನ ಸಂದರ್ಭಡು ಈ ಕಂಗೀಲುದ ಒಂಜಿ ಪ್ರದರ್ಶನದಲ್ಲ ಮಲ್ಪಾರ ಮೂರ್ತ ಬಾಂಡತ್ತೆ ಮೂರ್ತ ಎಂಕ್ಲು ಪಾಡ್ನ ಪೆಳತ್ತ ಗೆಲ್ಲಿನ ಮೂರ್ತ ಪಾಡ್ಬ ಮೂರ್ತೋಡ್ಲ ಅಲ್ಪ ದೀಪದಿದ್ದು ಬಜಿಲ್ಪುರ ಪಾಡ್ದು ಕಣದ ಗಟ್ಟದೇರೇನೆ ಅಲ್ಪ ಪೂಜೆ ಮಲ್ಪಾರುಂಡು ಆ ದುಡ್ಡಿ ಬೊಟ್ಟುದೇ ಎಂಕ್ಲು ಮೂರ್ತ ಮಲ್ಪುಣ ಇತ್ತೆಲ್ಲ ಮಲ್ತೊಂದು ಇಲ್ಲ ದುಡ್ಡಿ ಇತ್ತಿನದು ಅವು ದುಡಿ ಬೊಟ್ಟು ಆ ದುಡ್ಡಿಕ್ಕೆಲ್ಲ ದುಡಿತ ಸ್ವರ ದುನಿ ಪೋಡಲ್ ಪಾಡ್ದನ ಉಂಡು ಐಕೆ ಐಕೆ ಆಪಣ ಅಂಚಿನ ಪಾಡ್ದನಲು ಆ ಪಾಡ್ದನ ಮಂಡದು ದುಡ್ಡಿ ಬೊಟ್ಟುನಕ್ಕೆ ಪೂರ ಈಚಿ ಪಾಡ್ದನ ಮನ್ಪುಜಿ ಏನ್ ಅಭ್ಯಾಸ ಮಲ್ಪಡುಂದು ಉಲ್ಲೆ ದಯನ ಬಂಡ ಆ ಒರಿಯೋಡುಂದು ಯಾನೊಂಜಿ 10 ಜವಾನಿಯರೇ ಇತನ ಎಂಕ್ಲ ಬಿಡಿ ಅರ್ಧ ಮುಗಿಂಡು ನನದಕ್ಕೆ ಇನ್ನು ಕಲ್ಪ ಹೊಡ್ಕೊಂಡ್ಪಣ ಉದ್ದೇಶ ದೀವು ಅಂದೆ ಖಂಡಿತ ಇನ್ನು ಆ ಗುರಿನು ಮುಟ್ಟದೇ ಮುಟ್ಟುವ ಇಟ್ಟದಲ್ಲ ಒಂದು ಬಾಕಿ ಆಪಿಜಿ ಆ ರೀತಿ ಈ ಮದಿಮೆದ ಪರಂಪರೆ ನಿಕ್ಲ ಬಾರಿ ಪೊರ್ಲುಡು ಅನುಷ್ಠಾನ ಮಲ್ತೊಂದುಲ್ಲ ಅನ್ನರೆ ಯಕ್ಷಗಾನದಾರ ಅಂಚಂದು ಸರ್ ಒಂಜಿ ಬಾತೇರ ಹವ್ಯಾಸಿ ಯಕ್ಷಗಾನ ಕಲಾವಿದೆಲ್ಲ ಅಂದು ಯಾನು ಅಂಚಂದು ಯಾನು ಸಾಧಾರಣ ಪಾದನಂಚಿನ ಕ್ಷೇತ್ರಗಳು ಬಾರಿ ಕಡಿಮೆ ಮಾಂತ ಇಟ್ಲ ನಂಕ್ಲ ಅನುಭವ ಸೋಷಿಯಲ್ ವರ್ಕ್ ಸಮಾಜ ಸೇವೆ ಇಡ್ಲ ಎಂಕ್ಲು ತೊಡಗಿಸೋಂದ ಸಂಘಟನೆ ಇಡ್ಲ ಉಳ್ಳ ಮಾಂತ ಇಟ್ಲ ಎಂಕ್ಲು ಮಾಂತ ಇತ್ತದು ಮಾಂತ ಇರ್ನಲ್ಲ ಎಡ್ಡೆ ರೀತಿದ ಅಭಿಪ್ರಾಯ ಎಡ್ಡೆ ರೀತಿದ ವಿಶ್ವಾಸವನ್ನು ಒರಿತೊಂಡು ಹೇಳಿದಾರ ಎಂಕ್ಲ ಊರುಡ ಅಥವಾ ಎಂಕ್ಲ ಜಾತಿ ಬಾಂಧವ್ಯರ ಮಾಂತ ಊರುಡು ಪೋಯಿನಲ್ಲಿ ಪೂರ ಎಡ್ಡೆ ರೀತಿದ ಬೆಂಬಲ ಸಹಕಾರಗಳು ಪೂರಲ್ಲ ಉಳ್ಳ ಖಂಡಿತ ಅನ್ನರೆ ದಾದಕ್ಕೆ ಈ ರೀತಿ ಬೆಂಬಲ ಬಣಪನಕ್ಕೆ ವೆಂಕಣ್ಣ ನಮ ಎಡ್ಡೆತ್ತಂಡ ಊರೆಡ್ಡೆ ನಮ ಎಡ್ಡೆತ್ತಂಡ ಊರೆಡ್ಡೆ ನಮದಾದಗೇಂಡ ಶಾಸ್ತ್ರ ಪಂಪುಂಡು ಸ್ವಧರ್ಮೇ ನಿಧನಂ ಶ್ರೇಯ ಪರಧರ್ಮೇ ಭಯಾವಹ ನಮ್ಮ ಇಪ್ಪುಡಂಚ ನಮ್ಮ ಹಿರಿಯಾಗಲು ಕಟದು ಕೊರ್ತೇನಂಚಿತ್ತ ನಮ್ಮ ಧರ್ಮ ನಮ್ಮ ಆಚಾರ ನಮ್ಮ ಸಂಸ್ಕೃತಿ ಅತೆ ಐಕ್ ಬೋಡಾದೆ ನಮಕ್ ಮಾತ ಮೂಲಲ ಉಂಡು ದೈವ ಮೂಲ ಉಂಡು ನಾಗ ಮೂಲ ಉಂಡು ನಿಮಗೆ ಮುಡಿಪುಲ ಉಂಡತೆ ನಾಗಮೂಲ ಉಂಡತೆ ನಾಗಮೂಲ ಉಂಡು ಅಪ್ಪಗ ಈ ಆರಾಧನೆ ಇಪ್ಪುನಗ ನಮ್ಮ ಈ ಸನಾತನವಾಯಿನಂಚಿತ್ತನ ಸಂಸ್ಕೃತಿ ಅಡಿಟ್ಟು ಒಂದನ್ನು ಒರಿಪ ಒಂದು ಬೊಲೆಪ ಒಂದು ಪೋಡ ತಂದೆ ನೇರ್ದು ವಿಮುಖರಾದ ವಿಮುಖರಾದ ಪಾಯರಲ್ಲಿ ನಮ್ಮ ಈ ರಾಷ್ಟ್ರೀಯತೆ ಚಿಂತನೆ ವಾರಿ ಒಗ್ಗಟ್ಟಿಡಿತ್ತಂಡ ನಮಕ್ ಇಡೀ ಕುಟುಂಬ ನಮ್ಮೊಟ್ಟಿಗೆ ಬರ್ಪುಂಡು ನನ್ನ ದುಂಬದ ಪರಂಪರೆ ಎಲ್ಲ ನಮ್ಮೊಟ್ಟಿಗೆ ಬುಳೆಯರ ಸಾಧ್ಯತೆ ಹಾಕೊಂಡು ಐಕ್ಯಬೋಡ ಅದು ಈ ಪ್ರಯತ್ನ ನಿಕ್ಲ ಬಾರಿ ಅದ್ಭುತ ಇಂಕ್ ಇರು ನಿರೂಪಕಿರ್ಲಂದ ರಾಜೀವರೇ ಇತ್ತೆ ನಮ್ಮ ಬಾರಿ ವಿಶೇಷವಾದ ಮದಿಮೆದ ಕಟ್ಟದ ಬಗೆಟಾಂಡು ಈ ಕಾನದ ಕಟ್ಟೆದೆರ್ನ ಮಾನೆಚ್ಚಿ ಹಾಕೊಂಡು ಆ ಪೀರಿನಗ ಪದ್ನಾಜಿ ಗಡಿಬಾಡ್ನಂಚೆತ್ತನ ಕ್ರಮ ನೆತ್ತ ಬಗೆಟ್ಟು ತೆರಿಪೋಲೆ ಖಂಡಿತ ಯಾನು ಸುರೂಕಾದ ಈ ದೈವದ ಕಲತ ಕಾರ್ಯಕ್ರಮಕ್ಕೆ ವಿಶೇಷವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸೋಂದಿಲ್ಲ ಅಂಚಿನ ತೂಪಿನಂಚಿನ ಮಾತೆರಿಗ್ಲ ಎನ್ನ ತುಳುವೆರೆಸು ರಾಜೀವ್ ಕಕ್ಕೆ ಪದವನ್ನ ವಿಶೇಷವಾಯಿನಂಚಿನ ನಮಸ್ಕಾರನಲ್ಲ ಅಡ್ಡ ಜನ ಹಿರಿಯಾಕ್ಲೇನ ದೀವು ನಡು ಟೂರಿಯ ಕಿರಿಯಾನ ದೀವು ಒಂದು ಇರು ಎರಡಂಜಿ ಪ್ರಶ್ನೆ ದೀವು ಕಾನದ ಕಟ್ಟದರೆಗೆ ಗಡ್ಡಿ ಪಾಡಿನ ಕ್ರಮ ಖಂಡಿತ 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 ಯಾನು ಎನ್ನ ಪುರಪುನ ಚುರುಪ ನೋಡಿ ಆಪುನು ದೇವನ ತನಕ ಸುಮಾರು 35 ವರ್ಷಕ್ಕೂ ಪಿರವು ಯಕ್ಷಗಾನ ಎನ್ನ ಬದುಕಡಿ ಎಂಚ ಕೊನೆಯ ಬಂಡ ನನಗ ಎಂಕಲು ಇನಿ ಭೂತಾರಾಧನೆದ ಅದನ್ನ ದೈವಾರಾಧನೆದ ಕಲಟ್ಟು ಇನಿ ದೋಲು ಎಂಚಿನ ಉಂಡ ತಾಸೆ ಎಂಚಿನ ಉಂಡ ಆನಿದ ಕಲೋಡು ಎನ್ನ ಹಿರಿಯಕ್ಕಲು ಬಾಬು ಭಾಗವತರಿಂದ ಅನ್ನ ಪುದರ್ನಿ ಅನ್ನ ಪನರಮಲು ಬಯಕುವೇನು ಅಂಜನೆ ಎನ್ಕುರೇರು ಅಂಜನೆ ಚೀಂಕ್ರೇರು ಎನ್ನ ಅಪ್ಪ ಮೋಂಟ ಗುರಿ ಕಾರ್ಯ ಬಂದದ್ದು ಮುಕ್ಕಲ ಮಾತೆರ ಪುದರ ಪನ್ಪೆ ಯಕ್ಷಗಾನದ ಎಂಕ್ಲೆಗ್ ಆ ಒಂಜಿ ಶಾಸ್ತ್ರೀಯತೆ ಎಂಚ ಬತ್ತನಂದು ಕಲ್ತದ ಬತ್ತನವತ್ತು ಆಂಡ ಎನಿಕ್ಲ ಪ್ರತಿ ಒಂಜಿ ಸಾಹಿತ್ಯ ತಾಳಬದ್ಧವಾದ ಅವೇನು ಬೊಟ್ಟುನಂಚಿನ ಆ ಒಂಜಿ ಚಾತುರ್ಪು ಎಂಗಲ್ಡ ಹಿರಿಯಕ್ಲೆಡ್ದು ಬರ್ತದೆ ಚೆಂಡೆ ಮದ್ದಲೆ ಬುಡ್ದು ಚೆಂಡೆ ಮದ್ದಲೆ ಚೆಂಡೆ ಮದ್ದಲೆ ಅಪಗಂಚೆಂಗಳ ಉಪಯೋಗ ಮಾಡ್ತಾ ಪನ್ನಾಗ ಪ್ರತಿ ಇಲ್ಲೇ ಚಿಲ್ಲ ಒಂಜಿ ಕಾರ್ಯಕ್ರಮ ಆನಂದಿತ್ತನಲ್ಲ ಅವು ಪುಟ್ಟುಡ್ದು ಬತ್ತಿನ ಸಾವುದ ಕ್ರಮ ಆಪನಂಚಿನ ಸಂದರ್ಭ ಉಡ್ಲ ಕಾಣದ ಕಟ್ಟದೇರ್ನ ಕಥೆಯನ್ನು ಪುಟ್ಟು ಪುರಪ್ಪು ಎಂಕ್ಲು ಆನಿದ ಎಲ್ಲಿ ಪುನರ್ದೆ ಪಣ್ಣೊಂದು ಬೈತನಕಲ್ ಯಕ್ಷಗಾನ ಎಂಚ ಮಾಡ್ತಾ ಪನ್ನಾಗ ಎಂಗಳ ಡಬ್ಬಗ ಚೆಂಡೆ ಇಜ್ಜಾಂಡು ಎಂಗಳ ಮದ್ದಲೆ ಇಜ್ಜಾಂಡು ಆಂಡ ಮಾನಿಚ್ಚಿಲ್ಗೆ ಪೋನಾಗ ಭಾಗವತ್ ಬಾಬೆ ಬೇರೆಡ ತಾಸೆ ದೋಲಿತ್ತೇನೆ ದೋಳುನು ಮದ್ದಲೆ ಮಲ್ತದ್ದು ತಾಸೇನು ಚೆಂಡೆ ಮಲ್ತದ್ದು ಆ ಪ್ರಕಾರವಾದ ಎಂಕ್ಲು
ಕಾಣದ ಕಟ್ಟಿದ್ದೇರ್ನ ಕಥೆನು ಎಂಕಲ್ನ ಊರುಡ ತಂದೆ ಕೈತಲ್ದ ಊರುಡ್ಲ ಪಟ್ಟಣ ಅಂಚಿನ ಬೇಲೆ ಮಲ್ತನ ಅಂಚಿನ ಒಂಜಿ ಹಿನ್ನೆಲೆ ಎನಡ ಉಂಡು ಬೊಕೊಂಜಿ ಎಂಜಿನ ಪಂಡಗ ಇನಿ ಸತ್ಯಸಾರಮಾನಿನ ಈ ಒಂಜಿ ಕಥೆ ಎಂಚಿನ ಉಂಡ ನಿನ್ನ ತುಳುನಾಡದ ಊರೊರ್ಮೆ ತುಳುನಾಡ ಊರ್ಬಲಿ ಪಂಪಂಜನ ಕಾರ್ಯಕ್ರಮದ ಮುಖಾಂತರ ಆಟಕೂಟ ತುಳುನಾಡು ಪದ್ಮುಂಜ ಯಕ್ಷಗಾನ ಮಂಡಳಿ ಆಟಕೂಟ ತುಳುನಾಡು ಪದ್ಮುಂಜ ಯಕ್ಷಗಾನ ಮಂಡಳಿ ಸತ್ಯಸಾರಮಾನಿನ ಕಾಣದ ಕಟ್ಟದೇರ್ನ ಮಹಿಮೆದ ಆ ಒಂಜಿ ಕಥೆನು ಈ ತುಳುನಾಡಿಡ್ದು ಘಟ್ಟದ ಬರಿ ಮುಟ್ಟಲ ಸುರೂಕಾದ ಇನಿ ಬೇತೆ ಬೇತೆ ಈ ದೈವರದ ಕಲಕುಲ್ಲ ದೈವರದ ಕಲಕು ಅಂದ್ರೆ ಸತ್ಯಸಾರಮಣಿನ ಈ ಚರಿತ್ರೆನ ಎಂಚಿನ ಪಂಡದು ಪಟ್ಟಿನಂಚಿನ ಪರಡಿನಂಚಿನ ಒಂಜಿ ಬೇಲೆಲ್ಲ ಎಂಕಲ ಹಿರಿಯಾಕಲು ಮಾಡ್ತಾರೆ ಆ ಒಂಜಿ ಹಿನ್ನೆಲೆ ಹಿಡಿದು ಬತ್ತಿನಂಚಿನ ಎನ್ನ ಒಂಜಿ ವಿಚಾರ ಇನಿ ಯಕ್ಷಗಾನದ ಕಾಣದ ಕಟ್ಟದ್ದೇರ್ನ ಅಲ್ಪ ಯಾನ್ ಕಾಣದ ಕಟ್ಟದನ್ನ ಪಾತ್ರೋಡು ಮಾಡ್ತೀನಿ ಅಲ್ಪ ಇದು ಎಂಕ್ ಪನ್ನೆಕನೆ ಗಡಿ ಪಾಡ್ನಂಚಿನ ಕ್ರಮ ಉಂಡ ಅಂದ್ ಎಂಕ್ ಅನಿಸ ಉಂಡು ಎನ್ನ ಹಿರಿಯಾಕದ ಮಾತು ಇನಿ ಯಾನ್ ಬಣ್ಣಗಳ ಒರಿಯಡ ಚಿಂಕ್ರ ಯಾನ್ ತಿರಿಯೋನೆ ಚಿಂಕ್ರೇರ್ ಬಣ್ಣ ಚಿಂಕ್ರೇರ್ ಬಣ್ಣ ಮಣಿಚಿಲ್ ಒಂದು ಬಾರಿ ಪೊರ್ಲು ಉಂತು ಬೇರೆ ಆರ್ನಂಚಿನ ಅಕ್ಲಿ ಡೇ ಬತ್ತಂದನ್ನ ಭಾರಿ ಆತು ಪೊರ್ಲಾಪ್ ದೇ ಬಣ್ಣಗ ಪ್ರತಿ ಒಂಜಿ ಉತ್ತರಗಳ ಪ್ರತಿ ಒಂಜಿ ಉತ್ತರ ಪ್ರಶ್ನೆಗಳ ಉತ್ತರ ಉಂಡು ಬುಕ್ಕ ಮಣ್ಣದ ಪರಿಮಳ ಎಂಚಿನ ಉಂಡ ಮಣ್ಣದ ನಿಜವಾಯಿನಂಚಿನ ಸ್ವಚ್ಛ ವಾಸನೆ ಎಂಚಿನ ಉಂಡ ಐನು ತೆರಿಪವನಂಚಿನ ನಲಾತಿ ಹಿರಿಯರ್ ನಕಲು ನಮ್ಮ ರೊಟ್ಟುಳ್ಳೇರು ಒಂದು ನಮ್ಮ ಇನ್ನಿತ ಯುವಕಿಯರು ತಿರಿಯೋಡನಂಚಿನ ವಿಚಾರ ಇನ್ನು ಸಂವಿಧಾನಬದ್ಧವಾದ ಸಾಂವಿಧಾನಿಕವಾದ ಇನಿ ಕಾಣದ ಕಟ್ಟದರೆ ಮಲ್ತನಂಚಿನ ಎಂಚಿನ ಬೇಲೆ ಉಂಡ ಅಕ್ಲು ಇನಿ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ನಾ ಇನ್ನು ಉಲ್ಲೇಖ ಮಲ್ಪೆ ಮುಲ್ಪ ದಯ ಉಲ್ಲೇಖ ಮಲ್ಪೆ ಪಂಡ ನನಗ ಇನಿ ಈ ಒಂಜಿ ಮಟ್ಟಡು ಎಂಕಲ್ ಈರ್ನ ದುಮ್ಮು ಮತ್ತು ಪಾತಿರೋಡು ನಿಂತ ಅವೇಕ ಕಾರಣ ಇನಿ ಜಗತ್ತಿಗೆ ಬುಲ್ಪು ಕೊರ್ನಕ್ಲು ಸೂರ್ಯಚಂದ್ರ ನಕಲು ಅಂಡ ವಿದ್ಯಾ ಪನ್ಪಣಂಚಿನ ಬುಲ್ಪುನ ಕೊರ್ನಕ್ಲು ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಈ ನಮ್ಮ ಏತು ಇನಿ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಈ ಮಾಧ್ಯಮದ ಮುಖಾಂತರ ಪಾತಿರೋದಿಲ್ಲನ ನೆಕ್ ಮೂಲ ಕಾರಣನೇ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ನಮ್ಮ ಅಂಬೇಡ್ಕರ್ನ ಚಿಂತನೆ ಏಪ ಇನಿ ಪ್ರಜಾಪ್ರಭುತ್ವದ ಅಡಿಟ್ಟು ಇರು ಪನ್ಯಕನೆ ರಾಷ್ಟ್ರೀಯತೆ ನಮ್ಮ ಬರೋಡಿಂದ ಅಲ್ಪ ಸಮಾನತೆ ಪನ್ಪಣಂಚಿನ ಅದನ್ನ ಪ್ರಜಾಪ್ರಭುತ್ವ ತತ್ವ ನಮ್ಮ ನಡು ಬತ್ತನ ಮಾತ್ರ ಇಂಚಿತನ ಕಾರ್ಯಕ್ರಮಕ್ಕೆ ಒಂದು ಎಡ್ಡೆ ರೀತಿಯ ಅರ್ಥ ಬರೆಯಲು ಸಾಧ್ಯತೆ ಉಂಡು ಅದನ್ನ ನಮ್ಮ ಪಾತ್ರದ ತಿರ್ಲಿರ್ದ ಪೊರ್ಲು ಜನಪಲಿಗೆ ಎತ್ತನು ಪನ್ಪಣ ಎನ್ನ ಒಂಜಿ ಅಭಿಪ್ರಾಯ ಇದು ಪನ್ನ ಲೆಕ್ಕನೆ ಕಾಣದ ಕಡದರಿ 14 ಎಂಚಿನ ಗಡಿ ಅಂಬೇಡ್ಕರ್ನ ಎಂಚ ನೆನಪನ್ಪನ ಈ ಪ್ರದೇಶ ಕುಡೂರ ನೆನಪನ್ಪನ ಖಂಡಿತವಾದ ಕುದ್ಮುಲ್ ರಂಗರಾಯರು ಖಂಡಿತ ರಂಗರಾಯರು ಉಂಡತೆ ಆರ್ನ ಒಂಜಿ ಕೊಡುಗೆ ಭಾರಿ ಮಲ್ಲ ತುಳುನಾಡದ ಅಂಬೇಡ್ಕರ್ ತುಳುನಾಡದ ಗಾಂಧೀಜಿ ಅರಿಲ್ಲ ನೆನಪು ಮಲ್ಪಡ ಖಂಡಿತ ಅಂಚ ಈತೆ 14 ಗಡಿ ಯಾನ್ ತೆರಿವಿನ ಪ್ರಕಾರವಾದ ಕಾಣದ ಕಟ್ಟದಿರಗ್ ಗಡಿ ಪಾಡ್ನ ಕ್ರಮ ಇಜ್ಜಿ ಗಡ್ಡು ಕೈಕೊಂಡ ಕ್ರಮ ಉಂಡು ಗಡ್ಡು ಕೈಕೊಂಡ ಕ್ರಮ ಉಂಡು ದಯಗ ವೀರೆಲ್ಲ ಗೊತ್ತಿಪ್ಪು ದಯಪಂಡ ಎಂಕಲ್ನ ಮಾನಿಚಿಲ್ದ ಊರುಡ್ದು ಊರು ಹೋದು ಮಾನಿಯಚ್ಚಿಲ್ ಮಾಡ್ಕೊಂಡು ಇತ್ತೇರು ಅಪ್ಪಗ ಆ ಊರದ ಗ್ರಾಮ ದೈವಲೇನು ಆ ಊರದ ಶಕ್ತಿಲಿ ಎಂಚಿನ ಉಂಡ ಅವೇನು ನೆನೆಮಾರಿಗೆ ಮಲ್ಪನ ದೃಷ್ಟಿಕೋನದ ಒಂದು ಕಾಣದ ಗಡ್ಡದೆ ಗಡಿ ಕೈಕೊಂಡ್ರ ಪೋಪುನಂಚಿನ ಒಂದು ಕ್ರಮ ಉಂಡು ಒಂದು ಎನ್ನ ಮಂಡ ಆರ ಪಂಡೇರ ಅಂಚಾದ ಇಪ್ಪನಾಗ ದಾಯಾಗಲೇ ಗಡಿ ಪಾಡಿನ ಕ್ರಮ ಇಜ್ಜಿ ಪಂಡಾಗ ಕಾಣದ ಕಟ್ಟದಿದ್ರೆ ಓಲುಲ್ಲಾಕ್ಲ ಜೀವನ ತಪ್ಪು ಮಲ್ತನಕ್ಲತ್ತು ಅಂಚಾದ ಅಕ್ಲಿಗೆ ಈ ಗಡಿ ಪಾಡಿನಂಚಿನ ಕ್ರಮ ಇಜ್ಜಿ ಪನ್ಪುನ ಯಾನ ಎನ್ನ ಹಿರಿಯಾಕೊಳ್ಳ ತೆರಿಯೋಣ ತೆರಿಯೋ ರಾಜವಣ್ಣ ಕೊಡೊಂಜಿನೆತ್ತ ಪಂಡ ದೈವಾರಾಧನದ ಕಲೆಕ್ಟ್ ಮಾತ ಕಡೆ ಎಂಕ ಪೋದು ಪಿರ ಹೊಡೆದುಕೊಂಡು ತೂಪಿನ ಅಭ್ಯಾಸ ಖಂಡಿತ ಕೊಂಚ ಆಯ್ತಾ ತುಳಿಪನ ಅಭ್ಯಾಸ ಈ ಗಡಿಪಾಡಿನ ಬಣಪನಕ್ ತಪ್ಪು ಮಲ್ತಿನ ಗಡಿಪಾಡಿನ ಅರ್ಥ ಆಗ್ತದೆ 14 ಕಟ್ಲೆಡ್ ದೈವದ ಕೋಲಾನಗ 14 ಕಟ್ಲೆಡ್ ಒಂಜಿ ಕಟ್ಲೆವೆ ಎಂಚಿನೇಂಡ ಇತ್ತೆ ಕೊರ್ದಬ್ಬನೆಟ್ಟು ಗಡಿಪಾಡಿನ ಕ್ರಮ ಉಂಡು ನಿಕ್ಲೆಟ್ಟು ಗಡಿಪಾಡಿನ ಕ್ರಮ ಉಂಡು ಇತ್ತೆ ಮಲ್ತೊಂದುಂಡು ಐಕ್ ಕಾರಣ ಉಂಟು ಅದಕ್ಕೆಂಡ ಇತ್ತೆ ಜುಮಾ ದಿವ ತಪ್ಪ ಮಲ್ತೇರೆ ಪಂಜುರ್ಲಿ ತಪ್ಪ ಅಂಚತ್ತ ಅಕೇರಿಗೆ ಪೂರ ಪೀರಿನಾಗ ಅವನಿ ಗಡಿಪಾಡಿನ ಕ್ರಮ ಉಂಡು ಅವು ಕೇಂದ್ರೆಂಡು ಮಾಯದ ಗಡಿಲ ಜೋಗದ ಗಡಿ ರಡ್ಡು ಕ್ರಮ ಉಂಡು ಅರಿಕೆ ಮಲ್ತುಂಡ ಮಾಯದ ಗಡಿ ಇಜ್ಜಿಂಡ ಜೋಗದ ಗಡಿ ಇತ್ತೆ ಕೆಲವು ದೈವಗು ಸೂರ್ಯ ಬತ್ತುಣದ ಸೂರ್ಯ ಬಾಡುಂಡು ಆ ಕ್ರಮ ಪಂಡ ಐತ ಅರ್ಥ ಅವುದಾದಗೆಂಡ ಅಪಗ ಪ್ರಾರ್ಥನೆ ಅನ್ಕೊಂಡು ಪಂಡ ಅವು ಒಂಜಿ ರಂಗ ಪ್ರಕ್ರಿಯೆ ಎಂಜಿನ ನಾಟಕ ನಮಕೊಂಜಿ ಭಾವುಕ ಜನಕ್ಲೇನೆ ಒಂಜಿ ವಿಶೇಷವಾದ ಅಲೌಕಿಕ ಲೋಕೋಕೋನಪನಂಚೊತ್ತನ ಕ್ರಮ ಆ ಪುರ್ತು ಇಡೀ ಸಭೆ ಭಯಭಕ್ತಿ ಇಟ್ಕೊಂಡು ಓದೇ ಬೇರೆ ಗಡಿಪಾಡೋನು ನಟ್ಟೊಂದು ಬೇರೆ ಆ ಭಾವುಕ ಭಕ್ತಿ ಹೋದಾನಾಗ ಇಂಚಿನ ಮಧ್ಯಸ್ಥರು ಪ್ರಾರ್ಥನೆ ಇಂಕ್ಲೇನು ಗಡಿಟು ಮೆಚ್ಚವನತ್ತು ನುಡಿಟು ಮೆಚ್ಚಾಲ ಪಣದ ಭಾವುಕ ಭಕ್ತಿ ಪ್ರಾರ್ಥನೆ ಮಲ್ಪನಾಗ ಅಪ್ಪಗ ಗಡಿ ಇತ್ತಂಡ ದುಷ್ಟರಿಗೆ ಬಾಡುವೆ
ನುಡಿ ಇಡೀ ಇತ್ತನ ನಿಕ್ಲಿಗೆ ಪಾಡುವೆ ಅನ್ನೋ ಒಂಜಿ ಪ್ರಾರ್ಥನೆ ಮಾಡ್ಕೊಂಡ ಕ್ರಮ ಅವು ಕಟ್ಲೆ ಆನೆಟ್ಟಾತ್ರ ಮಕ್ಕಳು ದೈವತ್ವಗೆ ಏರಿನೆಟ್ಟಾತ್ರ ಅಂಚಿತ್ತಿನ ಕ್ರಮ ಮಲ್ತಂಡವ ಅಪರಾಧದ ಖಂಡಿತ ಖಂಡಿತ ಅಪರಾಧ ಈ ಕ್ರಮ ಆದಾನಾಗ ತುಲೆ ಆ ಪ್ರಕ್ರಿಯೆಯವರು ಜೋರು ಬರ್ಸ ಬತ್ತೇಲನೆಗೆ ಒಂಜಿ ಇಂಚಿನ ಒಂಜಿ ಪ್ರಪಂಚ ನಿರ್ಮಾಣ ಹಾಕೊಂಡು ಐದು ಬೊಕ್ಕ ದೈವ ನುಡಿ ಕೊರಪಿನ ಕ್ರಮ ಅಪಗ ಜನಕುಲು ಮಾತಿರ್ಲ ಗಪ್ ಚಿಪ್ಪಾದ ದೈವದ ನುಡಿಕ್ ಪುಡೆ ಕೊರಪನ ಅಂಚಿತ್ತಿನ ಕ್ರಮ ಹಾಕೊಂಡು ನೆಟ್ಟು ನಮ್ಮ ಎಂಜಿನ ಅನ್ಪನೆ ಅಂಚ ಇಂಚ ಅಂತ ಅನ್ಪನ ಕಾನದ ಕಟ್ಟದಿರ ಅಪರಾಧಿಲ ಅತ್ಯತ್ ಅಂಜನ ವಾಶಕ್ತಿಲ್ಲ ಅಪರಾಧಿಲ್ಲ ಅಪರಾಧ ಮಲ್ತಿನಕ್ಕೆ ಗಡಿಯಿಂದ ಅತ್ತು ಈ ಕ್ರಮ ಗಡಿತ ಕ್ರಮ ಬಂಡ ಯಾನ ನೇಮ ಕಟ್ಟುನ ಆಯಿನೆಟ್ಟಾತ್ರ ಬೊಕಾವಿನ ಮಸ್ತ್ ಕಡೆ ಪೋಯಿನೆಟ್ಟಾತ್ರ ಗಡಿತ ಕ್ರಮ ಅಂಚ ಅಂಚ ಅದು ಈ ಕ್ರಮ ಖಂಡಿತ ಈರ್ನ ಪಾತ್ರದ ಒತ್ತುಗು ಯಾನು ಈ ಸತ್ಯಸಾರಮಣಿನ ಆಚರಿಪು ಅತ್ ನನ್ನ ಆಚರಣೆದ ಬಗ್ಗೆ ಕರಿಪುದ ಬಗ್ಗೆ ಸತ್ಯ ಸ್ಪಷ್ಟತೆಯನ್ನು ಪಣ್ಣದುಲ್ಲೆ ಎನ್ನ ಏರು ಮತ್ತೆ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಾಡ್ತಂದುಲ್ಲಾರ ಆ ಸಮುದಾಯದ ಯುವಕರಾದಿಪ್ಪು ಸಮುದಾಯದ ಬಂಧುಲಾದಿಪ್ಪು ಯಾನು ಈ ಮುಖಾಂತರ ಪಣ್ಣಂಜಿನ ಪಣ್ಣಾಗ ಕಾಣದ ಕಟ್ಟದೇರಿನ ಜನ್ಮ ಅವು ನೈಸರ್ಗಿಕವೈನವು ನೈಸರ್ಗಿಕವೈನಂಚಿನ ಸತ್ಯ ನಿನ್ನ ಖಂಡಿತವಾಗಲೂ ತೆರೆಯೋಡು ದಯಪಣ್ಣದಾಗ ನೆಕ್ಕ ಒಂಜಿ ಅಲಂಕಾರಮಯವಾಯಿನಂಚಿನ ವಿಚಾರಣೆಗೆ ಹಿನ್ನೆಲೆ ಕೊರಪನ ಮುಖಾಂತರ ಕಾಣದ ಕಟ್ಟದೇರು ಅಪ್ಪೆ ಬಂಜಿರ್ದು ಬತ್ತನ ಕಲ್ಲು ಪನಪನೈ ನಮ್ಮ ಸ್ಪಷ್ಟತೆ ದಯಪಣ್ಣಗ ಆಲು ಸತ್ಯದಪ್ಪೆ ಒಳ್ಳೆ ಸತ್ಯದಪ್ಪೆ ಬೊಲ್ಲೆನ ಗರ್ಭಡ್ ಬತ್ತನಾರೆ ಕಾಣದ ಬತ್ತನಕಲೆ ಕಾಣದ ಕಟ್ಟದೇರು ಅವಿರ್ದ ಬುಕ್ಕಾಕಲು ಕಾರ್ಮಿಕದ ಬೇಲೆನ ಮಲ್ಪ ಮುಖಾಂತರ ಈ ಮಣ್ಣೆಡು ಈ ಕುಲ ಬಾಂಧವ್ಯರು ಅಕ್ಲೇನು ಕುಲದೈವವಾದ ನಮ್ಮನಂಚಿನ ಕೆಲಸ ಕಾರ್ಮಿಕ ಪುರುಷರ ಕುಲಕ್ಕೂ ಬಂಗಾರ ಕುಲಕ್ಕೂ ಬಂಗಾರ ಈ ರೀತಿಯಾದ ಅಕ್ಲೆ ನೆನವರಿಗೆ ಮಲ್ಪನಂಚಿನ ದೈವಸ್ಥಾನಗಳು ಅದನ್ನ ಗುಡಿ ಗುಂಡಾರಳು ಮಸ್ತ್ ಉಲ್ಲ ಈ ಸಂದರ್ಭಡು ಯಾನು ಕರೆನ ಮಾತ ಹೀಗೆಲ್ಲ ತೂಯಿನಾಯಿ ಮಾತ ಹೇಗೆಲ್ಲ ತೂಯಿನೇ ಸತ್ಯಸಾರಮಣಿದ ಕಥೆಯನ್ನು ಬಾರಿ ಪೊರ್ಲಾದ ಯಾನು ಈ ಸಂದರ್ಭಡು ಒಂದು ಸಾಮರಸ್ಯದ ಘಟನೆಯನ್ನು ಪನರಬೇಕುವೆ ಬಾರಿ ಪೊರ್ಲ ಸಾಮರಸ್ಯದ ಘಟನೆ ದಯಪಂದನಗ ಕಾಣದ ಕಟ್ಟದಿರ ದಾಯೆ ಇನಿ ವ್ಯಕ್ತಿಲಾದು ಶಕ್ತಿಲಾಯಿರಿ ಅದನ್ನ ಇನಿ ಅಕ್ಲೇನು ಈ ಒಂದು ಅಂತೋಡು ಈ ತುಳುನಾಡಿಡ್ದು ಪತ್ತಿನ ಘಟ್ಟ ಬರಿ ಮುಟ್ಟಲ್ಲ ಇದು ಪೊರ್ಲುಡು ಅಕ್ಲ ಆರಾಧನೆ ಮಲ್ಪೋಡ್ದಂಡ ಕಾರಣದಾದ ಅಂಚಿನ ಸಾಮರಸ್ಯದ ಹಿನ್ನೆಲೆದಾದ ಅಂದು ನಮ್ಮ ತಿರಿಯೋಡಪ್ಪನು ದಯಪಣ್ಣಗ ಎಣ್ಮೂರದ ಅರಸುಲು ಬುಕ್ಕ ನಮ್ಮ ಪಂಜದ ಅರಸುಲಿಗೆ ಒಂದು ಗಡಿ ವಿವಾದ ಆಪಣ ಸಂದರ್ಭಡು ಇನಿ ನಮ್ಮ ಸತ್ಯಸಾರಮಣಿ ಸಮುದಾಯದ ಕುಲ ಕಸುಬು ನಿರ್ದಿಷ್ಟವಾದ ಕುಲ ಕಸುಬಿಜ್ಜಿ ನಿರ್ದಿಷ್ಟವಾದ ಕುಲ ಕಸುಬಿಜ್ಜಿ ಅಧಿಕಾರಿ ಬಿದಾಗಲು ಕಂತಿನೇಟ ಬೆನ್ನಿ ಅವು ಬೆನ್ನಿಂದ ಬರಬಲ್ಲ ದೇಪನ್ನಾಗ ಇನಿ ಪ್ರತ್ಯೇಕ ಕುಲಗಸು ಮಲ್ತದೆ ಬಟ್ಟಿ ಮಡೆ ಪುನಃ ನನ್ನೊಂಜಿ ಬೊಕ್ಕೊಂಜಿ ಕಾಣದೆ ಪುನಃ ಅವು ಆ ಕೆಲಸ ಲಜ್ಜಿ ಮೂಲತವಾದ ಅಧಿಕಾರಿ ಬನ್ಪುನ ಬಿದೆ ಕಂತಿನೇಡ್ದ ಅವರ ಅವಿನ ಕಾರಿ ಕಬಳಿ ಬನ್ಪುನ ದತ್ತದ ಮಲ್ತಿನೇಟ ಕೃಷಿ ಪ್ರಮುಖವಾದಿತ್ತು ಐಕ್ ಹೊಂದಾಣಿಕೆ ಆಪಣ ಬೇತೆ ಬೇತೆ ಈ ಎಂಚಿನ ಮರತ್ತ ಒಂದೆರಡು ಬರ್ಪಣಂಚಿನ ಆ ಸಾಹಿತ್ಯದ ಬರ್ಪಣಂಚಿನ ಅಂಚಿನ ಪರಿಕರನ ಎಂಕ್ಲು ಹಿರಿಯಾಕಲು ಮಲ್ತೊಯ್ತೇವೆ ದೇಪಂದನಾಗ ಎನ್ನ ಹಿರಿಯಾಕಲು ಪನ್ಪೇನ್ ಈ ಕೊರಂಬು ಮಲ್ಪುನ ಕ್ರಮ ಕೊರಂಬು ಮಲ್ಪುನ ಒಯ್ತ ಕೊರಂಬು ಮಲ್ಪುನ ಏನು ಬಾರಿ ಪುರ್ಲ ಕಟ್ಟಡ ಇನ್ನೆಂಕ್ಲು ನೀವು ನಿಂತೇರು ಎಂಕ್ಲ ಇಲ್ಲದೆ ಮಲ್ಪುನ ಏನೇ ಅಂತೂತೆ ಎನ್ನ ಅಜ್ಜಾಬನಕಲು ಮಲ್ಪುನ ಏನು ತೂತೆ ದೇಪನ್ನಗ ಕೆಲವು ವಿಚಾರ ಎನ್ನ ಅಪ್ಪ ಬಾರಿ ಆತ್ ವಿದ್ಯೆಯನ್ನು ಈ ಪ್ರಕಾರ ಇನ್ನೆಂಗ್ಲೆ ತೆರಿಪಾಯಿನಾರು ಯಾನು ಸಾಮರಸ್ಯದ ಘಟನೆ ಇಂಜಿನ ಪಂಡನಗ ಈ ಒಂದು ಸಂದರ್ಭಡು ಎನ್ಮೂರ ದೈವಲ ಗಡಿ ವಿವಾದ ಆಪಣ ಸಂದರ್ಭಡು ಕಾಣದ ಕಟ್ಟಿದ್ದೇರು ಆ ಪ್ರಕರಣದ ಅಡಿ ಬರ್ಪೇರು ಅಡೆಗೆ ಬಣ್ಣಗ ಕೋಟಿ ಚೆನ್ನೈರ್ಲ ಅಡಿ ಬರ್ಪೇರು ಕೋಟಿ ಚೆನ್ನೈರ್ಲ ಅಡಿಗೆ ಬಣ್ಣಗ ಮುಗ್ಲಡ ಒಂಜಿ ವ್ಯತ್ಯಾಸ ಅಲ್ಲಪ್ಪ ಎಂಚ ಬಣ್ಣಗ ಕೋಟಿ ಚೆನ್ನೈರನ್ನು ಕಾಣದ ಕಟ್ಟಿದ್ದಾರೆ ಅದನ್ನ ಕಾಣದ ಕಟ್ಟಿದ್ದಾರೆ ಕೋಟಿ ಚೆನ್ನೈರ್ ಎಂಚ ಗೆರಿಪೇರು ಬಣ್ಣಗ ಮುಗುಲು ಎಂಕಲ ವಿರೋಧಿಲು ಪಣ್ಣದು ಎನ್ನಿವೇರು ವಿರೋಧಿಲು ಪಣ್ಣದು ಎನ್ನಿನ ಸಂದರ್ಭಡು ಮುಗುಲಿಗೆ ಗಲಾಟೆ ಆಪಣ ಸಂದರ್ಭಡು ಕೇಳದ ಪೇರ್ನೆ ಎನ್ಮೂರ ದೈವಲು ಬತ್ತದು ಒಂದು ಪ್ರಕರಣ ಇಂಚತ್ತು ನಮ್ಮ ರಡ್ಡು ಮರ್ಗೆಲ್ ದಕ್ಕಲ ಒಂಜೇ ಎನ್ಮೂರ ಅರಸೂರಿನ ಭಾಗರ್ದ ಬತ್ತನೆ ಹಿಡ್ದವರ ಗಡಿ ವಿವಾದಕ್ಕೆ ನಲೊಂಜಿ ಮುಗ್ದ ಬಣ್ಣ ಚಂದುಗಿಡಿನ ಜನಕುಲು ಬಣ್ಣದ ಎಣ್ಣೆ ದಿಪ್ಪೇರಿ ಕೋಟಿ ಜನ ಚಂದುಗಿಡಿನ ಜನಕುಲು ಬಣ್ಣದ ಎಣ್ಣೆ ದಿಪ್ಪೇರಿ ಆ ಸಂದರ್ಭಡು ಮೊಕ್ಕಲಿಗೆ ವಿವಾದ ಆಪುಂಡು ಅಪಗ ಕೇಳದ ಪೇರ್ನೆ ಎನ್ಮೂರು ದೈವ ಬತ್ತದು ಆ ಒಂಜಿ ಪ್ರಕರಣ ಶಾಂತಯುತವಾದ ಅಲ್ಪ ಮುಗಿಪ್ಪೇರಿ ಈ ಒಂಜಿ ಸಾಮರಸ್ಯ ದಯ ಬಂದನಾಗ ಕೋಟಿ ಚೆನ್ನೈರು ಅದನ್ನ ಕಾಣದ ಕಟ್ಟದೇರು ಅದನ್ನ ಕೆಳದ ಬೆನ್ನ ಎರ್ಮೂರ ದೈವ ನೆನ್ನೆ ಬುಕ್ಕಲ ಪ್ರಸ್ತಾಪ ದಾಖಲೆಕರಣೆ ಮಲ್ಪ ಇಂಚ ಬಂದನಾಗ ಇನ್ನಿ ಕೋಟಿ ಚೆನ್ನೈಯ ಫಿಲ್ಮ್ ಬರ್ತೇನೆ ಅಲ್ಪಲ ಆಜಿ ಜನನ ತುಯ್ಪ ಬೇರಕಲು
ಫಿಲ್ಮ್ ಉಂಡು ಆಜಿ ಜನ ದೀಪರ ಆಜಿ ಜನ ಏರು ಪಂಡದು ಯಾನು ಬೇರೆ ಕೋಟಿ ಹಂಡ್ರೆಡ್ ಯಾನು ಫೋನ್ ಮಲ್ತ ಪಾತೇರಿ ಆಜಿ ಜನ ಏರು ಅದಕ್ಕೆ ಇತಿಹಾಸ ಉಂಡು ರಾಜೀವರಿಂದ ಪಂಡೇರಿ ಪಂಡ ಆ ಇತಿಹಾಸ ಇಂಜಿನ ಪಂಡಾಗ ಒಂದು ಸಾಮರಸ್ಯದ ಆನಿ ಕಾಲುಡೆ ಪ್ರಜಾಪ್ರಭುತ್ವದ ನೆಲೆಟ್ಟು ಚಿಂತನೆ ಮಾಡ್ತಾಕಲಿ ಕೋಟೆ ಚೆನ್ನೈರಿ ಎಂಕ್ಲ ಸಮುದಾಯದ ಕಾಣದ ಕಟ್ಟದೇರಿ ಅಂಚಿನ ಮುಗೇರ ಸಮುದಾಯದ ಕೇಳದೆ ಪೇರ್ನ ಏನ್ಮೂರ ದೈವು ಅವೇತ್ತ ಒಂದು ಸಂಕೇತವಾದ ಕೆಡ್ಡಸದ ಬೋಂಡೆ ಬೇರೆ ಕೆಡ್ಡಸದ ಬೋಂಡೆ ದೇರ್ದ ಪಾಜಗುಡ್ಡೆ ನೀರು ದೆಪ್ಪಣಂಜನ ಪ್ರಕರಣ ಬರ್ಕೊಂಡು ಇಂದು ಒಂದು ಪೂರ ಸತ್ಯ ಘಟನೆ ನೆಕ್ಕ ಪೂರ ದಾಖಲೀಕರಣವೈನಂಚಿನ ವಿಚಾರಗಳು ತುಳುನಾಡದ ಊರೊಮ್ಮೆ ಉಂಡು ಅಂಚದೀಪನಾಗ ಯಾನು ಕುಡರ ಪನ್ಪೆ ಉವೇ ರೀತಿದ ಅಂಚಿನ ಗೊಂದಲನ್ನು ಮಲ್ಪರಬೇಡ ಯಾನು ವಿದ್ಯಾವಂತಿಯಾದ ಈ ದೈವದ ಕಲಬಕ ದೈವಾರದಿಂದ ಬಗ್ಗೆ ಭಕ್ತಿ ಪುಣೈ ದಯಪನ್ನಾಗ ಮುಲ್ಪ ಪ್ರತಿಯೊಂದಕ್ಕೂ ಆದ್ಯತೆ ಉಂಟು ಈರು ಪನ್ಪರ್ ಯಾನು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಏನ ಸುರು ಕ್ಯಾನ್ ಅಡೆಗೇರು ಧಾರ್ಮಿಕ ಉಪನ್ಯಾಸ ಕೊರ್ರ ಆವು ಪನ್ನಾಗ ಯಾನು ಕತ್ತಲ್ ಸರನ ಪುದರನೆ ಪನ್ಪುಣ ಅಂಜಾದ ಕಕ್ಕ ಬೂಡುಗಳು ಬೈದಾರೆ ಇತ್ತು ಯಾನು ಅಕ್ಲು ಪನ್ನೆಕನ ಅಜಿಲ ಮುಗಿಯರ್ದ ಬೂಡುಗಳು ಇರ ಬೈದಾರೆ ಒಂದು ತೆರೆಯೋಡ ಏನಂಚಿನ ವಿಚಾರ ಯಾನು ಈ ಮುಖಾಂತರದಲ್ಲಿ ಬಂದಾಗ ಸ್ವಲ್ಪ ನಮ್ಮ ಸಮುದಾಯಕ್ಕೆ ಸೀಮಿತವಾದ ಸ್ವಲ್ಪ ಅಂಬೇಡ್ಕರಿಸಮ್ ಅದನ್ನ ಅಂಬೇಡ್ಕರ್ನ ಚಿಂತನೆ ಇಪ್ಪುಂಡ ಅಲ್ಪ ಖಂಡಿತವಾದಲ್ಲ ಸತ್ಯ ಇಪ್ಪುಂಡು ದಯಪಣ್ಣಗ ಉವೇ ವಿಚಾರಗಳು ಮೂಲ ಅಂದಿಪ್ಪುಂಡು ಕರಿನ ಭಾರಿ ಪೊರ್ಲು ರೀತಿ ಈರೈನ್ ಸಾರು ಸಾರ್ದು ಪಂಡ ಪ್ರತಿ ಒಂಜಕ್ಕಲ ಮೂಲ ಉಂಡು ಆ ಮೂಲನು ತಿರಿಯೋನಂಚಿನ್ನ ಒಂಜೀತ್ ತರ್ಕೊನು ಅದನ್ನ ಪರ್ತೆ ತರ್ಕೊನು ಪಡೋನ್ಲಿ ಆ ರೀತಿ ಬುದ್ಧಿನ ಪರ್ತೆ ಮಲ್ಪಲೆ ಮುಖಾಂತರ ಇದು ಭಾರಿ ಪೊರ್ಲು ಬುಡ್ಪಾದ ಕೊರಿಯಾರೆ ಅಂಚಿತ್ತಿನ ಒಂಜಿ ವಿಚಾರ ಇನಿ ಮಾತ ತುಳುನಾಡದ ಪತ್ತಿನ ಗಟ್ಟ ಬರಿ ಮುಟ್ಟಲ್ಲ ಯಾನು MSW ಪದವಿದಾರಿ ದಯಪಣ್ಣಗ ಯಾನೇನು ಪ್ರಸ್ತಾಪ ಮಲ್ಪಡಾಪುಣ ಎಂಕೋಲ ಕೀಳರಿ ಮೇಜ್ಜಿ ಒಂಜಿ ಸಂಸ್ಕೃತಿ ಒರಿಯೋಡು ನಿಂತಾಂಡ ಐಕ್ಯ ಸಂಬಂಧಪಟ್ಟ ಅಂಚಿನ ಜಾತಿ ಒರಿಯೋಡು ಜಾತಿ ಒರಿಜಿಂದ ಸಂಸ್ಕೃತಿ ಪನ್ಪುಣವು ನಮ್ಮ ಜೀವಂತಿಕೆದ ಲಕ್ಷಣ ಸಂಸ್ಕೃತಿ ನಮ್ಮ ಜೀವಂತಿಕೆದ ಲಕ್ಷಣ ಜಾತಿ ನಾಶ ಸಂಸ್ಕೃತಿ ನಾಶ ಅಂಡ ಖಂಡಿತವಾದಲ್ಲ ಯಾನು ಬೇತೆ ಬೇತೆ ಪುಸ್ತಕನ ಇನಿ ಪದವ ಇದೆ ದಯಪನ್ನಗ ಎಂಕ್ ಈ ಆಧಾರಗಳು ಮಾತ ಉಲ್ಲ ದಯಪನ್ನ ನೆಟ್ ಬೇತೆ ಬೇತೆ ಇನಿ ಎಂಚಿನ ಮಾತ ಗೊಂದಲಗಳು ಉಲ್ಲನ ಆ ಗೊಂದಲ ಡಿಪಣಂಚಿನ ವಿಚಾರಕ್ಕೂ ಬೇತೆ ಬೇತೆ ರೀತಿಯ ತರ್ಕ ಉಂಡು ಐಕ್ಯ ವೇದಿಕೆ ದಯಪನ್ನಗ ಈ ಒಂದು ದೈವದ ಕಾಲದ ಒಂದು ಕಾರ್ಯಕ್ರಮ ಬಾರಿ ಎಡ್ಡೆ ರೀತಿ ಬಾರಿ ಪೊರ್ಲು ಯಾನು ನಿನ್ನ ಕಮೆಂಟ್ಲ ಪಾಡ್ದಿತ್ತೆ ಒಂದು ತುಳು ವಿಶ್ವವಿದ್ಯಾನಿಲಯ ತುಳು ವಿಶ್ವವಿದ್ಯಾನಿಲಯ ಪಂಡದು ಯಾನು ಕಮೆಂಟ್ಲ ಪಾಡ್ದಿತ್ತೆ ಸುರೂತ ಕಮೆಂಟ್ ಅಂಚೆ ತುಳು ವಿಶ್ವವಿದ್ಯಾನಿಲಯ ಈ ಮಣ್ಣದ ಉಲೈಡಿತ್ತನಂಚಿನ್ನ ಅಪ್ಪೆ ಗರ್ಭಡಿತ್ತನಂಚಿನ್ನ ಸತ್ಯನು ಪಿದೈ ಕೊನಪ್ಪನಂಚಿನ್ನ ಅವಿನ ಪುಣೆ ಅಯ್ನ ಒಟ್ಟು ಮಲ್ಪನಂಚಿನ್ನ ಅಯ್ನ ಸಾಲದ ಬುಕ್ಕೊಂಜಿ ಬರ್ಪಿನ ಪೀಳಿಗೆ ಕೊರ್ಪನಂಚಿನ ವಿಚಾರನ ಬಾರಿ ಪೊರ್ಲ ರೀತಿ ದೈವದ ಕಲ್ಲ ಐನಿ ಮಲ್ತೊಂದುಂಡು ಕಾಣದ ಕಟ್ಟದೇರು ಕುಡೊಂಜಿ ಸತ್ಯದ ವಿಚಾರ ಪನ್ಪೇರಿ ಸತ್ಯನ ದೆರ್ತು ಬತ್ತುವ ಸತ್ಯ ನ್ಯಾಯ ನೀತಿನ ದೆರ್ತು ಬತ್ತುವ ಅನ್ಯಾಯ ದುಂಕುಲ್ ಮೇಲೆ ತುರ್ತುಂತುವ ಪಂಡದು ದಯಪನ್ನಗ ಎಂಚಿನ ಮಾತ ಗೊಂದಲುಲ್ಲನ ಅವಕ್ಕೆ ಸತ್ಯಸಾರಮಾನಿ ಕಾಣದ ಕಟ್ಟದಿರೇ ಉತ್ತರ ಕೊರು ದಯಪನ್ನಗ ಎಂಕಲ್ಡ ಓಬಿಜ್ಜಿ ದಯಪನ್ನಗ ಕಾಣದ ಕಟ್ಟದಿರ ಪಂಡದು ಏರು ಮಾತ ಕುಲದೈವಂದು ನಂಬರ ಅಕ್ಕಲು ಆಡಿಕು ಬರುವುಡಿ ಕಾಣದ ಕಟ್ಟದೇರಿನ ಅತನ ಸತ್ಯಸಾರಮಾನಿ ಸಾರಮುಪ್ಪಣ್ಣಿರಿನ ಏರು ಕುಲದೈವಂದು ನಂಬುವೆರ ಅಕ್ಕಲು ಮಾತೆಲ್ಲ ಆ ಕುಲ ತಾರಿಗೆ ಬರೋಡಿ ಆ ಮಲ್ಲ ಗೋಳಿದ ಮರ ತಾರಿಗೆ ಬತ್ತು ಒಟ್ಟಾವಡಿ ಒಂದು ಅಂತಿಮವೈನಂಚಿನ ಸತ್ಯ ದಯಪನ್ನಗ ಯಾನೋರಿ ವಿದ್ಯಾವಂತಿಯಾದ ಇನಿ ಡಾಕ್ಟರ್ ಯಶೋಕುಮಾರ್ನ ಒಂದು ಚರಿತ್ರೆ ಪನ್ಪೆ ದಯಮಂತ ಪೊರ್ತು ಆದಿಪ್ಪು ಡಾಕ್ಟರ್ ಯಶೋಕುಮಾರ್ ಭಾರಿ ಪೊರ್ಲು ರೀತಿಯ ಅಧ್ಯಯನಾತ್ಮಕವಾದ ವಿಚಾರ ಮಂಡನೆ ಮಾಡ್ತಿದ್ದಾರೆ ಯಾನು ಒಂಜಿ ಪದವೀಧರ ಸ್ನಾತಕೋತ್ತರ ಪದವಿ ಒಂಜಿ ಸಂಶೋಧನೆ ಮಲ್ಪನ ಮಾತು ಸುಲಭತ್ತು ಸತ್ಯನು ಮಾತ ಕಡೆ ಇಟ್ಲ ಸ್ಟ್ಯಾಟಿಸ್ಟಿಕ್ಸ್ ಒಟ್ಟು ಮಲ್ತದ್ದು ಅಂತಿಮ ಒಂಜಿ ನಿರ್ಣಯ ಕೊರ್ಪಣ ಅವೇನು ಮಾನ್ಯತೆ ಮಲ್ಪನ ವಿಶ್ವವಿದ್ಯಾನಿಲಯ ಅವು ಪೀಠ ಅವೇನು ಒತ್ತೊನ್ನಂಚಿನ ಮಲ್ಲಾದಿಗೆ ನಮ್ಮೊಟ್ಟಿಗೆ ಬತ್ತಂದಿದ್ದಾನೆ ಖಂಡಿತವಾದಲ್ಲ ನಮ್ಮ ಸಮುದಾಯದ ವಿದ್ಯಾವಂತರಿಗೆಲ್ಲ ನಮ್ಮ ಮಕ್ಕಳು ಕೊರಲೆ ಕಾಪುಂಡು ಪನ್ಪಣಂಚಿನ ಒಂಜಿ ವಿಚಾರಣೆ ಈ ಕಾಲತ ಮುಖಾಂತರ ಪಾತ್ರೆ ಪಂಡರು ರಾಜೀವ್ ಕಕ್ಕೆ ಬದವ್ರೆ ಇಂಥ ದಿನ ನಮ್ಮ ಸಮುದಾಯಾದಿಪ್ಪು ಅತ್ತ ನಮ್ಮ ಆಚಾರ ವಿಚಾರ ಮಲ್ಪುನಂಚಿತ್ತಿನ ಕ್ರಮಗಳನ್ನು ಕಲ್ಪಾದಿನಂಚಿತ್ತ ನಮ್ಮ ಹಿರಿಯಾಕಲಾದಿಪ್ಪು ನಂಗೆ ಸರಿಯಾಗಿನಂಚಿತ್ತಿನ ದಿಗ್ದರ್ಶನ ಕೊಡ್ತೀರಿ ಆ ದಿಗ್ದರ್ಶನದ ಒಂಜಿ ದಾಖಲೀಕರಣ ಐತೊಟ್ಟಿಗೆ ಅವೇನು ಮೂಲ ಸಂಸ್ಕೃತಿಗೆ ಧಕ್ಕೆ ಆದಾಗ ನಡಪ ಒಂದು ಪೂರ್ಣ ದಂಡ ವಾ ಕಾರಣಗಳ ನಮ್ಮ ಪರಂಪರೆ ನಾಶ ಆಪುಜಿ ಪಣಪನಂಚಿತ್ತಿನ ಐತ ನೊಟ್ಟು ನಲಂಜಿ ಪಾತೆರ ದಯಪನ್ನಗ ನಮ್ಮ ಪಿರೊಂಜಿ ಪೊರ್ಮಾಟ ಒಂದುಂಡು ಇನಿ ಅವಳಿ ವೀರ್ಯರ್ನಂಚಿನ ಒಂಜಿ ಮೂಲಸ್ಥಾನ ಇನಿ ಕಿಜ್ಜನೊಟ್ಟು ಬರಿಕೆದ ಮೂಲಸ್ಥಾನದ ಅಭಿವೃದ್ಧಿದ ಕಾರ್ಯಕ್ರಮ ಒಂದುಂಡು ದಯಪನ್ನಗ ಒಂದು ದಯಪನ್ನಗ ಇನ್ನಿ ಸತ್ಯಸಾರಮಾನಿ ಕ್ಷೇತ್ರ ಎಕಡೆ ಸತ್ಯಸಾರಮಾನಿ ಕ್ಷೇತ್ರ ಮುತ್ತೂರದ ಬಗ್ಗೆ ಪಣದಿಪ್ಪನಾಗ ಎಂಕ್ಲ ಐತ ಒಂಜಿ ಉಗಮಂಚಾನ ಪನ್ನಗ ಏನಲ್ ಪಾಪಗ ಅತಿಥಿ ಉಪನ್ಯಾಸಕ್ಕೆ ಅದಿತ್ತೆ ಒಂಜಿ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಎಂಕ್ಲ ಅಲ್ಪ ಆಚರಣೆ ಹಿರಿಯಕ್ಲು ಮಲ್ತಿತ್ತೀರಿ ಆ ಸಂದರ್ಭ ಒಂಜಿ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಎಂಕ್ಲ ಮನಸ್ಸು ಅರಳನಂಚಿನ ಒಂಜಿ ಚಿಂತನೆ ಮುಲ್ಪ ಒಂಜಿ ಕಲ ಮಲ್ಪೊಡು ಈ ಕಲನು ನಂಬಿಕೆನೇ ಮುಲ್ಪ ಅಂತಿಮ ಅವರ ಬಲ್ಲಿ ಸಂದೇಶಲು ಮುಲ್ಪ ಊರೊರ್ಮೆ ಪಟ್ಟೋಡು
ನಂಬಿಕೆನೇ ಅಂತಿಮ ಅವರ ಬಲ್ಲಿ ಐತ ಒಟ್ಟಿಗೂ ಸಂದೇಶ ಊರೊರ್ಮೆ ಪಟ್ಟೋಡು ಆ ಮುಖಾಂತರ ಕಾಣದ ಘಟ್ಟದ ಸತ್ಯದ ಪುರಪೋರಿಯೋಡು ಪ್ರಜಾಸತ್ತಾತ್ಮಕವಾದ ಅಂಬೇಡ್ಕರ್ನ ಚಿಂತನೆಲ ಒಂಜಿ ಧಾರ್ಮಿಕ ಕ್ಷೇತ್ರಡು ಉಂಡಾವಡು ಆ ಮುಖಾಂತರ ಶೈಕ್ಷಣಿಕ ಅಭಿವೃದ್ಧಿ, ಆರ್ಥಿಕ ಅಭಿವೃದ್ಧಿ, ರಾಜಕೀಯವೈನಂಚಿನ ಅಭಿವೃದ್ಧಿ ಲಾದಿಪ್ಪು ಇಂಚಿತ್ರ ಬೇತೆ ಬೇತೆ ರೀತಿಯ ಅಭಿವೃದ್ಧಿ, ಬೌದ್ಧಿಕವೈನಂಚಿನ ಅಭಿವೃದ್ಧಿ ಇಲ್ಲ ಒಂಜಿ ಕ್ಷೇತ್ರಡಾವಡು ಆ ಸ್ಥಾವರ ಜಂಗಮ ಕ್ಷೇತ್ರ ಆವಡು ಪನ್ಪುನಂಚಿನ ಕಲ್ಪನೆ ಸತ್ಯಸಾರಮಣಿ ಕ್ಷೇತ್ರ ಉಂಡಾಯಿನವು ಅವು ಮುತ್ತೂರ್ದ ಸತ್ಯ ಭಾರಿ ಸಂತೋಷ ಅಂಡ ಮೂಜಿ ಜನಕ್ಲಾಗ ಸಮಯ ಒಂಜಿ ನಮ್ಮ 10 ನಿಮಿಷ ದುಂಪುಂಡ್ಲ ಕರೀಂಡ್ ಸಮಯ 10 ನಿಮಿಷ ದುಂಪುಂಡ್ಲ ಇರ್ನ ಮೌಲ್ಯಯುತವಾಯಿನ ಚಿತ್ತನ ಪಾತ್ರ ಗೆಬಿಕೊಂಡೆ ಮಲ್ಪೊಡೆ ಐಕೆ ಹೊಡೆದ ಭಾರಿ ಪೊರ್ಲುಡು ಇರು ತೆರಿಪಾಯರು ಹರಿಯಪ್ಪಣ್ಣ ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಬರ್ತಾರೆ. ಈ ಕಾರ್ಯಕ್ರಮಡು ನಮ್ಮ ಮುತ್ತೂರದ ಸತ್ಯಸಾರಮಣಿ ಕ್ಷೇತ್ರದ ಬಗ್ಗೆ ತೆರಿಪಾಯರು ರಾಜೀವ್ ಕಕ್ಕೆ ಬದವು ಇನ್ನು MSW ಕಲ್ತಿನಾರ ಆದಿತ್ತೊಂದು ಪ್ರೊಫೆಸರ್ ಆದಿತ್ತೊಂದು ಇನ್ನು ಈ ಕಾರ್ಯಕ್ರಮದ ಬಗೆಟ್ ನಿಕಲ ಮೂಲ ಸತ್ವ ತತ್ವದ ಬಗ್ಗೆ ತೆರಿಪಾಯರು ಅಂಜನೆಂಗ್ಲ ವೆಂಕಣ್ಣ ಕೊಯ್ಯೂರು ಬಾರಿ ಪೊರ್ಲುಡು ಕರಂಗೋಲು ನಲಿಕೆದ ಬಗ್ಗೆ ಅದ್ಭುತವಾದ ವ್ಯಾಖ್ಯಾನ ಮಲ್ತಿನ ಮಾತ್ರ ತಂದು ಇರನ ಕಂಠ ಸಿರಿತ ಆ ಓಘ ಮಾತಿನೊಳನ್ನು ಮಂತ್ರಮುಗ್ಧ ಮಲ್ತಂಡು ಅಂಚಾದ್ನಿಕ್ಲೆ ಮೂಜಿ ಜನಕ್ಲ ಇಡೀ ನಮ್ಮ ದೈವದ ಕಲ ಕಾರ್ಯಕ್ರಮದ ಮಾತ ವೀಕ್ಷಕ ಬಂದುಳು ತೋಂದುಳ್ಳೇರು ಯಾನು ಇನಿ ನಿಖಲು ಕುಲ್ಲುನಾಗ ಯಾನು ಸಾಮಾಜಿಕ ಜಾಲತಾಣಗೆ ಕನ್ನಾಡಿ ಸೇರೆ ಪೋತು ಜಿದ ಸಮಯ ಅವೇನು ನಿಕ್ಲೇ ಕೊರಂತುಳ್ಳೆ ಅಂಚಾದ ನಿಕ್ಲು ಮೂಜ್ಜೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಹೊಸ ಭೂಷಣ ಕೊರಿಯರು ಮೂಜಿ ಜನಟ್ಲ ಎನ್ನೊಂಜಿ ಕಳಕಳಿತ ವಿಜ್ಞಾಪನೆ ನಿಖಲ ಮುಖೇನ ಇಡೀ ಒಂಜಿ ಸಮುದಾಯಗೆ ಯಾನ ವಿಜ್ಞಾಪನೆ ದಾದಂದ ಕೇಂಡ ಆನಿ ಇತ್ತಿಲಕ ಇನಿ ಇಪ್ಪುಜಿ ಇನಿ ನಮ್ಮ ಬದಲಾದ ಅನಗ ಸಮಾಜ ಒಂಜಿ ಕಾಲುಡು ನಂಗೆ ಬೇನೆ ಆದಿಪ್ಪು ಇನಿ ಆ ಸಮಾಜ ನಮ್ಮನ್ನು ತರ್ಕೊಂಡು ಹೋಗುಂಡು ನಮ್ಮ ಮಾತೆಲ್ಲ ಭಾರತೀಯ ಪ್ರಜೆಕುಲು ಭಾರತದ ಸಂವಿಧಾನದ ಕೊಡಿಯಡಿಟ್ ನಮ್ಮಲ್ಲ ಅಂಚಾನಗ ನಮ್ಮ ಏಪಲ ನಮ್ಮ ಮೂಲ ಸಂಸ್ಕೃತಿನ ನಮ್ಮ ಭಾರತೀಯತೆನ ಬುಡ್ದು ನಮ್ಮ ಆಚಾರ ವಿಚಾರ ಬುಡ್ದು ನಮ್ಮ ಪಿದೈಪೋಪನ ಬುಡ್ಚಿ ನಮ್ಮ ಏಪಲ ಭಾರತೀಯರಾಕ ಆತ ಮಾತ್ರ ತಂದೆ ನಮ್ಮ ಸನಾತನ ಸಂಸ್ಕೃತಿಯ ಅಡಿಟಿಪ್ಪುಗ ಪಣಪನ ಪಾತ್ರದೊಟ್ಟಿಗೆ ವೀಕ್ಷಕ ಬಂಧುಗಳ ನಿಖಲು ಮಾತಿರಲ್ಲ ನಿರಂತರವಾದ ಲೆಪ್ಪು ಕೊಡ್ತಾರೆ ಆತ ಮಾತ್ರ ಸಾಮಾಜಿಕ ಜಾಲತಾಣಗಳ ವೀಕ್ಷಣೆ ಮಲ್ತಿದ್ದಾರೆ ನಿಖಲಿಗೆ ಮಾತಿರಗಲ ಈ ಪೊರ್ತುಡು ನಮ್ಮ ಟಿವಿದ ದೈವದ ಕಲ ಕಾರ್ಯಕ್ರಮದ ವತಿರ್ದು ಅಂಚನೆ ಬರೀ ವಿಶೇಷವಾದ ನಮ್ಮ ಟಿವಿದ ತಂಡದ ವತಿರ್ದು ಕೃತಜ್ಞತಾಪೂರ್ವಕವಾಗಿ ಚಿತ್ರ ಮಲ್ಲ ಸೊಲ್ಮೆದೊಟ್ಟಿಗೆ ಇರಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ್ದ ಚುಕ್ಕಿದೆ ಒಂದೊಳ್ಳೆ ಮಾತಿರಗಲ ಸೊಲ್ಮೆದು.